ದಿನವಿನ ತೃಣಮಪಿ ನಚಲತೆ ಪನ್ಪುನ ಪಾತೆರೊಂಡು ದೇವೇರ್ನ ಸಂಕಲ್ಪದಂತೆ ಒಂಜಿ ಪಂತಿಲ ಪಂದಂದಿಗೆ ಕಾರ್ಯಕರ್ತೆಗಳ ಬಿರಿತಾಂಕೂರ್ಲೆ ಪಂಡದ ದೇವೇರಿನ ಸ್ತುತಿ ಮಲ್ತದ್ದು ಇನ್ನಿತ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಲ್ತೊಂದುಲ್ಲೇರು ಜಪ್ಪು ಪಂಡರ ಸಂಘದ ದೀಕ್ಷಾ ಶೆಟ್ಟಿ ಬಂದಲೇ ನಮ್ಮೊಟ್ಟಿಗೆ ಎಜೆ ಸಮೂಹ ಸಂಸ್ಥೆದ ಗುರುಕರರಂಚಿನ ಡಾಕ್ಟರ್ ಎಜೆ ಶೆಟ್ಟಿ ಉಳ್ಳೇರು ಅರೆಲ್ಲ ಗಜಮುಖನೇ ಸಿದ್ಧಿದಾಯಕನೇ ವಂದಿಪೆ ಶರಣು ಗಜಮುಖನೇ ಸಿದ್ಧಿದಾಯಕನೇ ವಂದಿಪೆ ಶರಣು ತ್ರಿಜಗವಂದಿತನಾದ ದೇವದೇವನೇ ಶರಣು ಸುಜನರಿಗೆ ವಿಘ್ನವನು ಪರಿಹರಿಪೆ ಶರಣು ಗಜಮುಖನೇ ಸಿದ್ಧಿದಾಯಕನೇ ವಂದಿಪೆ ಶರಣು ಮಂದಮತಿಯನು ಬಿಡಿಸಿ ಚಂದ ಜ್ಞಾನವನಿತ್ತು ಇಂದಿರೇಶನ ಪಾದ ಹೊಂದಿಪ್ಪತೆರದಿ ಸುಂದರಾಂಗನೆ ಪಾದ ದ್ವಂದ್ವಕ್ಕೆರಗುವೆ ನಿನ್ನ ಸಂದೇಹ ಮಾಡದಲೆ ಇಂದು ಕರುಣಿಪುದು ಸಂದೇಹ ಮಾಡದಲೆ ಇಂದು ಕರುಣಿಪುದು ಗಜಮುಖನೇ ಸಿದ್ಧಿದಾಯಕನೇ ವಂದಿಪೆ ಶರಣು ಸಿದ್ಧಿದಾಯಕ ನಿನ್ನ ಹೊತ್ತಿ ಮೆರೆವೆನು ನಾನು ಅಬ್ಧಿಶಯನನ ಮಹಿಮೆ ಬದ್ಧದಲ್ಲಿ ಬೇಳ್ವ ಸಿದ್ಧಿದಾಯಕ ನಿನ್ನ ಹೊತ್ತಿ ಮೆರೆವೆನು ನಾನು ಅಬ್ಧಿಶಯನನ ಮಹಿಮೆ ಬದ್ಧದಲ್ಲಿ ಬೇಳ್ವ ಶುದ್ಧ ಮತಿಯನು ಕೊಟ್ಟು ಉದ್ಧರಿಸಬೇಕೆನ್ನ ಶುದ್ಧ ಮತಿಯನು ಕೊಟ್ಟು ಉದ್ಧರಿಸಬೇಕೆನ್ನ ಮಧ್ವವಲ್ಲಭ ಸಿರಿ ಕೃಷ್ಣ ಗತಿ ಪ್ರಿಯ ಶುದ್ಧ ಮತಿಯನು ಕೊಟ್ಟು ಉದ್ಧರಿಸಬೇಕೆನ್ನ ಮಧ್ವವಲ್ಲಭ ಸಿರಿ ಕೃಷ್ಣ ಗತಿ ಪ್ರಿಯ ಮಧ್ವವಲ್ಲಭ ಸಿರಿ ಕೃಷ್ಣ ಗತಿ ಪ್ರಿಯ ಗಜಮುಖನೇ ಸಿದ್ಧಿದಾಯಕನೇ ವಂದಿಪೆ ಶರಣು ವಂದಿಪೆ ಶರಣು ವಂದಿಪೆ ಶರಣು ಶ್ರದ್ಧಾ ಭಕ್ತಿಡು ದೇವಿರನ ಸುದ್ದಿದ ಮೂಲಕ ಈ ಪೊರ್ಲ ಪುಲಿಕೆದ ಲೇಸಗೆ ಶುಭ ಚಾಲನೆ ಕೊರ್ನ ದೀಕ್ಷಾ ಶೆಟ್ಟಿಗೆ ಸೊಲ್ಮೆ ಸಂದೇತ ಮಲ್ತೊಂದು ಇನ್ನಿತ ಕಾರ್ಯಕ್ರಮಕ್ಕೂ ನಮ್ಮ MRC ಗ್ರೂಪದ ಅಧ್ಯಕ್ಷರನೆಂಚಿನ ಪ್ರಕಾಶನೆ ಬರಡಿತ್ತಂದ್ರೆ ಅನಿವಾರ್ಯ ಕಾರಣದ್ದು ಅವ್ರು ಬರ್ರೈಜಿ ಅರ್ನ ಪಾವೆ ಪ್ರಸಾದ್ ಶೆಟ್ಟರ್ನ ಮುಟ್ಟಿಗೆಲೇರು ಅರೇನು ಆತ್ಮೀಯವಾದ ವೇದಿಕೆಗೆ ಎದ್ಕೊಂಡೊಂದಿಲ್ಲ ಅಂಚನೆ ನಮ್ಮ ತುಳುನಾಡದ ಒಂಜಿ ಮಲ್ಲ ಸಾಧಕೆ ಬಿಗ್ ಬಾಸ್ದ ಗೆಲ್ಪುರು ಕಣತದ ತುಳುನಾಡದ ಕೀರ್ತಿ ಪತಾಕೆಯನ್ನು ಪಾರಾಯಣಂಚಿನ ರೂಪೇಶ್ ಶೆಟ್ಟಿನ ಮೊಟ್ಟಿಗೆಲ್ಲರು ಅರೆಲ್ಲ ಆತ್ಮೀಯವಾದ ವೇದಿಕೆಗೆ ಎದ್ಕೊಂಡೊಂದಿಲ್ಲ ಅಡ್ಯಾರು ಬಂಟರ್ ಸಂಘದ ಪರವಾದ ಜಗದೀಶ್ ಶೆಟ್ಟರ್ಲ ವೇದಿಕೆಗೆ ಬರಡು ಬಯ್ಯದ ಪೊರ್ಲ ಪೊರ್ತು ಉದಿತು ಬರ್ಪುನ ಚಂದ್ರಮನು ನೈದಿಲೆ ಪುರ್ಪ ಅರ್ಲದ ಎದುಕೊನ್ನ ಲೆಕ್ಕ ಅಂತರಂಗದ ಭಾವಪುರ್ಪನು ಅರ್ಲಾದ ಬತ್ತಿ ಬೀರ್ನೇರಿನ ಮೋಕೆಡು ಪ್ರಸ್ತಾವನದೊಟ್ಟಿಗೆ ನುಡಿತೋರಣ ಕಟ್ಟದ ಎದುಕೊಂಡೊಂದುಲ್ಲೇರು ಬನ್ಸ್ ಇಂಟರ್ನ್ಯಾಷನಲ್ ವೆಲ್ ಟ್ರಸ್ಟ್ದ ಪದಾಧಿಕಾರಿಗಳ ನೆಂಚಿನ ಶ್ರೀ ರಾಜಗೋಪಾಲ ರೈಕುಲು. ಆತ್ಮೀಯ ಬಂಧುಲೆ, ನಮ್ಮ ಇನ್ನಿತ ಉದಿಪನ ಮಲ್ಬರಪ್ಪನ ಜಿತಿನ ಶ್ರೀಯುತ
ಇನೇ ಇದ್ದೇರಿ ಹಾಗಾಗಿ ಅರ್ಜೆಂಟಾದ ಬೇತೆ ಕಡೆಗೆ ಪಾರಿತಿರ್ದಾದು ಇತ್ತೆ ಸುರುಟಾದ ಈ ಕಾರ್ಯಕ್ರಮನು ಉದಿಪನ ಮಲ್ಪಡ್ಬಣ್ಣದ ಆಡ ವಿನಂತಿ ಮತ್ತೊಂದಿಲ್ಲ. ಇನ್ನು ಕಾಂಡಕ್ಕೆ ಇರ್ಬೋದು ಅದನ್ನ ಅಂತಿಮ ಸಂಸ್ಕಾರ ಬೈಯ ರಾಜರೇ 7 ಗಂಟೆಗೆ ಮನ್ಪುರೆಂದು ಎಲ್ಲರಲ್ಲೂ ಬಂತೀರಿ ಆಗಲು ಭಾರಿ ಮುಟ್ಟದ ಸಂಬಂಧಿಲು ಹಿಡಿದು ಮಿತ್ತು ಕೂಡ ಎನ್ನ ಭಾವನ ಮಗನ ಕಣೆಲ್ಲಾರು ಹೆಂಗೆ ಕಡೆಗೆ ಪೋಂದ ವಿಧಿಜಿ ನಿಗಲ್ನ ಮಾತೇರ್ನ ಕ್ಷಮಿಕೆಂದು ಯಾನು ಮುಂದುವರಿಸೋದೆ ಹೊಂಡ ಅಗಳು ಹೆಂಗೆ ಕಾಪುನ ಒಂದು ಸಂದರ್ಭ ಉಂಡು ಏರ್ಲ ಪುಣದಿದ್ದು ಇಲ್ಲಡ ಕಾಪಾರವಲ್ಲಿ ಏನೋ ನಿಗಳು ಕ್ಷಮಿಸುವರೆಂದು ನಿಗಳನ್ನ ಕ್ಷಮಿಕೆಂಡು ಅನ್ಕೋಬಾರ್ದು ನಮ್ಮ ತುಳುನಾಡದ ಮಾತ ದೈವ ದೇವರಿಗಳ ಅಡ್ಡಪೂರ್ತಿ ಆಶೀರ್ವಾದಕ್ಕೆ ಏನೊಂದು ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ದ ವರ್ಮನೆ ವರ್ಷದ ಬಂಟ ಸಾಂಸ್ಕೃತಿಕ ವೈಭವದ ಈ ಸಭಾ ಕಾರ್ಯಕ್ರಮ ಐತೆ ನಡೆದೊಂದುಂಡು ನಂಗೆ ಪೂರ ಗೊತ್ತಿತ್ತಿಲ್ಲಕನೆ ಕರಿನ ಎನ್ಮ ವರ್ಷಡ್ಲ ಬಾರಿ ಪೊರ್ಲುಡು ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ ದನ್ನ ವರ್ಷದ ಕಾರ್ಯಕ್ರಮವನ್ನು ಮಲ್ದೊಂದು ಬೈದಿದೆ ಅಂಚನೆ ಈ ವರ್ಷ ಅಂಬೇಡ್ಕರ್ ಭವನಡು ಹೊಸತಾಯಿನ ಹಾಲ್ ಇಲೆಕ್ಷನ್ದ ಕೆಲವು ತೊಂದರೆಗಳಿತ್ತು ಸರ್ಕಾರದ ನಿಯಮಲು ಕಟ್ಟುಪಾಡುಲು ಬಾರಿ ಸ್ಟ್ರಾಂಗ್ ಇತ್ತು ನಿರ್ದಾದು ನಮ್ಮ ಇಲ್ಲಿ ಈ ಜಾಗೇನು ಆಶಯ ನಂಗೆ ಮಾತ್ರ ಗೊತ್ತಿತ್ತಿಲ್ಲ ಕನೆ ಜನಪ್ರತಿನಿಧಿ ನಕ್ಲಿ ನಿಜವಾದ ಲೆಕ್ಕಪುರ ಬರೆರಜಿ ನಮ್ಮ ಸರ್ಕಾರದ ಮಿತ್ತು ಮನವಿ ಕೊಡ್ದು ಅಕಲ್ಲ ಲೆಟರ್ಗೆ ತಂದು ಈ ಕಾರ್ಯಕ್ರಮವನ್ನು ಮಲ್ದೊಂದಿಲ್ಲ ಅಂಡ ಪ್ರತಿ ವರ್ಷಲ ಬಾರಿ ಪೊರ್ಲುಡು ಎಂಕಲ್ನ ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ದ ಮಾತ ಪದಾಧಿಕಾರಿ ನಕಲು ಐಟ್ಲ ಹೆಚ್ಚಾದ ಮಹಿಳೆಯರು ಮಾತೇರ್ಲ ಬಾರಿ ಒಟ್ಟಾದ ಒಂಜಾದ ಒಗ್ಗಟ್ಟಿಡು ಈ ಕಾರ್ಯಕ್ರಮ ಮಲ್ದೊಂದಿಲ್ಲ ಪ್ರತಿ ವರ್ಷಲ ಇನ್ನು ವೇದಿಕೆ ಇತ್ತು ನಕಲು ಹೆಚ್ಚಿನ ನಕಲು ಸಾಧಾರಣ ಒಂದು 2-3 ಜನ ಬುಂಡುಂದಾಂಡ ಪ್ರತಿ ವರ್ಷಲ ಎಂಗ್ಲೊಟ್ಟಿಗೆ ಉಪ್ಪು ನಕಲು ಅಂಚಾದ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಮಲ್ದೊಂದು ಬರೋದಿಲ್ಲ ಎಂಕಲೆ ಒಂದು ಒಬೇ ಒಂಜಿ ಸಂಘಗೆ ಪೈಪೋಟಿ ಕೊರ್ಪುನ ಸಂಘತ್ತು ಏ ಸದಾನಂದ ಶೆಟ್ರು ಯಾರನ್ನ ಒಂಜಿ ಸ್ವಂತ ಇಚ್ಚೇಡು ಮಸ್ತ್ ಜನ ನಮ್ಮ ಬಂಟ ಸಮಾಜಡು ಮಸ್ತ್ ನಾಯಕರನಲ್ಲಿ ಅಕ್ಲೆ ಪೂರ ಒಟ್ಟು ಸೇರದು ಒಂಜಿ ಸಮಾಜ ಗೆಡ್ಡೆ ಕೆಲಸ ಆವಡು ಪಂಪಣ ಒಂಜಿ ಇರಾದೇಡು ಈ ಸಂಘನು ಪುಟ್ಟುಪಾಡ್ದೇರ ಐದು ಬಕ್ಕ ಈ ಸಂಘಡು ಪ್ರತಿ ವರ್ಷಲ ನಮ್ಮಿಟ್ಟು ಏರು ಒಂಜಿ ಎಡ್ಡೆ ಪುದರ್ ಕಮ್ಮದೇರ ಅದು ನನ್ನ ಏರು ಕಷ್ಟಡುಲ್ಲೇರ ಇಂಚಿನ ಆ ಎಡ್ಡೆ ಪುದರ್ ಬೈದಿನ ಅಕ್ಲೆ ಸನ್ಮಾನ ಮಲ್ಪುನಂಚಿನ ಏರು ಕಷ್ಟಡುಲ್ಲೇರ ಅಕ್ಲೆ ಸಹಾಯ ಮಲ್ಪುನಂಚಿನ ಅಂಚನೆ ಮುರಣಿ ಎಂಗಳು ಒಂಜಿ
ಪಾಪದ ನಮ್ಮ ಒಂಜಿ ಬಂಧುಗು ಸುಗುಣ ಪರಮನಾರಿಗೆ ಒಂಜಿ ಇಲ್ಲೆಲ್ಲ ಕೊಡ್ತಾ ಆಯ್ತ ಕೀಲ ಹಸ್ತಾಂತರ ಮಲ್ಪರುಂಡು ಅಂಚೆ ಪ್ರತಿ ಒಂಜಿಲ್ಲ ಆ ಸಾಧಾರಣ ನೆಂತ ಮಾತ ಕೊಡುಗೆ ಇದಾನಿ ಎಂಗಳ ಸದಾನಂದ ಶೆಟ್ಟರಿಂದ ಬರಲಿ ಯಾರ ಮಾರ್ಗದರ್ಶನ ನಡೆದುಂಡು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ಈ ಕಾರ್ಯಕ್ರಮಗೂ ಇನಿ ಮಲ್ಲ ನಮ್ಮ ಬಂಟರ ಸಮಾಜದ ಅತಿ ಗಣ್ಯ ವ್ಯಕ್ತಿಗಳು ಮಾತೆಲ್ಲ ಬೈದೇರು ಬಾರಿ ಖುಷಿ ಹಾಕೊಂಡು ವೇದಿಕೆಯನ್ನು తీయರೆ ಬಾರಿ ಪೊರ್ಲುದ ಒಂಜಿ ವೇದಿಕೆ ನಮ್ಮ ಅಂಚನೆ ನಮ್ಮ ವೇದಿಕೆ ಇನ್ನು ನೆತ್ತ ಉದ್ಘಾಟನೆ ಮಾಡಿ ಬರೀತೀರಿ ವಿನಾಯಕ್ ದೇರು ಮಲ್ದು ಪೋಯ್ರು ಅವ್ರಿಗೆ ಒಂದು ಅರ್ಜೆಂಟ್ ಇತ್ತಿನ ಕಾರ್ಯಕ್ರಮಗಳ ಪಂಡೇರಿ ಇಜ್ಜಿ ಬಂದಾಂಡ ಒಂದು ಪೊಟ್ಟು ಉಂಟು ನಡೀತಾರೆ ಅವರು ಸರಿಯಾದ ಸಮಯಕ್ಕೆ ಬೈದೇರಿ ನಮ್ಮ ಒಂಜಿ ಬಂಟರ ಸಮಾಜದ ಒಂಜಿ ಬಾರಿ ಮಲ್ಲ ವ್ಯಕ್ತಿ ಬೀಸ್ಮೇಂದೆ ಬನ್ನಲ್ಲಿ ಆರು ಬತ್ತದಿತ್ತೆ ಮೂಲ ಉದ್ಘಾಟನೆ ಮಲ್ದು ಪೋಯ್ರಿ ಆಯ್ತು ಬೊಕ್ಕ ಇನ್ನಿತ ಕಾರ್ಯಕ್ರಮೋಡು ನಮ್ಮ ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರು ಐಕಲ್ ಹರಿಶೆಟ್ಟರುಳ್ಳೇರು ಆರು ಜಾಗತಿಕ ಬಂಟರ ಸಂಘದ ಅಧಿಕಾರ ವಹಿಸಿದ ಬೊಕ್ಕ ಆ ಜಾಗತಿಕ ಬಂಟರ ಸಂಘ ಬಂಡ ಇಂಜಿನ ಅಂದ್ರೆ ಇಡೀ ತುಳುನಾಡದ ಅಂಚನೆ ನಮ್ಮ ಬಂಟರ ಸಮಾಜದ ಅಂಚನೆ ಮಾತ್ರ ತೋಜದು ಕೊರ್ನಾರು ಆರ್ನ ಆ ಒಂಜಿ ತಾಕತ್ತಿಗೆ ನಮ್ಮ ತರ ಬಗ್ಗವಡೆ ಹಾಕೊಂಡು ಬಾರಿ ಮಲ್ಲ ತಾಕತ್ತಿಗೆ ಬಾರಿ ಮಸ್ತ್ ಜನಕ್ಕೂ ಪ್ರತಿ ವರ್ಷ ಎಲ್ಲ ಏತೋ 250-300 ದಾನಂಡಿಗೆ ಇಲ್ಲಿ ಕೊರ್ನ ಕೊಡಲ್ಲ ಇಲ್ಲಿ ನಿರಂತರ ಕೊರಂದು ಉಳ್ಳೇರು ಒಂಜಿ ಬಂಟರ ಸಮಾಜ ಒಂಜಿ ಆಶಾಕಿರನಾದ ಉಳ್ಳೇರು ಆರೇನು ನಮ್ಮ ನಿಗ್ಲ ಮಾತರ್ನ ಪರವಾದ ದಿಂಜಿನರ್ದೇಡಿ ನಾನು ಸ್ವಾಗತ ಮಲ್ತೊಂದುಳ್ಳೆ ಇತ್ತ ಮಸ್ತ್ ಸಮಯ ದಿಂಚ ಹರಿಸಣ್ಣನ ಮಾತ ಕೆಲಸಗಳ ಅಂಜನೆ ತುಳುನಾಡದ ಓ ದೇವಸ್ಥಾನ ಉಂಡು ಓ ದೇವಸ್ಥಾನ ಐನ ಉದ್ಘಾಟನೆಗೆ ಪೂರ ಆರಿನ ಲೆತ್ತದ ಆಯ್ತ ಪೂರ ಖರ್ಚಿನ ತೂವೊಂದು ಸಮಾಜಕ್ಕೂ ಬಾರಿ ಮಲ್ಲ ದೇಣಿಗೆ ಕೊರೊಂದು ಇತ್ತ ಒಂಜಿ 4-5 ವರ್ಷ ಓಲ್ಕೊಂಡ್ಲ ಕನ್ಯಾಣ ಸದಾಶಿವ ಶೆಟ್ಟಿ ಬಂಡ ಒಂಜಿ ನಮ್ಮ ತುಳುನಾಡಿಗೆ ಒಂಜಿ ಆಸೆ ಕಿರಣ ಸದಾಶಿವ ಶೆಟ್ಟಿ ಪಂಪಿನಿಗೆ ಒಂಜಿ ಬಾರಿ ಖುಷಿ ಯಾರು ಒಂಜಿ ಉಳ್ಳೇರು ಪನ್ನಕ್ಕೆ ಒಂದು ಧೈರ್ಯ ಅಂಜಿನ ಸದಾಶಿವ ಶೆಟ್ಟಿ ಯಾರಿಲ್ಲ ದಿಂಜಿನ ಸ್ವಾಗತ ಕೊರೊಂದಿಲ್ಲ ಎಂಕಲ್ನ ಇನ್ನಿತ ಸಭೆಟ್ಟು ಸದಾನಂದ ಶೆಟ್ಟರ್ನ ಆತ್ಮೀಯರು ಪ್ರತಿ ವರ್ಷ ಎಲ್ಲ ತಪ್ಪಂದೆ ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಬರ್ತದ್ದು ಈ ಕಾರ್ಯಕ್ರಮಕ್ಕೂ ಒಂಜಿ ದೇಕಿ ಕೊರ್ನಾರು ಮಂಗಳೂರದ ಶಿಕ್ಷಣ ತಜ್ಞಲಂದು ಮಸ್ತ್ ಮಂಗಳೂರು ದಕ್ಷಿಣ ಕನ್ನಡ ಒಂಜಿ ಮಲ್ಲ ಉದ್ದಿಮೆ ಮಲ್ತಿದ್ದ ಮಸ್ತ್ ಜನಕ್ಕೆ ಕೆಲಸ ಕೊಡ್ದು ಮಸ್ತ್ ಜನ ಆರ್ನ ಬುದ್ಧರಡಿ ಮಲ್ಲ ಮಲ್ಲ ಹೋಟೆಲ್ ದಕ್ಕಲು ಮಲ್ಲ ಮಲ್ಲ ಸೇತ್ ನಕ್ಲಾತೀರಿ ಅಂಚಿತ್ತಿನ ಒಂಜಿ ಹಿರಿಯರು ಶ್ರೀ ಎ.ಜೆ. ಶೆಟ್ರು ಯಾರು ಧಾರ್ಮಿಕವಾದ ಸಾಂಸ್ಕೃತಿಕವಾದ ಮಾತ್ರ ನೆಟ್ಲ ದುಂಬಾದುಲ್ಲೇರು ಕುಡೂರಿ ಶಿಕ್ಷಣ ತಜ್ಞಲಂದು ಸಾಂಸ್ಕೃತಿಕ ರಾಯಭಾರಿಲಂದು ದಕ್ಷಿಣ ಕನ್ನಡ ಜಿಲ್ಲೆದ ಅಂಜನೆ ಇತ್ತೆ ತುಳುತ ಬಗ್ಗೆ ಇನ್ನು ಯಾರಿನೊಂಜಿ ಕರ್ನಾಟಕ ರಾಜ್ಯೋಡು ಆಯ್ತ ವ್ಯವಸ್ಥೆದ ಮುಖ್ಯಸ್ಥರಿನದು ಮಲ್ದೇರಿ ಮೋಹನ್ ಆಳ್ವೇರು ಪಂಡಂದ ಅವು ಸಾಂಸ್ಕೃತಿಕ ಊರ್ಲ ಒಂಜಿ ಮಲ್ಲ ಕಾರ್ಯಕ್ರಮ ಉಂಡು ಅವು ಮೋಹನ್ ಆಳ್ವೇರು ಮುರನಿ ಸ್ಕೌಟ್ಸ್ ಆ್ಯಂಡ್ ಗೈಡ್ಸ್ದ ಒಂಜಿ ಏತೋ ಲಕ್ಷ ಜನ ಕೋನಸ್ಕೋರ್ನ ಅಂಚಿತ್ತಿನ ಕಾರ್ಯಕ್ರಮ ಅವು ಒಂಜಿ ಗಿನ್ನಿಸ್ ದಾಖಲಾತಿನ ಪಣೊಂದುಲ್ಲೇರು ದಕ್ಷಿಣ ಕನ್ನಡ ಜಿಲ್ಲೆ ಅಂಚಿತ್ತಿನ ಮೋಹನ್ ಆಳ್ವೇರು ಆರ್ಲ ಏಪಲ್ಲ ಎಂಕಲ್ನ ಸದಾನಂದ ಶೆಟ್ಟರ್ನ ಬಾರಿ ಆತ್ಮೀಯರು ಆರೆಲ್ಲ ಪ್ರತಿ ವರ್ಷ ನಮ್ಮೊಟ್ಟಿಗೆ ಬರೋದಿಲ್ಲೇರು ಆರೇನ ದಿಂಜ ಸ್ವಾಗತ ಮಲ್ತೊಂದು ಅಂಜನೆ ಕುಡೇರಿ ಎಂಕಲ್ನ ಆತ್ಮೀಯರು ಆರ್ಲ ಶಿಕ್ಷಣ ತಜ್ಞಲಂದು ಡಾಕ್ಟರ್ಲಂದು ಮಲ್ಲ ಕ್ಲಿನಿಕ್ಲದಿ ಒಂದುಲ್ಲೇರು ಇಂಟರ್ನ್ಯಾಷನಲ್ ವೆಲ್ಫೇರ್ ಟ್ರಸ್ಟ್ದ ಒಂಜಿ ಮಲ್ಲ ಸದಸ್ಯ ಅಲ್ಲ ಬಾರಿ ಮಲ್ಲ ಒಂಜಿ ಎಂಗ್ಲಿಗೆ ಬೆನ್ನೆಲ್ ಬಾದುಲ್ಲೇರು ಡಾಕ್ಟರ್ ಭಾಸ್ಕರ್ ಶೆಟ್ಟಿ ಆರೆಲ್ಲ ಯಾನ್ ದಿಂಜಿನ ಸ್ವಾಗತ ಕೊರೊಂದಿಲ್ಲ ಅಂಜನೆ ದೂರದ ದುಬೈಡ್ UA ಎಕ್ಸ್ಚೇಂಜ್ ಅಧ್ಯಕ್ಷನಾಗಿ ಕೆಲಸ ಮಾಡ್ತಿದ್ದು ಮಸ್ತ್ ಜನ ಸ್ವಲ್ಪ ಕೆಲಸ ಕೊಡ್ದು ಒಂಜಿ ಮಾತ ಜವನರಿಗಳ ಒಂಜಿ ಆರು ಪಂಡ ಬಾರಿ ಖುಷಿ ಸುಧೀರ್ ಶೆಟ್ಟಿ ಪಂಡ ಎಡ್ಡೆ ಪರ್ಸನಾಲಿಟಿ ತೂನಗನೆ ಬಾರಿ ಪೊರ್ಲಾರು ಅಂಜನೆ ಬಾರಿ ಎಡ್ಡೆ ಮನಸ್ಸಿಲ್ಲ ಮಸ್ತ್ ಜನಕ್ಕೆ ಉಪಕಾರ ಮಲ್ಪನಾರು ಸದಾನಂದ ಶೆಟ್ಟಿನ ಆತ್ಮೀಯರ್ಲಂದು ಆರೆಲ್ಲ ಅಂಜಿನ ಸ್ವಾಗತ ಮಲ್ತೊಂದುಲ್ಲೆ ಕಾಸರಗೋಡು ನಮ್ಮ ಟ್ರಸ್ಟಿನ ಬಗ್ಗೆ ಮಸ್ತ್ ಕೆಲಸ ಮಲ್ತೊಂದು ಪುನಾರು ನಮಕ್ ಮಾತೆರೆಗಳ ಆತ್ಮೀಯರ್ಲಂದು ರಾಜಕೀಯ ದುರಿನಲಂದು ಧಾರ್ಮಿಕರಲ್ಲೇರು ಸಾಮಾಜಿಕವಾದ ಪುನಃ ಸತೀಶ್ ಚಂದ್ರ ಬಂಡಾರಲು ಆರೆಲ್ಲ ಯಾನು ದಿಂಜಿನ ಹೃದಯ ಸ್ವಾಗತ ಕೊರೊಂದುಲ್ಲೆ ಅಂಜನೆ ಎಂಗ್ಲ ತಾನ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ದೇವಿಕಿರಣ್ ಶೆಟ್ರೇನ ಎಂಗ್ಲ ಕಾರ್ಯಾಧ್ಯಕ್ಷರನ್ನ ಬಾರಿ ಆತ್ಮೀಯರ್ಲ ಸುರೇಶಣ್ಣನ ಉಪಾಧ್ಯಕ್ಷರನ್ನ ಬಾರಿ ಮಲ್ಲ ಆತ್ಮೀಯರ್ಲ ಆರಿ ಈ ಒಂದು ಕಾರ್ಯಕ್ರಮಕ್ಕೂ ಬರುಡೆ ಯಾನ್ ಬರ್ಪೇನೆ ಬಂದದ್ದು ಬೈದೇರು ದುಂಬುಲ ಎಂಗಿಲ್ಲ ಫಂಕ್ಷನ್ ಕಾರ್ಯಕ್ರಮಕ್ಕೂ ಬರ್ತದೆ ಕಾರ್ಯಕ್ರಮಡು ಇತ್ತಿದ್ದು ಕಾರ್ಯಕ್ರಮದ ಯಶಸ್ವಿ ಕೆಲಸ ಅಂದಿನ ವೇಣುಗೋಪಾಲ್ ಶೆಟ್ರಲ್ಲಿ ನಾನೆಲ್ಲ ದಿಂಜಿನ ಸ್ವಾಗತ ಮಾಡ್ತಂದಿಲ್ಲ ಅಂಜನೆ ಹರಿಶೆಟ್ರನ್ನ ಮಾತು ಕೆಲಸಗಳ ಬುಗಿಯಲ್ ಕೊರಂದು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒಂಜಿ ಎಡ್ಡೆ ಕೆಲಸ ಮಲ್ಪುನ ಬಂಟರ ಸಮಾಜದವಡು ಅದನ್ನ
ಒಂಜಿ ಸಹಕಾರಿ ಕ್ಷೇತ್ರಡ್ಲ ಬಾರಿ ಬಲ್ಲ ಕೆಲಸ ಮಲ್ತೊಂದು ಮಸ್ತ್ ನಮನದ ಹೂವು ಮಾತ ಬಲ್ಲ ಮಲ್ಲ ಪ್ರಶಸ್ತಿಗಳು ಇನ್ನು ಪೂರ ಬರೀತೀರಿ ಎಂಗ್ಲ ಇಂದ್ರಳಿ ಜಾಕರ್ ಶೆಟ್ಟಿ ಆರು ಟ್ರಸ್ಟ್ದ ಒಂಜಿ ಮಲ್ಲ ಸದಸ್ಯರು ಆರೆಲ್ಲ ಎಂಜಿನಿಯರ್ ಸ್ವಾಗತ ಕೊರೊಂದಿಲ್ಲ ಪುರುಷೋತ್ತಮ್ ಶೆಟ್ಟಿ ಬಿಲ್ಡರ್ ಉಜ್ವಲ್ ಬಿಲ್ಡರ್ ಉಡುಪಿಡಿ ಪುರುಷೋತ್ತಮ್ ಶೆಟ್ಟಿ ಪಂಡ ಉವೇ ಒಂಜಿ ಕಾರ್ಯಕ್ರಮ ಪುರುಷೋತ್ತಮ್ ಶೆಟ್ಟಿ ಪೋಡು ಅವು ಶೆಟ್ಟಿ ಇಜ್ಜೆಂದ ಆ ಕಾರ್ಯಕ್ರಮ ಫುಲ್ಫಿಲ್ ಆಪುಜಿ ಅಂಚಿನ ಪುರುಷೋತ್ತಮನ್ನೇ ಎಂಗ್ಲ ಟ್ರಸ್ಟ್ದ ಬಾರಿ ಮಲ್ಲ ಒಂಜಿ ಸಹಾಯ ಮಲ್ಪುನ ಅಂಚಿತ್ತಿನ ಜನ ಆರೆಲ್ಲ ಅಂಜಿನ ಸ್ವಾಗತ ಕೊರೊಂದಿಲ್ಲ ಅಂಚನೆ KMF ಅಧ್ಯಕ್ಷರು ಸುಚರಿತ ಶೆಟ್ಟಿ ಆರ್ಲ ಒಂಜಿ ಎಲ್ಲೆಡೆ ಬಾರಿ ಕಷ್ಟಡು ನಾಯಕತ್ವ ದೆತ್ತೊಂದು ಇನಿ KMF ಅಧ್ಯಕ್ಷರಾದ ರಂಜನೆ ಮಾಜಿ ನಮ್ಮ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರ್ಲಂದು ಸಮಾಜ ಸೇವಕರ್ಲಂದು ಊರುಡು ಮಾದರಿಗಳ ಬಿಡುತ್ತೇನೆ ಆರೆಲ್ಲ ಇಂಜಿನ ಸ್ವಾಗತ ಕೊರೋದಿಲ್ಲ ಬಿಗ್ ಬಾಸ್ ಇದು ಮಾತೆಲ್ಲ ಗೊತ್ತಿತ್ತೇನ ಬಿಗ್ ಬಾಸ್ ಇಡು ಪ್ರೈಸ್ ಹಾಕಿನಾರು ಏರ್ಬಲ್ಲೆ ರೂಪೇಶ್ ಶೆಟ್ಟಿ ಬಂಡ ಎನ್ನ ಮಗೆ ಬಾರಿ ಭಂಗ ಬೈದಾರೆ ಬರೋಡನಂಡ ಬೊಮ್ಮೆ ಶೂಟಿಂಗ್ ಇಡ್ತೀರಿ ಬರ್ರಿ ರಾಬೋಜಿ ಬಂದಿದ್ದೀರಿ ಆನ ಮೊತ್ತೈಗು ಸದನನ ಮಿತ್ತ ಮೋಕೆಗಿ ಯಾನು ಬರ್ಪೆ ಬಂದ ಇನಿ ಒಂಜಿ ದಿನ ಆಗ್ಲ ಕೇಂದ್ರಿ ನೆಕ್ ಬೋಡದು ಒಂಜಿ ಮಸ್ತ್ ಖರ್ಚು ಮಲ್ತದ್ದು ಬೈದ್ದೀರಿ ಮಾತಾಡಿಗಳ ಒಂಜಿ ಸ್ಟಾರ್ ಅಟ್ರಾಕ್ಷನ್ ಹೀರೆ ಇಂಜಿನ ಸ್ವಾಗತ ಕೊರೊಂದಿಲ್ಲ ಅಂಚನೆ ಬೊಕ್ಕರಿ ಎಂಕಲ್ನ ಆತ್ಮೀಯರು ಪುತ್ತೂರುಡು ಇಂಟರ್ನ್ಯಾಷನಲ್ ಬಂಡ್ ವೆಲ್ಫೇರ್ ಟ್ರಸ್ಟ್ದ ಒಂಜಿ ಕೆಲಸಲೇನು ದುಮ್ಮುಂದುದು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒಂಜಿ ಎಡ್ಡೆ ಪುಗಾರ್ತದ ಜನ ಆರು ರೋಟರಿ ಸಂಸ್ಥೆಡ್ಲ ಮಸ್ತ್ ಕೆಲಸ ಮಲ್ತೊಂದು ಆರಿಗೆ ಏತ್ ಬರ್ಪುಣ ಇನ್ನು ಸಮಾಜಕ್ಕೆ ಹೆಚ್ಚ ಕೊರೊಂದು ಮಾತೆರೆಗಳ ಒಂಜಿ ಪ್ರೀತಿ ಧನ್ಯ ಬಂಡ ಸೀತಾರಾಮ ರೈಕುಲು ಆರೆ ಇಂಕ್ಲ ನೆಟ್ಟುಲ್ಲೇರು ಆರೆಲ್ಲ ಇಂಜಿನಿಯರ್ ಸ್ವಾಗತ ಕೊರೊಂದಿಲ್ಲ ಅಂಚನೆ ಸುಮಾರು ನಮ್ಮ ಬಂಟ ಸಂಘದ ಇನಿ 13 ಬಂಟ ಸಂಘದಕ್ಕೆ ಮುಲ್ಪ ಕಾರ್ಯಕ್ರಮಕ್ಕೂ ಪುದರ್ ಕೊಡ್ತಿದ್ದೇರಿ ಆ ಬಂಟ ಸಂಘದ ಮಾತ ಅಧ್ಯಕ್ಷರನಕ್ಲು ಮೂಲುಲ್ಲೇರಿ ನನಗೆ ಏರನ್ನ ಅಧ್ಯಕ್ಷರನಕ್ಲಿ ಬೇತೆ ಬಂಟ ಸಂಘದ ಇತ್ತಿನ ಬಂದಾಂಡ ಅಕ್ಲು ದಯಮಂತ್ರಿ ವೇದಿಕೆ ಬರೋಡು ಒಂದು ವಿನಂತಿ ಮಲ್ತೊಂದಿಲ್ಲ ಸುರುಟಾದ ಕಂಕನಾಡಿ ಬಂಟರ ಸಂಘದ ನಾಗೇಶ್ ಶೆಟ್ಟಿ ಉಳ್ಳೇರಿ ಆ ಟ್ರಸ್ಟ್ದ ಬಾರಿ ಮಲ್ಲ ಸದಸ್ಯಲ್ಲ ಅಂದೆ ಆರೆ ನಾನು ಇಂಜಿನ ಸ್ವಾಗತ ಮಲ್ತೊಂದಿಲ್ಲ ಅಂಚನೆ ಕಾವೂರು ಬಂಟರ ಸಂಘದ ಅಧ್ಯಕ್ಷರು ಮಾತೃ ಸಂಘದ ಸದಸ್ಯರ್ಲಂದು ರೋಟರಿದ ಮಲ್ಲ ನಾಯಕರ್ಲಂದು ಎಂಗ್ಲ ಪೂರ ಆತ್ಮೇಲೆ ಆನಂದ್ ಶೆಟ್ಟಿ ಆರೆಲ್ಲ ನಾನು ಸ್ವಾಗತ ಮಲ್ತೊಂದಿಲ್ಲ ಆಂಜನೆ ಕುಡೂರಿ ಕೋಡಿಕಲ್ ಬಂಟರ ಸಂಘದ ಇನಿ ಬಾರಿ ಸೊಕ್ಕದ ಕಾರ್ಯಕ್ರಮವನ್ನು ಕೊಡ್ತೇವೆ ಬಾರಿ ಎಡ್ಡೆ ಕೆಲಸ ಮಲ್ತೊಂದು ಸಮಾಜಕ್ಕೊಂಜಿ ಮಲ್ಲ ವ್ಯಕ್ತಿ ಅದು ಪುನಃ ಮಾಬಲ್ ಚೌಟ್ರಿಯಲ್ಲಿ ಆರೆಲ್ಲ ಇಂಜಿನ ಸ್ವಾಗತ ಮಲ್ತೊಂದಿಲ್ಲ ಅಂಜನೆ ಜಪ್ಪು ಬಂಟರ ಸಂಘದ ರಾಜಕುಮಾರ್ ಶೆಟ್ಟಿ ಆರ್ಲ ಎಂಗ್ಲ ಟ್ರಸ್ಟ್ದ ಒಂಜಿ ಮಲ್ಲ ಸದಸ್ಯಲ್ಲಂದು ಬಾರಿ ಎಡ್ಡೆ ರೀತಿದ ಕಾರ್ಯಕ್ರಮ ಮಲ್ಪುನಾರು ಆರೆಗಳ ಇಂಜಿನ ಸ್ವಾಗತ ಮಲ್ತೊಂದಿಲ್ಲ ಅಂಜನೆ ಜಪ್ಪಿನ ಮೊಗರದ ಸತ್ಯಪ್ರಸಾದ್ ಶೆಟ್ಟಿ ಉಳ್ಳೇರು ಆರೆಲ್ಲ ಯಾನು ದಿಂಜಿನ ಸ್ವಾಗತ ಕೊರೊಂದಿಲ್ಲ ಆರೆಂಗ್ಲ ಟ್ರಸ್ಟ್ದ ಸದಸ್ಯಲ್ಲಂದು ಆರೆ ದಿಂಜಿನ ಸ್ವಾಗತ ಕೊರೊಂದಿಲ್ಲ ಒಬ್ಬರಿ ಉಲ್ಲೋಲ ಬಂಟರ ಸಂಘದ ಸುರೇಶ್ ಚೌಟೇರು ಉಳ್ಳೇರು ಸುರೇಶ್ ಚೌಟೇರು ಅಂಜನೆ ನಮ್ಮ ಎಂಗ್ಲ ಟ್ರಸ್ಟ್ದ ಸದಸ್ಯರ್ಲಂದು ಆರ್ನ ಉಳ್ಳಲದ ಬಂಟ ಸಂಘವನ್ನು ಯಶಸ್ವಿಯಾಗಿ ನಡಪೈನಾರು ಆರೆಗಳ ದಿಂಜಿನ ಸ್ವಾಗತ ಕೊರೊಂದಿಲ್ಲ ಅಂಜನೆ ಸುರತ್ಕಲ್ದ ಸುಧಾಕರ್ ಪುಂಜೇರ್ ಬಂಡ ಸುರತ್ಕಲ್ದ ಬಂಟರ ಸಂಘಗೂ ಒಂಜಿ ಬೆನ್ನೆಲುಬು ಆರು ಬಂಟರ ಸಂಘಕ್ಕೂ ಮಾತ್ರ ಹತ್ತು ಅಲ್ಪ ಮಾತ ಸಂಘ ಸಂಸ್ಥೆಗಳ ಆರೊಂಜಿ ಬೋಡು ಅಂಚಿತ್ತಿನ ಒಂಜಿ ಸಾಂಸ್ಕೃತಿಕ ರೂವರಿ ಪನೊಲಿ ಯಾನು ಆರೆಲ್ಲ ಯಾನು ಸುಧಾಕರ ಪುಂಜಲ ದಿಂಜನಿರು ಸ್ವಾಗತ ಮಲ್ತೊಂದಿಲ್ಲ ಬೊಕ್ಕೊಂಜಿ ಅಶೋಕ್ ನಗರದ ರವಿಚಂದ್ರ ಶೆಟ್ಟಿ ನಿಕ್ಲಪುರ ತೂದುಪ್ಪಾರಿ ಇನಿ ಕಂಬಳ ಮಲ್ತಿರಿ ಎರುಗಿಡಾರ್ನ ಯಾರೇ ಬಾರಿ ಸೊಗದ ಕಾರ್ಯಕ್ರಮ ಕೊರಿಯರಿ ರವೀಂದ್ರ ಶೆಟ್ಟಿ ಈರೆಗಳ ದಿಂಜನ ಸ್ವಾಗತ ಕೊರೊಂದಿಲ್ಲ ಅಂಜನೆ ಗುರುಪುರ ಬಂಟರ ಸಂಘದ ಸಂತೋಷ್ ಶೆಟ್ಟಿ ಉಳ್ಳೇರಿ ಆರ್ಲ ಎಂಗ್ಲ ಇನ್ನಿತ ಕಾರ್ಯಕ್ರಮ ಕೊರಿನಾರು ಆರೆಲ್ಲ ದಿಂಜನ ಸ್ವಾಗತ ಕೊರೊಂದಿಲ್ಲ ಅಂಜನೆ ತುಳುನಾಡು ಪಂಚದ BK ಹರಿಪ್ರಸಾದ್ ರೈಕುಲು ಆರು ಲಯನದ ಮಲ್ಲ ಲೀಡರ್ಲಂದು ಎಂಗ್ಲ ಬಾರಿ ಮಲ್ಲ ಒಂಜಿ ಕಾರ್ಯಕರ್ತಲಂದು ಆರೆಗಳ ದಿಂಜನ ಸ್ವಾಗತ ಕೊರೊಂದಿಲ್ಲ ಅಂಜನೆ ಮೂಲ್ಕಿದ ಪುರುಷೋತ್ತಮ್ ಶೆಟ್ಟಿ ಉಳ್ಳೇರು ಮೂಲ್ಕಿ ಬಂಟರ ಸಂಘದ ಅಧ್ಯಕ್ಷರು ಆರ್ಲ ಎಂಗ್ಲ ಮಲ್ಲ ಜಾರ್ಗ ದಿಂಜನ ಸ್ವಾಗತ ಕೊರೊಂದಿಲ್ಲ ಅಂಜನೆ ವೇದವ್ಯಾಸರಿಗೆ ಅರ್ಜೆಂಟ್ ಕಾರ್ಯಕ್ರಮ ದುಂಪು ಏರಿತಿರೋದಾದ ಆರೆಗೆ ಒಂಜಿ ಸಾಲು ಪಾರ್ದು ಸ್ವಾಗತ ಕೊರೊಂದಿಲ್ಲ ಎಂಗ್ಲ ಟ್ರಸ್ಟ್ದ ಬಾರಿ ಮಲ್ಲ ಒಂಜಿ ಆಸಕ್ತಿ ನಮ್ಮ ಆ ವಿಷಯಗಳು ಆರು ದುಂಬುಲ್ಲೇರು ಬಾಲನ್ನೆಲ್ಲ ಇನಿ ಮೂಲ ಬೈದೇರು ಬಾಲಣ್ಣನು ಯಾನ ಮಗೆ ಈಶ್ವರ್ ಏಪಲ್ಲ ಟ್ರಸ್ಟ್ ಒಟ್ಟಿಗೆ ಉಪ್ಪುನಾರು ಅಂಜನೆ ಕಾರ್ತಿಕ್ಕಿಲ್ಲ ದಿಂಜಿನ ಸ್ವಾಗತ ಕೊರೊಂದು ಅಂಜನೆ ಎಂಗ್ಲ ಶ್ರೀಧರನ್ನೇ ಉಳ್ಳೇರು
ಶ್ರೀಧರನ್ನೇ ಉಪ್ಪಲ ಬಂಟರ ಸಂಘದ ಅಧ್ಯಕ್ಷರು ಅಲ್ಪ ಒಂಜಿ ಇತ್ತೆ ಹಾಲ್ ಮಲ್ಪರೆ ಬಿದ್ದಾಡ್ದೇರು ಅವರಿಗೆ ಮಾತ್ರ ಬಂಟರ ಸಂಘದ ಸಹಾಯ ಬೋರ್ಡು ಎಂಗ್ಲ ಬಾರಿ ಆತ್ಮೀಯ ಯಾರನ್ನ ಇಂಜಿನ ಸ್ವಾಗತ ಕೊರೊಂದಿಲ್ಲ ಅಂಜನಿ ಸ್ವಾಮಿ ಜಯರಾಮ್ ಶೆಟ್ಟಿ ಹಿರಿಯರು ಬೆಳ್ತಂಗಡಿದ ಮಾಜಿ ಅಧ್ಯಕ್ಷರು ಆರೇನು ಏಪಲ ಎಂಗ್ಲ ಸದಾನ ಶೆಟ್ಟಿ ಆರೇನು ಏಪಲ ನೆನಪನ್ನು ಬರೋರು ಲೆಪ್ಪುಲೆ ಬಂಡದು ಅಂಜ ನೆನಪುಳ್ಳಿದ್ದಾರೆ ಬಾರಿ ದೂರ ಬೈದರು ಆರೆಲ್ಲ ದಿಂಜಿನ ಸ್ವಾಗತ ಕೊರೋದು ಗುರುಪುರ ಬಂಟ ಸಂಘದ ನಿಕಟಪುರದ ರಾಜಕುಮಾರ್ ಆರು ಚಾವಡಿ ಬರೋದು ವಿನಂತಿ ಮಲ್ತಂದಿಲ್ಲ ರಾಜಕುಮಾರ್ ಅಂಜನೆ ಮೂಲ ಮಸ್ತಿ ಜನ ಬುಧರ್ ಬಣ್ಣೊಂದುಕೊಂಡ ಮಾತಿರಲ್ಲ ನಮ್ಮ ಆತಿಮೇರ್ಲ ಅಂದು ಈ ಸದಾನ ಶೆಟ್ಟರಿನ ಒಟ್ಟುಗು ಪುಣ್ಣಕ್ಕಿಲ್ಲ ಅಂಜನ ಮಾತ ಬೇತೆ ಬೇತೆ ಬಂಟರ ಸಂಘದ ಸದಸ್ಯರುಗಳಿಗೆ ಮಾತಿರಲ್ಲ ದಿಂಜಿನ ಸ್ವಾಗತ ಕೊರೊಂದು ಎನ್ನ ಸ್ವಾಗತ ವಿರಮಲ್ಪೆ ಜೈ ಜೈ ಬಂಟರ ಸಮಾಜ ಬತ್ತಿಂಚಿನ ಮಾತ ಬಿಂದಿರೆಯನ್ನು ಆದರ ಅಭಿಮಾನೋಡು ಇರ್ಕೊಂಡು ನೆಂಚಿನ ಶ್ರೀ ರಾಜಗೋಪಾಲ್ ರೈ ಮೇರೆಗೆ ಸೊಲ್ಮೆ ಸಂದಾಯ ಮಲ್ತಂದು ಬಂದುಲೆ ಇತ್ಯಾದಿ ಪಂಡಿಲಕ್ಕನೆ ಬಂಡ್ಸ್ ಇಂಟರ್ನ್ಯಾಷನಲ್ ವೆಲ್ಫೇರ್ ಟ್ರಸ್ಟ್ ಅಡಿಟ್ ಬೇತೆ ಬೇತೆ ಸಮಾಜಮುಖಿ ಕಾರ್ಯಕ್ರಮ ನಿರಂತರವಾಗಿ ನಡೆದುಕೊಂಡು ಇತ್ತೀಚೆಗೆ ಬಂಟ್ವಾಳ ತಾಲೂಕದ ಕೊಟ್ಟಿಂಜದ ಸುಗುಣ ಉಮೇಶ್ ಶೆಟ್ಟರಿಗಾದ ಒಂಜಿ ಇಲ್ಲ ನಿರ್ಮಾಣ ಮಲ್ತದ್ದು ಬಾರಿ ಎಡ್ಡೆ ಕೆಲಸನ ಮಲ್ದೇರು ಇತ್ತೆ ಒಂಜಿ ಆ ಇಲ್ಲದ ತರ್ಕೋಲನ್ನು ಸುಗುಣ ಉಮೇಶ್ ಶೆಟ್ಟರಿಗೆ ಹಸ್ತಾಂತರ ಮಲ್ಪನ ಕಾರ್ಯಕ್ರಮ ನೇನು ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟಲದ ಗುರುಕಾರ ರೇಂಜ್ ನಮ್ಮ ಮಾತಿನ ಪ್ರೀತಿದ ಶ್ರೀ ಐಕಳ ಹರೀಶ್ ಶೆಟ್ಟರ್ ನಡೆದುಕೊಂಡು ಬಂದು ವಿನಯ ಮತ್ತೊಂದಲ್ಲ ಮತ್ತು ಸಮಾಜದ ಬೇತೆ ಬೇತೆ ಅಶಕ್ತ ಬಂಧುಲೆಗೆ ಪಟ್ಟಿನಂಚಿನ ಒಂಜಿ ಮಹಾನ್ ಸಾಧಕೆ ಅರ್ನ ಕೈಟೆ ಈ ಒಂಜಿ ಇಲ್ಲದ ಈ ಹಸ್ತಾಂತರ ಪುನಃ ಅರ್ಥಪೂರ್ಣವಾದುಂಡು ಶ್ರೀಮತಿ ಸುಗುಣ ಉಮೇಶ್ ಶೆಟ್ಟರ್ ಹರಿಶಣ್ಣನ ಅಮೃತ ಹಸ್ತುಡು ಈ ಒಂಜಿ ಇಲ್ಲದ ತರ್ಕೋಲ್ನು ಅರ್ನ ಕೈಟೆ ತೊಂದಲ್ಲಿರು ಈ ಕಾರ್ಯದ ಫಲಾನುಭವಿ ಶ್ರೀಮತಿ ಸುಗುಣ ಉಮೇಶ್ ಶೆಟ್ಟರ್ ಅರ್ನ ಪರವಾದ ಪರಂಗಿಪೇಟೆ ಬಂಟರ ಸಂಘದ ಗುರುಕಾರ ರಂಚಿನ ದೇವದಾಸ್ ಶೆಟ್ಟರ್ ರೆಡ್ಡು ಪಾತ್ರದಲ್ಲಿ ಸೇರಿದಿನ ಮಾತ ಸಮಾಜದ ನಮ್ಮ ಸ್ವಜಾತಿ ಬಾಂಧವರಿಗೆ ಸೊಲ್ಮೇನ ಸಂದಾಯದ ಮಲ್ದೊಂದು ಎಂಗೆಲ್ನ ಪರಂಗಿಪೇಟೆ ವಲಯ ಬಂಟರ ಸಂಘದ ಕೋರಿಕೆದ ಮೆತ್ತೆ ದೇವಿ ಚರಣ ಶೆಟ್ಟರ್ ಅಂಚನೆ ಪ್ರಸಾದನ್ನೇ ಇಂಟರ್ನ್ಯಾಷನಲ್ ಬಂಟರ ಸಂಘದ ಗುರುಕಾರ ರಾಯಿನ ಸದಾನಂದ ಶೆಟ್ಟರೇಡ ಆ ವಿಷಯನು ಮನವರಿಕೆ ಮಲ್ತೊಂದು ಸುಮಾರು 5 ಲಕ್ಷ ರೂಪಾಯಿದ ಇಲ್ಲನ್ನು ಕೇವಲ ಎನ್ಮ ತಿಂಗೊಲ್ದೊಲೈ ಅಕಲೆಗೆ ಸಮರ್ಪಣೆ ಮಲ್ದೇರು ಅಕಲೆಗೆ ಎಂಗಲ್ನ ಪರಂಗಿಪೇಟೆ ವಲಯದ ಮಾತ ಪದಾಧಿಕಾರಿನ ಸದಸ್ಯರನ್ನ ಪರವಾದ ಸಾವಿರ ಪ್ರಣಾಮಗಳನ್ನು ಈ ಪುರದೋಡು ಸಂದ ಒಂದು ಸೊಲ್ಮೇಲು ದೇವಿದಾಸನ್ನ ಬಂದುಲೆ ಒಂಜೊಂಜೆ ನೀರುದ ಪನಿ ಬೂರ್ನಗ ಎಂಚ ಆ ಪಾತ್ರದಿಂದ ಅವೇ ಲೆಕ್ಕ ವಿದ್ಯೆ ಧರ್ಮ ಸದ್ಗುಣದ ಪನಿಟ್ಟು ತನ್ನ ಉಡಲ್ನ ದಿಂಜಾಯಿನಾರು ಈ ಸಮಾಜಮುಖಿ ಕಾರ್ಯಕ್ರಮದ ಮೂಲಕ ಮಾತ ಅಶಕ್ತ ಬಂಧುಲ್ನ ಪಾಲದ ಕಲ್ಪತರು ಪಂಡದು ಮಾತೇನಲ್ಲ ಮಾನಾದಿಕ ಪ್ರೈ ನಂಚಿನ ಐಕಳ ಹರೀಶ್ ಶೆಟ್ಟರ್ ಇನಿ ಈ ಒಂಜಿ ಇಲ್ಲದ ತರ್ಕೋಲ್ನು ಹಸ್ತಾಂತರ ಮಲ್ದೇರು ಇತ್ತೆ ಆದರಣೀಯ ಐಕಳ ಹರೀಶ್ ಶೆಟ್ಟರ್ ರೆಡ್ಡು ಭಿನ್ನಾದಿಗೆದ ಮದಿಪು ಸಮಾರಂಭದ ಅಧ್ಯಕ್ಷರು ನಮ್ಮ ಮಾತೇನಲ್ಲ ಪ್ರೀತಿದ ಸದನ್ನೆ ಬಂಟರ ಸಮಾಜದನ್ನೇ ಬಾರಿ ಮಲ್ಲ ವ್ಯಕ್ತಿತ್ವದ ಸದನ್ನೆ ವೇದಿಕೆಡು ಮಲವಲ್ಲ ಜನಕುಲ್ಲೇರು ಸದಾಶಿವನ್ನೆಲ್ಲೇರು ಎಜೆ ಶೆಟ್ಟರು ಮೋಹನ್ ಸುಧೀರನ್ನೆಲ್ಲೇರು ರೂಪೇಶ್ ಶೆಟ್ಟರುಲ್ಲೇರು ಅಂಚಿತ್ ಭಾಸ್ಕರ್ ಶೆಟ್ಟರು ಡಾಕ್ಟರ್ ಉಲ್ಲೇರು ಪುರುಷನ್ನೆಲ್ಲೇರು ವೇಣನ್ನೆಲ್ಲೇರು ಸುಚರಿತನ್ನೆಲ್ಲೇರು ಜಯಕರನ್ನೆಲ್ಲೇರು ಸಿದ್ದರಾಮನ್ನೆಲ್ಲೇರು ಪಿರೋಟ್ಲ ಮಾತ್ರ ಅಧ್ಯಕ್ಷರುಲ್ಲೇರು ಮೂಲ ಎದುರು ಪೂರ ಬಂಟರ ಸಮಾಜದ ಬಾರಿ ಎಟ್ಟೆ ಸಭೆ ಉಂಟು ವಿನಾಯಕ್ ದೇರು ಉದ್ಘಾಟನೆ ಮಾಡ್ತು ಹೋಯ್ರು ಎಂಗೆ ಭಾರಿ ಶೋಕದ ಒಂಜಿ ಜವಾಬ್ದಾರಿದ ಎಂಗೆ ಕೆಲಸ ಕೊರಿಯೇರು ದೊಡ್ಡ ಸಾಧನೆ ಕೊರ್ತಿನಂಡಲ ಚಾವಿ ಎನ್ನಡ ಕೊರ್ಪಾಯರು ಅಗಲ್ನ ಜೀವನ ಇಲ್ಲಡು ಎಡ್ಡಾಡು ಅಗಲ್ನ ಬದುಕು ಬಂಗಾರ ಆಡು ಈ ಇಲ್ಲಡು ಸದಾ ಸುಖ ಸಂಪತ್ತು ಬಂದು ದೇವೇರಡ ಕಟ್ಟಿಲ್ ಅಮ್ಮಡ ಬೇಡುವೆನು ಎಂಗೆ ಭಾರಿ ಸಂತೋಷ ఇక్కడ ಬಂದಿರು ಪುರುಷೋತ್ತಮನ್ನೇ ಇನಿ ಎಂಗಲ್ಲ ಕನ್ಯಾನ ಸದಾಶಿವನ ನಂಚಿನ ದಾನಿನಗರ ಹಿಡ್ದ ಹತ್ರ ಬೊಂಬಾಯ್ದು 20 ಕೋಟಿ ಲೆಚ್ಚ ಊರು ಕಲ್ತದು ಸುಮಾರು 300 ಇಲ್ಲು ಮುಟ್ಟ ಊಟ ಇಲ್ಲ ಆತಂದು ಮದ್ಮೆವಿನ ಅಂಚಿನ ಜೋಕಲಿಗೆ 1,000 ರೂಪಾಯಿ ಮಿತ್ತು ಜೋಕಲಿಗೆ ಮದ್ಮೆ ಈಗ ಹೆಲ್ಪ್ ಮಲ್ದ ಮೆಡಿಕಲ್ ಮಲ್ತದು ಪೂರ ಏನು ಮಲ್ದಿನಲ್ಲ ನಮ್ಮ ಸಮಾಜ ಹತ್ತ ಒಂದೇ ಬೇತೆ ಸಮಾಜದ ಕಲಿಲ್ಲ ಐಟ್ ನಾವು ಹೆಲ್ಪ್ ಮಲ್ದ ಈ ಒಂಜಿ ಶಿವಮೊಗ್ಗಡು ಬದಿನ ಕಾಸರಗೋಡು ಮುಟ್ಟ ಏರ್ ಬಂಗದ ಕುಲ್ಲೇರ ಪ್ರತಿ ಇಲ್ಲಾಗಲ್ಲ ಭೇಟಿ ಕೊರ್ದು
ಅವು ಭಾರಿ ಭಂಗ ಉಂಟು ಪಂಡ್ರೆ ಭಾಷಣ ಮಲ್ಪರ ಸುಲಭ ಉಂಟು ಕೆಲಸ ಭಾರಿ ಭಂಗ ಉಂಟು ಇನ್ನು 4 ವರ್ಷೋಡು ನಿರಂತರವಾದ ಬೇಲೆ ನಡುತ್ತೊಂದುಂಡು ಇನ್ನೇಕ ಜಾಕರ್ ಶೆಟ್ಟಿ ಸೆಕ್ರೆಟರಿ ಮಾತಾ ಇದು ಪ್ರತಿಯೊಂದಿಲ್ಲ ಭಾರಿ ಸಿಸ್ಟಮೆಟಿಕ್ ಆವೊಂದುಂಡು ಸದನ್ನನ ಈ ಒಂಜಿ ಇಂಟರ್ನ್ಯಾಷನಲ್ ವೆಲ್ಫೇರ್ ಟ್ರಸ್ಟ್ ಓಪನ್ ಆಯ್ನಿರ್ದಿಂಚಿ ಯಾನು ಇನಾಗ್ರೇಷನ್ ಹಿಡಿದಿಂಚಿ ಇದ ಮುಟ್ಟಲ್ಲ ಪ್ರತಿ ವರ್ಷಲ ಕಾರ್ಯಕ್ರಮ ಬರ್ತೆ ಯಾನು ಪ್ರಾಯೋಡ್ ಕಿನ್ನೆಂಡಲ್ಲ ಏನೊಂದು ಭಾರಿ ಪ್ರೀತಿ ಸದನ್ನ ಟೀಮ್ ದಾಖಲಿ ಭಾರಿ ಪ್ರತಿಯೊರಿಲ್ಲ ದೇವಿ ಹಾಡು ಎಂಜಿದ್ದು ರಾಜಗೋಪಾಲ್ ಹಾಡು ಮಾತಾ ಪುದಾರ್ ಬಂಡ್ರೆ ಪ್ರಸಾದ್ ಹಾಡು ಮಾತಿರಲಿಲ್ಲ ಒಂಜಿ ಒಂದು ದಾದವನ್ನ ನಮ್ಮ ಬಂಟರ ಸಮಾಜ ಸಂಸ್ಥೆ ಏತಿತ್ತಲ್ಲ ಮಲ್ಲೆಚ್ಚಿ ನಾವು ಒರಿ ಪ್ರೀತಿ ಮಲ್ತದೆ ಒರಿ ಸಪೋರ್ಟ್ ಮಲ್ತದೆ ನಮ್ಮ ಈ ಸಮಾಜೋಡು ಗಟ್ಟಿ ಸಮಾಜ ನಮ್ಮ ಇಡೀ ಇತಿಹಾಸ ತುಂಡ ನಮ್ಮ ಹಿರಿಯಗಳು ಏತು ಸ್ಯಾಕ್ರಿಫೈಸ್ ಮಾಡ್ತೀವಿ ಈ ಸಮಾಜಕ್ಕೋಸ್ಕರ ಏತು ಈ ಸಮಾಜ ಕಟ್ಟರೆ ಹತ್ರ ಹಾಗಲ್ಲ ಆ ಒಂಜಿ ಗತ್ತದ ಒಂಜಿ ಊರುಡು ಏತ್ ಮಲ್ಲ ಒಂಜಿ ಗತ್ತದ ವೈಭವದ ಜೀವನ ಇತ್ತು ಇನಿ ಅವೈತಿ ಕಮ್ಮಿ ಅವರ ಬಲ್ಲಿ ಪಂಪಿನ ಹೋರಾಟ ಹಿಂಗೆಲ್ಲ ಮಾತೇರಲಿತ್ತೆ ಏರು ಸಮೂಲು ಗುರುಕಾರನಗಳು ಉಳ್ಳೇರ ಮಾತೇರಲಿ ಈ ಸಮಾಜದ ಪ್ರೀತಿ ಇತ್ತಿನಗಳು ದೇವರು ಮಾತೇರಲಿ ಎಡ್ಡ ಮಲ್ಪಾಡು ಹೆಚ್ಚ ಪಾತೇರ ಜನ ಮಸ್ತ್ ಜನ ಉಳ್ಳೇರು ಶೆಕೆಲ್ಲ ಬಾರಿ ಉಂಡು ದೇವ್ರು ಮಾತೇರಲಿ ಎಡ್ಡ ಮಾಡ್ಕೊಂಡು ಯಾನೇಂದ್ರ ಶಬ್ದ ಮುಕ್ತ ತಾನು ಬದುಕಿನ ಒಟ್ಟಿಗೆ ಬೇತೆ ಕೆಗ್ಲೆಗಳ ಬದುಕೆರ ಸಕಾಯ ಮಲ್ಪು ನಕಲು ನಿಜವಾಯಿನ ಮಾನವೀಯತೆ ನಕಲಿಗೆ ಅಂಚಿನ ಒಂಜಿ ಮಾನವತಾವಾದಿ ಹೈಕಳ ಹರಿಶೇಖರ ಈ ಒಂಜಿ ಕಾರ್ಯಕ್ರಮ ಬಾರಿ ಪೊರ್ಲು ನಡ್ಬೋದು ಕೊಡ್ತೀರಿ ಅದಕ್ಕೆ ತಶ್ರಪರವಾದ ಸೊಲ್ಮೆ ಸಂದೇಶ ಮಲ್ತೊಂದು ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಏಕಾಂತದಿಂದ ಲೋಕಾಂತರಕ್ಕೆ ಪನಿಪಿನ ಒಂಜಿ ಕೃತಿನ ಬರೀತೇವೆ ಇತ್ತ ಬುಡುಗಡೆ ನಮ್ಮ ಮಾತೇನೆಲ್ಲ ಪ್ರೀತಿದ ಗೌರವಾನ್ವಿತ ಕನ್ಯಾನ ಸದಸ್ಯೇಟರಿನ ಅಮೃತ ನಡಪೆರೆಂಡು ಪ್ರೊಫೆಸರ್ ಭಾಸ್ಕರ್ ಕುಕ್ಕುಳ್ಳಿ ವೇದಿಕೆ ಬರೋದು ಇನ್ನೇ ಮಾತಾಡೋದು ಬಂಧುಗಳೇ ವೇದಿಕೆ ಉಪನಂಜನ ಮಾತಾ ಗಣ್ಯರ ನಕ್ಕಲೆ ಎನ್ನ ಬುಕ್ಕು ಕನ್ನಡದ ಅಂಜದು 2 ಪಾತ್ರೆ ಕನ್ನಡದೇ ಬಾತಿರುವೇನ ಒಂದು ವಿಶಿಷ್ಟವಾದ ಸನ್ನಿವೇಶದಲ್ಲಿ ಈ ಪುಸ್ತಕ ಬಿಡುಗಡೆ ಆಗ್ತಾ ಇದೆ. ನಮ್ಮ ಸಮಾಜದ ಸಂಘಟನೆಗಳು ನಮ್ಮನ್ನು ಎಷ್ಟು ಗುರುತಿಸಿದ್ದಾವೆ ಎನ್ನುವುದಕ್ಕಿಂತಲೂ ನಾವೇನು ಮಾಡಿದ್ದೇವೆ ಎನ್ನುವುದು ಸಮಾಜಕ್ಕೆ ಗೊತ್ತಾಗಬೇಕು. ಆ ಕಾರಣಕ್ಕಾಗಿ ಈ ಪುಸ್ತಕ ಇವತ್ತು ಆಗಿದೆ. ಬಹುಶಃ 10 ವರ್ಷಗಳ ಹಿಂದೆಯೇ ಅದು ಬರಬೇಕಾಗಿತ್ತು. ಮಾತೃ ಸಂಘದ ಸಂಪರ್ಕ ಮುಖವಾಣಿಯ ಸಂಪಾದಕನಾಗಿ 7-8 ವರ್ಷ ನಾನು ಕೆಲಸ ಮಾಡಿದ್ದೇನೆ. ಅದರಲ್ಲಿ ಬೇರೆ ಬೇರೆ ವಿಷಯಗಳ ಬಗ್ಗೆ ಲೇಖನಗಳನ್ನು ಬರೀತಾ ಇದ್ದೆ, ಸಂಪಾದಕೀಯವನ್ನು ಬರೀತಾ ಇದ್ದೆ. ಅದನ್ನೆಲ್ಲ ಒಟ್ಟು ಮಾಡಿ ಒಂದು ಪುಸ್ತಕ ಮಾಡಬೇಕು ಎನ್ನುವಂಥ ಆಸೆ ಇತ್ತು ನನಗೆ. ಶ್ರೀನಾಥ ಹೆಗ್ಡೆಯವರು ಸಂಪಾದಕರಾಗಿದ್ದಾಗ ನಾನು ಉಪಸಂಪಾದಕರಾಗಿದ್ದೆ. ಆಮೇಲೆ ಶ್ರೀನಾಥ ಹೆಗ್ಡೆ ಅಧ್ಯಕ್ಷರಾದರು, ನಾನು ಪ್ರಧಾನ ಸಂಪಾದಕನಾದೆ. ಮತ್ತು ಮಾಲಾಡಿಯ ಆ ಒಂದು ಸಂದರ್ಭದಲ್ಲಿ ಕೂಡ ನಾನು ಮುಂದುವರೆದೆ. ನಮ್ಮ ಇಂದ್ರಾಳಿ ಜಯಕರಣ್ಣ ಆಗ ನಮ್ಮ ಕಾರ್ಯದರ್ಶಿಗಳಾಗಿದ್ದರು. ಆ ಸಂದರ್ಭದಲ್ಲಿ ನಾನೊಂದು ಮನವಿ ಕೊಟ್ಟಿದ್ದೆ, ಇಷ್ಟು ಲೇಖನಗಳಾಗಿವೆ, ಅದನ್ನೊಂದು ಸಂಪುಟ ಮಾಡಬೇಕು ಅಂತ ಬರೆದು ಕೊಟ್ಟಿದ್ದೆ. ಆದರೆ ಅದಕ್ಕೆ ಉತ್ತರವೇ ಕೊಡುವಂಥ ಸೌಜನ್ಯವನ್ನು ಸಂಘಟನೆ ಮಾಡಲಿಲ್ಲ. ಆಮೇಲೆ ನನಗೆ ಗೊತ್ತಿಲ್ಲದೆ ಸಂಪಾದಕರನ್ನು ಬದಲಿಸಿದರು. ಆಮೇಲೆ ಟ್ರಸ್ಟ್ ಆಯಿತು. ಸದಣ್ಣ ಒಂದು ಸದಾಶಯ ಅಂತ ಒಂದು ಪುಸ್ತಕವನ್ನು ಹೊರತಂದರು, ಅದರ ಸಂಪಾದಕ ಕೂಡ ನಾನು ಆದೆ. ಅಲ್ಲಿಯೂ ಅನೇಕ ಲೇಖನಗಳನ್ನು ಬರೆದಿದ್ದೆ, ಬೇರೆ ಬೇರೆ ವಿಷಯ, ನಮ್ಮ ಸಮಾಜಕ್ಕೆ ಸಂಬಂಧಪಟ್ಟದ್ದು ಮಾತ್ರ ಅಲ್ಲ. ಅದನ್ನು ಒಟ್ಟು ಸಂಪೂರ್ಣ ಮಾಡಬೇಕು ಅಂತ ಸದಣ್ಣನಲ್ಲಿ ಹೇಳಿದರೆ ಅವರು ಬೇಡ ಅಂತ ಹೇಳುವುದಿಲ್ಲ. ಅದು ಎಲ್ಲದಕ್ಕೂ ಅವರೇ ಖರ್ಚು ಮಾಡೋದು. ಆ ಸದಾಶಯಕ್ಕೆ ಒಂದು 40-45 ಸಾವಿರ ತಿಂಗಳು ಅವರು ಕೊಡ್ತಾಯಿದ್ರು, ಅದಷ್ಟು ಹೋಗ್ತಾ ಇರಲಿಲ್ಲ. ಹಾಗಾಗಿ ನಾನು ಈಗ ಮೊನ್ನೆ ಐಕಳ ಹರಿಶಣ್ಣನಲ್ಲಿ ಈ ಬಗ್ಗೆ ಪ್ರಸ್ತಾಪ ಮಾಡಿದಾಗ 2 ಮಾತು ಅವರು ಹೇಳಿದೆ. ಜಯಕರ ಅಣ್ಣನಲ್ಲಿ ಕೂಡ ಸಮಾಲೋಚನೆ ಮಾಡಿ ನೀವು ಮುಂದುವರಿಸಿ ಅಂತ ಹೇಳಿದರು. ಹಾಗೆ ಈಗ ಒಕ್ಕೂಟದ ಪ್ರಕಾಶನದಲ್ಲಿ ಈ ಪುಸ್ತಕ ಬರ್ತಾ ಇದೆ, ಏಕಾಂತದಿಂದ ಲೋಕಾಂತಕ್ಕೆ ಅಂಥೇಳಿ. ಆದರೆ ಪುಸ್ತಕ 100 ಲೇಖನಗಳ ಪುಸ್ತಕ, ಸುಮಾರು 400 ಪುಟಗಳ ಪುಸ್ತಕ. ಅದು ಸ್ವಲ್ಪ ಅದರ ಭಾರ ಜಾಸ್ತಿ ಆಯಿತು. 1,20,000 ಅದರ ಬಿಲ್ ಆಯಿತು. ಆದರೆ ಒಂದು ಸಂಘಟನೆ ಎಷ್ಟು ಕೊಡ್ಬೋದು ಅಷ್ಟನ್ನು ಮಾತ್ರ ಕೊಡಲಿಕ್ಕೆ ಸಾಧ್ಯ ಆಯಿತು. ಅದರ 50% ಕೊಡ್ತೇನೆ ಅಂತ ಹೇಳಿದ್ದಾರೆ, ಅದನ್ನು ಕೊಟ್ಟಿದ್ದಾರೆ ಕೂಡ. ಹಾಗಾಗಿ ಈ ಒಂದು ಪುಸ್ತಕ ಎಷ್ಟು ಮಹತ್ವದ್ದು ಅಂತ ಹೇಳಿದರೆ, ಬರೀ ನಮ್ಮ ಸಮಾಜಕ್ಕೆ ಸಂಬಂಧಪಟ್ಟದ್ದಲ್ಲ, ವೈಚಾರಿಕ ಲೇಖನಗಳುಂಟು, ಉತ್ಸವಗಳು, ಹಬ್ಬಗಳು, ಸಮಾಜಮುಖಿಯಾದಂಥ ಚಿಂತನೆಗಳು ಅದರಲ್ಲಿ ಉಂಟು, ಬೇರೆ ಬೇರೆ ವ್ಯಕ್ತಿಗಳ ಪರಿಚಯ ಉಂಟು. ನಾನು ದೇಶ ವಿದೇಶಗಳು ಹೋದಾಗ ಅಲ್ಲಿ ವಿವಿಧ ಸಂಘಟನೆಗಳು, ನಮ್ಮ ಸೂರ್ಯನನಿಗೆ ಗೊತ್ತುಂಟು, ನಾನು ದುಬೈಗೆ ಕೆಲವು ಸಲ ಹೋದೆ, ಅಲ್ಲಿಯ ವಿಷಯಗಳನ್ನು ಕೂಡ ಅದರಲ್ಲಿ ನಾನು ಹಾಕಿಕೊಂಡಿದ್ದೇನೆ. ಹಾಗಾಗಿ ಈ ಪುಸ್ತಕಕ್ಕೆ ನಮ್ಮ ಹಿರಿಯ ವಿದ್ವಾಂಸರು, ಅವರು ಹಾಗೆಲ್ಲ ಯಾರಿಗೂ ಮುನ್ನುಡಿ ಬರೆಯುವುದಿಲ್ಲ, ಪ್ರೊಫೆಸರ್ B.A. ವಿವೇಕ್ ರೈ ಅವರು ಒಂದು 3-4 ಪುಟದ
ಮುನ್ನುಡಿಯನ್ನು ಅದಕ್ಕೆ ಬರೆದುಕೊಟ್ಟಿದ್ದಾರೆ. ಪ್ರಕಾಶಕರ ಮಾತನ್ನು ನಮ್ಮ ಹರೀಶಣ್ಣ ಬರೆದಿದ್ದಾರೆ, ಮತ್ತು ಒಂದು ಶುಭ ನುಡಿಯನ್ನು ಸದನ್ನ ಕೂಡ ಬರೆದಿದ್ದಾರೆ. ಬೆನ್ನುಡಿಯನ್ನು ಅಬುದಾಬಿಯ ಸರ್ವೋತ್ತಮ ಶೆಟ್ಟರು ಬರೆದಿದ್ದಾರೆ. ಹಾಗಾಗಿ ವಿಶಿಷ್ಟವಾದಂಥ ಪುಸ್ತಕ ಒಂದು ಒಳ್ಳೆಯ ವೇದಿಕೆಯಲ್ಲಿ ಆಗಬೇಕು ಅಂತ ನನಗಿತ್ತು. ಇವತ್ತದು ಕೂಡಿ ಬಂದಿದೆ. ಟ್ರಸ್ಟ್ನಲ್ಲಿ ನಾನು ಒಬ್ಬ ಪದಾಧಿಕಾರಿ ಆದದ್ದರಿಂದ ಸದನ್ನ ಅದನ್ನು ಒಪ್ಪಿಕೊಂಡಿದ್ದಾರೆ. ಆ ಪುಸ್ತಕವನ್ನು ಲೋಕಾರ್ಪಣೆ ಮಾಡಬೇಕು. ಮುಂದಿನ ಅದರ ಒಂದು ಚಲಾವಣೆ ಮತ್ತು ಅದರ ಭಾರವನ್ನು ಹೊರುವಂಥ ಶಕ್ತಿಯನ್ನು ನಮಗೆ ದೇವರು ಕೊಡಬೇಕು ಅಂತ ಹೇಳ್ತಾ ಈ ಪುಸ್ತಕವನ್ನು ಬಿಡುಗಡೆ ಮಾಡಿಕೊಡಬೇಕು ಅಂತ ಹೇಳಿ ನಮ್ಮ ಸದಾಶಿವ ಶೆಟ್ಟರು ಮಹದಾನಿಗಳು ಅವರ ಅಪರೂಪಕ್ಕೆ ಒದಗಿ ಬಂದಿದ್ದಾರೆ. ಮೊನ್ನೆ ಹುಟ್ಟೂರಿನಲ್ಲಿ ಬಹಳ ವಿಶೇಷವಾದಂಥ ಸನ್ಮಾನ ಇತ್ತು, ಅದು ಯೂಟ್ಯೂಬ್ನಲ್ಲಿ ಬರ್ತಾ ಇತ್ತು. ಹಾಗಾಗಿ ಬಹುಶಃ ಅವರು ಕೈ ಹಾಕಿದ ಎಲ್ಲ ಕೆಲಸಗಳದು ಒಳ್ಳೆಯದಾಗ್ತದೆ ಎನ್ನುವ ದೃಷ್ಟಿಯಿಂದ ನನ್ನ ಪುಸ್ತಕ ಕೂಡ ಅದು ಜನಪ್ರಿಯ ಆಗಲಿ, ಮರುಮುದ್ರಣಗೊಳ್ಳಿ ಎನ್ನುವ ಪ್ರಾರ್ಥನೆಯನ್ನು ಮಾಡ್ತಾ ಇದನ್ನು ಅವರು ಬಿಡುಗಡೆ ಮಾಡಿಕೊಡಬೇಕು ಅಂತ ನಾನು ಪ್ರಾರ್ಥನೆ ಮಾಡ್ತೇನೆ. ಫಾರ್ಮಾ ಲಿಮಿಟೆಡ್ದ ಅಧ್ಯಕ್ಷರೇನಂಚಿನ ಕುಡೂರು ಕನ್ಯಾನ ಶ್ರೀ ಸದವ್ ಶೆಟ್ರು ಪ್ರೊಫೆಸರ್ ಭಾಸ್ಕರ ಕೂಕೋಳಿ ಮೇರು ಬರಿತಿನ ಕೃತಿನ ಇದೆ ಬಿಡುಗಡೆ ಮಾಡ್ತಂದಿದೆ. ಏಕಾಂತದಿಂದ ಲೋಕಾಂತರಕ್ಕೆ. ನನ್ನ ಈ ಪುಸ್ತಕವನ್ನು ಮೊದಲ ಪ್ರತಿಯನ್ನು ಇವತ್ತು ಕೊಂಡುಕೊಂಡವರು, ದುಡ್ಡು ಕೊಟ್ಟು ಕೊಂಡುಕೊಂಡವರು ಭುವನಪ್ರಸಾದ್ ಹೆಗಡೆ ಅವರು. ಅವರು ಬರೆದಾರ ಮೌಲ್ಯ ಕೊಡಲಿಲ್ಲ, 5,000 ರೂಪಾಯಿ ಕೊಟ್ಟಿದ್ದಾರೆ. ಇಲ್ಲಿ ಈ ಪುಸ್ತಕಕ್ಕಾಗಿ ಅವರು ಬಂದಿದ್ದಾರೆ. ದಯವಿಟ್ಟು ವೇದಿಕೆಯ ಮೇಲೆ ಅವರು ಬರಬೇಕು ಅಂತ ನಾನು ವಿನಂತಿಸ್ತೇನೆ. ಭುವನಪ್ರಸಾದ್ ಹೆಗಡೆ ಅವರು ನಮ್ಮ ಕೈಯಾರ ಕಿಂಜಣ್ಣರೆಯವರ ಮಗಳ ಗಂಡ. ಯಾವುದೇ ಸಾಹಿತ್ಯದ ಸಾಂಸ್ಕೃತಿಕ ಕಾರ್ಯಕ್ರಮದಲ್ಲಿ ಅವರು ನಮ್ಮ ಜೊತೆ ಇರ್ತಾರೆ. ಹಾಗಾಗಿ ಈ ಪ್ರತಿಯನ್ನು ಅವರು ಡಾಕ್ಟರ್ ಮೋಹನ ಆಳ್ವ ಅವರಿಂದ ಸ್ವೀಕಾರ ಮಾಡಬೇಕು ಅಂತ ನಾನು ವಿನಂತಿಸ್ತೇನೆ. ಸಾಯಿರಾದ ಸಮೂಹ ಸಂಸ್ಥೆದ ಮುಖ್ಯಸ್ಥರ ನೆಂಚಿನ ಮನೋಹರ ಅಡ್ಯಾರ್ ಬಂಟರ ಸಂಘದ ಶ್ರೀ ಜಗದೀಶ್ ಶೆಟ್ಟರುಳ್ಳೇರು ಅವರಿಗೆ ಶಾಲು ಪಾಡದ ಮಾನದಿಗೆ ಮತ್ತೊಂದಲ್ಲೇರು ಮನೋಹರನ್ನ ದಯಮಂತದ ವೇದಿಕೆ ಹೊರಡೊಂದು ವಿನಯ ಮತ್ತೊಂದಲ್ಲ. ಬಂಟ ಬಾಂಧವರಿಗೆ ನಮ್ಮೆಲ್ಲ ನಮಸ್ಕಾರ. ವೇದಿಕೆ ಹಿಡಿತನ ಗಣ್ಯಾದಿ ಗಣ್ಯರೇ, ಮಾಮಲ್ಲ ಗಣ್ಯರೇ ವೇದಿಕೆ ಇಡಲೇರು. ಬಂಟ ಸಮಾಜದ ಹೂಸ್ ಹೂ ಮಾಡ್ಬೇರಂತ, ಹೂಸ್ ಹೂ ಆರ್ ದ ಬಿಗ್ ಪೀಪಲ್. ಆಲ್ ಬಿಗ್ ಪೀಪಲ್ ಆರ್ ಹಿಯರ್. ಬಿಗ್ ಬಾಸ್ ಇರುತ್ತೆ, ಬಿಗ್ ಬಾಸ್ ಮೇಕಿಂಗ್ ನಿಜವಾಯಿನ ಬಿಗ್ ಬಾಸ್ ಪೂರ ಒಳ್ಳೆಯರು ಬಂಟ ಸಮಾಜದ ಮೂಲು. వాళ్ళు ಒಂಜಿ 2-3 ಜನ ಬಾಕಿ ಉಳ್ಳದನ್ನು ಬೊಕ್ಕಪುರ ಮೂಲುಳ್ಳೇರು. ಅಂಚೆ ಬಾರಿ ಸಂತೋಷ ಆಣಕ್ಕೆ ಯಾನ್ ಬಂಡ ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಅಸೋಸಿಯೇಷನ್ದ ಟ್ರಸ್ಟ್ದ ಈ ಸಮಾರಂಭಗೂ ಯಾನು ಒಂದು ಬರ್ಪಿನ ಬಂಡದು ಫಸ್ಟ್ ಟೈಮ್ ಯಾನು ಸಮಯ ಆದಿತ್ತು ದೊರಪೆ ಉಂಡೆ ಅಂತ ದೇವಿ ಕಿರಣ್ ಬಂಡೇರಿ ಬರೋಡಂತ ಈ ಸರ್ತಿ ಯಾನ್ ಬಂಡೆ ಬರೋಲಿ ಅನ್ನು ಬರ್ಪೆ ದಯ ಬಂಡ ಇಂಚಿನ ಗಣ್ಯಾತಿ ಗಣ್ಯರೇನು ತಿಗುನ ನಿಂಜು ಭಾಗ್ಯ ಐಕಲರಿ ಶಣ್ಯಪ್ಪಲ ದಿಕ್ತಾರೆ ಬಾಕಿದಾಗಲು ಮಾತ ವಿಶೇಷವಾಯಿನ ಬಂಟ ಸಮಾಜದ ಮಹಾಮಲ್ಲ ವ್ಯಕ್ತಿತ್ವಗಳು ಈ ವೇದಿಕೆಯಲ್ಲಿ ಉಪಸ್ಥಿತರುಳ್ಳೇರು. ಪ್ರತ್ಯೇಕವಾದಿ ಅನ್ನು ಪುದರ್ ಪನ್ಪುಜಿ ದಾಯ ಬಂಡ ಪುದರ್ ಪನ್ನೆರ ಬಂಡ ಸುಮಾರು ಕೊಡ್ತಾ ಪುಣಿ ಎಂಕಲ ಅರ್ಜೆಂಟು ಕೊಡೋಜಿಗೆ ಪೋಡು ವಿನಯ ಗಿಡೇರು ಒಂಜಿ ಕಾರಣ ಆರಲ್ಲ ಒಂಜಿ ಕಾರಣಾಂತರ ಅದು ಪೋಯರು ತಿದಾಡ್ದು ಯಾನ್ಲ ಬೊಕೊಂಜಿ ಕಾರಣ ನೋಡಿ ಯಾನ್ ಹೋಗುದಿಲ್ಲ ದಾಯ ಬಂಡ ಎಂಕ್ಲೆಗೆ ಒಂಜಿ ಎಂಕಲ್ನ ಊರ್ಡು ಬಾಯಾರಡು ಒಂಜಿ ಯಕ್ಷಗಾನದಾಕಲ್ನ ಒಂಜಿ ಸನ್ಮಾನ ಉಂಡಿಗೆ ಮೂಲದಲ್ಲ ಸನ್ಮಾನ ಇಜ್ಜತೆ ಅಂಚಾದ ಯಾನ್ ಪೋಲಿ ಲೆಕ್ಕೊಂದು ಮೊದಲ ಸನ್ಮಾನ ಇಜ್ಜಿ ಅವಳು ಮಲ್ಲೊಂದು ಸನ್ಮಾನ ಬರ್ತದೆ ಯಕ್ಷಗಾನದ ಅವಳ ಬೆಡ್ರೂಮ್ ನಾಕಲ್ನ ಯಕ್ಷಗಾನದ ಐಟು ವಿಶೇಷ ಕೊಡೋದು ವಿಶೇಷ ಬಂಡ ಎರಡು ದಾಲ ಎಂಟ್ಲಿಗೆ ಅಪೇಕ್ಷೆ ಈರು ಬರ್ತಾರನ್ನ ಈ ಸಮಾಜ ಕೊರನ ಮಹಾಮಲ್ಲ ಕೊಡುಗೆಗೆ ಬಡೋದೇನೇನು ಮಾಡ್ಬೋದು ಈ ಎಂಕ್ಲಿಗೆ ದಾಲ ದುಡ್ಡು ಕೊರಡ್ಚಿ ಖಾಲಿ ಬತ್ತದ ಕುಲ್ಲಲೆ ಈರಿಗೆ ಸನ್ಮಾನ ಮಲ್ಪರೆ ಎಂಕ್ಲೆ ಈರು ದುಡ್ಡು ಕೋರಿಯರ್ನಲ್ಲ ಎಂಕ್ಲಿಗೆ ಎದೊಳುಜ ಇಂಚ ಬಂದ್ಬಿಡಲಿ ಏರುಳ್ಳೇರಿ ಅಂಚಿನ ಸನ್ಮಾನ ಸಮಾರಂಭ ಬಾರಂಡು ಇತ್ತೆ ಬಯ್ಯಾಡು ಅಂಚಾದಿತ್ತೆ ದಿಂಜ ಬರ್ತೀಯನ್ನು ಪಾತ್ರೆ ಹೋಗುಜಿ
ಈ ಪಾತ್ರೆನ ಎನ್ನ ಕೆಲಸ ಅಲ್ಲತ್ತ ಎನ್ನ ಕೆಲಸ ಇನ್ನು ಬಿಡುಗಡೆ ಮಾಡ್ಕೊಂಡು ಪಾತ್ರೆನ ಎನ್ನ ಕೆಲಸನೇ ಅದೇ ಇನ್ನು ಬಿಡುಗಡೆ ಮಾಡ್ಬಿಡೋ ಕೆಲಸ ಬಿಡುಗಡೆ ಮಲ್ತೆ ಅವು ನನ್ನ ಎಂಚ ಸೇಲ್ ಆಗೋದು ನಿಂಗೆ ಗೊತ್ತುಜಿ ಎನ್ನ ಶುಭಾಶಯ ಅವು ಸೇಲ್ ಆವಡುಂಟು ಆಯ್ಜಿನ ಎನ್ನ ಏನು ಜವಾಬ್ದಾರಿ ಅತ್ತ ಈಗ ಎನ್ನ ಆಶೀರ್ವಾದ ಉಂಟು ಶುಭಾಶಯ ಉಂಟು ಮುಖ ಸೇಲ್ ಆಯ್ಜಿನ ಹಿರಿಯದತ್ತ ನೋಡೋದು ಮಂಡರ್ನ ಒಂದು ಒಕ್ಕ ಹೀರು ಸ್ಪಾನ್ಸರ್ ಒಳ್ಳೆ ಭಾಸ್ಕರಣ್ಣ ಹಿರೇಗೆ ಮಸ್ತ್ ಮಸ್ತ್ ಶುಭಾಶಯ ಏಕಾಂತದಿಂದ ಲೋಕಾಂತರಕ್ಕೆ ಮಂಡಿಂಚಿ ನಾವು ವಾಟ್ ಇಸ್ ಏಕಾಂತದಿಂದ ಲೋಕಾಂತರಕ್ಕೆ ಆಡು ಇರು ಗುಳ್ಳೆ ಗುಳ್ಳೆ ಲೋಕದ ವಿಷಯ ಬರೀತಿ ಅಂದೆ ಏಕಾಂತ ಇದು ಏಕಾಂತದ್ದು ಲೋಕಾಂತರದ ವಿಷಯ ಬರುತ್ತದೆ ಎನ್ನ ಬರೀತಾರೆ ಆಯ್ತು ಬರೀತಿಯರ್ನ ಎಣ್ಣೆ ತೊನಗಿ ಹಣ ಬಾರಿ ಕೊರ್ಲದೊಂಜಿ ಬುಕ್ ಬರೀತಾರೆ ಎಡ್ಡೆ ದಪ್ಪ ಉಂಟು ಪಿಯನ್ ಒಂದ ಇಂಗ್ಲೀಷ್ ಇಲ್ಲ ಮಲ್ಪಲೇನು ದಯಬಣ್ಣ ನನದ ಇತ್ತದ ಬಂಡ್ರೆ ಜೋಕ್ಲೆಗೆ ಈ ಕನ್ನಡ ಆಡ್ಬೇಕು ಎಂಗ್ಲ ಬೊಂಬೈದ ಜೋಕ್ಲೆಗಂತೂ ಕನ್ನಡ ಬಿಡಲೆ ತುಳುಲು ಆಡ್ಬೇಕು ಹಾಂ ಅಕ್ಲಿಗೆ ತುಳುಟು ಆತನ್ನ ಅಕ್ಲಿಗೆ ಅರ್ಥ ಆಗ್ಬೇಕು ಅಕ್ಲಿಗೆ ಹಿಂದಿ ಇಡವತ್ತೆರಡು ಹಿಂದಿಲ ಇತ್ತೆ ಇಂಗ್ಲೀಷ್ ಅಂಚ ಅದು ಒಂದೇ ಬುಕ್ నేను ಇದು ಇಂಗ್ಲೀಷ್ ಇಲ್ಲ ಮಲ್ಪಲೆ ಲೇಟ್ ಅವರ್ ಯಂಗ್ ಜನ್ರೇಷನ್ ಆಲ್ಸೋ ಸ್ಟಡಿ ಆ್ಯಂಡ್ ಅಂಡರ್ಸ್ಟ್ಯಾಂಡ್ ನಮ್ಮ ತುಳುನಾಡದ ನಮ್ಮ ಬಂಟ ಸಮಾಜದ ಬಂಟದ ನಮ್ಮ ಕಲ್ಚರ್ ನಮ್ಮ ಒಂದು ಐನು ಒಂಚೂರು ನಮ್ಮ ಬರ್ಪನ ಜನಾಂಗಗಳ ತೆರಿಪಾವನಂಚಿನ ಒಂಜಿ ಕೆಲಸ ಎಡ್ಡೆ ಕೆಲಸ ಮಲ್ಪುಗ ಅಂತೂ ಎಡ್ಡೆ ಮಲ್ತಾರೆ ಇರಿಗೆ ಮಸ್ತ್ ಮಸ್ತ್ ಶುಭಾಶಯ ನಾನು ಕುಡಂಜಿ ಪ್ರತಿ ಪ್ರಿಂಟ್ ಆಡೋದು ಪೂರ ಸೇಲ್ ಆಡು ಫಸ್ಟ್ ಏತು ಕಾಪಿ 500 ಸೇಲ್ ಆಪುಂಡು ಇನ್ನು 5 ಬುಕ್ಕ ಸೆಕೆಂಡ್ ಟೈಮ್ ಆಡು ಸೇಲ್ ಆಯ್ಜಿನ ಪಡ್ಲೆ ಇಂಕಂಡು ಅವೇ ಸೊ ಅಂಚ ಇರಿಗೆ ಶುಭಾಶಯ ತೋರ್ನಾಗ ಬೊಕ್ಕ ಮಸ್ತ್ ಮಸ್ತ್ ಮಹಾಮಲ್ಲ ಮೆಕ್ಲುಳ್ಳೇರೆ ಕುಲ್ನಾಕಲ್ಲ ಮಲ್ಲ ಗಣ್ಯ ವ್ಯಕ್ತಿಗಳೇ ಕೆಲವರನ್ನ ಪುದರ್ ಬರ್ಪುಜಿ ಕೆಲವರನ್ನ ಪನೀರ್ ಆಪುಜಿ ಕೆಲವರು ಇಲೆಕ್ಷನ್ ಉತ್ತರಾಗಲ್ಲ ಒಪ್ಪಿರು ಅಂಚಾದಾಗಲ ಬುಧರ್ವನ್ನ ಇರಲ್ಲ ಅಂತೂ ಇಂತೂ ಮಾತೆರೆಗಳ ನನ್ನ ಶುಭಾಶಯ ದಯವಂಡ ಒಂದು ವರ್ಷದಿಂಚಿ ನಮ್ಮ ಇಂಟರ್ನ್ಯಾಷನಲ್ ಟ್ರಸ್ಟ್ ಕಾರ್ಯಗತ ಆದುಂಡು ಎಡ್ಡೆ ಕೆಲಸ ಮಲ್ತೇರೆ ಇನ್ನೇ ಒಂಜಿ ಆರ್ಥಿಕ ಸಂಕಷ್ಟದಿತ್ತನಾಗಲಿಗೆ ಇಲ್ಲು ಕಟ್ಟೋದು ಬರ್ಪುನ ಬೇತೆ ಬೇತೆ ಕಷ್ಟಡಿತ್ತನಾಗಲಿಗೆ ಸಹಕಾರ ಮಲ್ಪನಂಚಿನ ಬಂಟ ಸಮಾಜದ ಸಹಕಾರ ಮಲ್ಪನಂಚಿನ ಎಡ್ಡೆ ಕೆಲಸ ಮಲ್ತೊಂದುಲ್ಲೇರು ಲೈಕ್ ಎನ್ನ ನಿಜವಾದ ಎನ್ನ ಸಪೋರ್ಟ್ದಾಗಲೇ ಅಗತ್ಯ ಹೆಚ್ಚು ಹರೀಶ್ ಅಣ್ಣ ಒಂಚೂರು ಸಪೋರ್ಟ್ ಇದ್ದ ಅಗತ್ಯ ಇರ್ತದೆ ಬೇಕಲಿಗೆ ಗಣ್ಯಾತಿ ಗಣ್ಯರಿತ್ತನ ಈ ಬಂಟ ಸಮಾಜದ ಗಣ್ಯರಿಗೆ ಏನಲ್ಲ ಅಗತ್ಯ ಹೆಚ್ಚಿ ಅಕ್ಲೆ ಮಲ್ತೊಂದುಲ್ಲೇರು ಅಕ್ಲೆ ನನಾತ್ ಮಲ್ಪಾಡು ಇದು ಬಂಟ ಸಮಾಜ ಜೊತೆ ಕೆಲವು ಸಂಘ ಸಂಸ್ಥೆಗಳಾಗ್ತವೆ ಅವದೆಲ್ಲ ತಪ್ಪತ್ತೆ ಇದು ಎಂಕಲ್ ಒಂಜಿ ಕಂಪನಿ ಉಂಟು ಎರಂಬ ಇಂಡಸ್ಟ್ರೀಸ್ ಲಿಮಿಟೆಡ್ ಇಂಚೋಗ ಎಂಕಲ್ನ ಜವನೇರು ಬಂದಿರು ಆಯ್ತಾ ಪ್ಯಾರ್ಲಲ್ಲಿ ಕುಡಂಜಿ ಕಂಪನಿ ಅಲ್ಬಗ ಯಾಮಂಡದ ಅವು ಯು ಶುಡ್ ಕಾಂಪೀಟ್ ವಿತ್ ಅವರ್ ಸೆಲ್ಸ್ ನಮ್ಮಡ ನಮ್ಮನೆ ಕಾಂಪಿಟೇಷನ್ ಮಾಡ್ಕೊಡ್ಗೆ ಕುಡಂಜಿ ಕಂಪನಿ ಫಾರ್ಮ್ ಮಾಡ್ತದೆ ಇತ್ತು ಐತಲ್ಲ ಬಿಸ್ನೆಸ್ ನಡ್ತೊಂದು ಪ್ಯಾರ್ಲಲ್ಲಿ ಕಾಂಪೀಟ್ ವಿತ್ ಅವರ್ ಸೆಲ್ಸ್ ಅಂಚ ಬಂಟ ಸಮಾಜ ಎಲ್ಲ ಅಂಚನೆ ಕಾಂಪಿಟೇಷನ್ ಆವಡು ನಮಗೂ ಏರ್ ಎಡ್ಡೆ ಮಲ್ಪೇರಂದು ಹರೀಶಣ್ಣ ಎಡ್ಡೆ ಮಲ್ಪೇರ ಸದಾನಂದನ್ನೇ ಹೆಜ್ಜಲ ಮಲ್ತೊಂದುಲ್ಲೇರು ಕಾಂಪಿಟೇಷನ್ ನಿಗ್ಲೇಗೆ ಇಂಟರ್ನ್ಯಾಷನಲ್ ರೆಡ್ ಇಂಟರ್ನ್ಯಾಷನಲ್ ಕಾಂಪಿಟೇಷನ್ ಕೆಲಸ ಮಾಡ್ತಾನೆ ನಮ್ಮ ಸಮಾಜ ಗಡ್ಡೆ ಆಗ್ಬೋದು ಅಂಚಾದಪ್ಪನಾಗ ಸಮಾಜ ಗಡ್ಡೆ ಆಗ್ಬೋದು ಅಂಚಿನ ಸದಾನಂದನಾಗ ಈ ತಡ್ಡೆ ಒಂದು ಸಂಘ ಸಂಸ್ಥೆ ಕಟ್ಟದು ಪ್ರತಿ ವರ್ಷ ಒಂದು ಮಲ್ತೊಂದುಲ್ಲಾರು ಲೈಕ್ ಮಸ್ತ್ ಮಸ್ತ್ ಎನ್ನ ಶುಭಾಶಯ ಬರೋದಿಲ್ಲ ಏನ ನೀನು ಲೆತ್ತದು ಈ ಸ್ಟೇಜ್ ಈ ಒಂದು ಎಲ್ಲಿ ಒಂದು ಕೆಲಸ ಕೊಡ್ತಾರೆ ಹಿಂಗೆ ಈ ಸರ್ತಿ ಲೈಕ್ ಧನ್ಯವಾದ ನಿಗ್ಲೆಗೆ ಮುಖ ಜನ್ ವಿಶೇಷವಾದ ನಿಂಜ ಪಾತ್ರೆ ಹೋಗಿ ನನ್ನ ಗಣ್ಯಾತಿ ಗಣ್ಯರು ಮಾತ್ರ ಪಾತ್ರೆ ಒಳ್ಳೆಯದು ಧನ್ಯವಾದ ಥ್ಯಾಂಕ್ ಯು ವೆರಿ ಮಚ್ ಸೊಲ್ಮೇಲಣ್ಣ ಸದಾಶಿವಣ್ಣನ ಭಾಷಣ ಪಂಡ ಏಪಲ್ ಅಂಚನೆ ನಮ್ಮ ಸದನದ ಭಾಷಣ ಅಂಚನೆ ಯಾಕಲ್ಲ ಭಾಷಣ ಪಂಡ ಇಟ್ಟಂತೆ ಹಾಸ್ಯ ಪ್ರಜ್ಞೆ ಉಂಡು ಒಂತೆ ಮಾತಿನ ಕಲಿಪುನಂಚಿನ ವಿಚಾರ ಉಂಡು ಬಾರಿ ಬೊರ್ಲುಡು ಉಡಲ್ಲ ಮದಿಪು ನಮ್ಮಿದಿಯಾರೆ ಸೊಲ್ಮೆ ಸಂದವಲ್ಲ ಬಂದುಲೆ ನಮ್ಮೊಟ್ಟಿಗೆ ಬಿಗ್ ಬಾಸ್ದ ಪ್ರಥಮ ವಿಜೇತ ಚಲನಚಿತ್ರ ನಟೆ ನಿರ್ದೇಶಕೆ ನಿರೂಪಕೆ ಬಂಟ ಸಮಾಜದ ಪಿರ್ಮೆದ ರೂಪೇಶ್ ಶೆಟ್ಟರುಲೇರು ಅರ್ನ ಮನಾದಿಗೆ ದಲೇಸು ಶ್ರೀ ರಾಜಗೋಪಾಲ್ ರೈಕೋಲು ನಡ್ಪೊಂದುಲ್ಲೇರು ಆಯ್ತಾ ಬಂದು ರೂಪೇಶ್ ಶೆಟ್ಟರಿನ ಬಗ್ಗೆ ಒಂಜಿ ಪಾತಿರದ ಬಂಡ ನಮ್ಮ ಸಮಾಜದ ತೂಪ ಕೆಲವು ಜವನಿಯರು ಒಂತೆ ಪುದರ್ ಮಲ್ತ ಬೆಟ್ಟಿಗೆ ಬೊಕ್ಕ ಅಕಲ್ದ ಪಾತೆರ ಬಾರಿ ಬಂಗ ಅಣ್ಣ ರೂಪೇಶ್ ಶೆಟ್ಟಿ ಅಂಚತ್ ಇಂಗ್ಲಿಷ್ ಒಂಜಿ ಪಾತೆರ ಡೌನ್ ಟು ಅರ್ತ್ ಅಂದ್ ಬಾರಿ ಒಂಜಿ ವಿನಾಯಕದ ಒಂಜಿ ಜವಾನಿ ದುಂಬೆಂಚೆತ್ತರ ಅಂಚನೆ ಬಿಗ್ ಬಾಸ್ ವಿಜೇತರ ಬೊಕ್ಕ ಅವೇ ಒಂಜಿ ತೆಲಿಕೆದ ಮೋನೆ ಅವೇ ಸರಳತೆ ಸಜ್ಜನಿಕೆ ಎಂಜಿನ ರೂಪೇಶ್ ಶೆಟ್ಟಿ ನನಾತ್ ಅರ್ನ ಕೀರ್ತಿ ಉತ್ತುಂಗ ಗೋಪಾಡ್ ಪಂಡದ ಹಾರೈಸೊಂದು ರಾಜಗೋಪಾಲ್ ರೈಕಲ್ ಅರ್ನ ಮಾನವಿಕದಲ್ಲಿ ನಡೆದುಕೊಡ್ತಾರೆ ಆತ್ಮೀಯರೇ ಯಾನಕರ ಸ್ವಾಗತ ಮಲ್ಪನಾಗ ರೂಪೇಶ್ ಶೆಟ್ಟಿನ ಪುದರ್ ಬಂದಾಗ ಬಾರಿ ಕ್ಲಾಪ್ ಇತ್ತು
ಈ ರೂಪೇಶ್ ಶೆಟ್ಟಿ ಸಾಧಾರಣದ ಹುಡುಗಿ ದಯಬಂಡ ದಕ್ಷಿಣ ಕನ್ನಡ ತುಳುನಾಡು ಏರು ಸೀರಿಯಲ್ ಟಿ ವಿ ತೂಂದಿದ್ದಾರೆ ಅಗ್ಲ ತೂಪದನ ವ್ಯಕ್ತಿ ದಯಪಂಡ ನಮ್ಮ ಸಮಾಜದಕ್ಲತ್ತು ಮಾತ ಸಮಾಜದಕ್ಕಿಲ್ಲ ತುಳುನಾಡದ ಪ್ರತಿವರಿಲ್ಲ ಒರ್ಮ ಗಂಟೆಗೆ ಎಂಜಿ ಎತ್ತಿಲ್ಲ ಅವು ರೂಪೇಶ್ ಶೆಟ್ಟಿ ಐತೆ ಬರ್ಪುರ್ ಮಾರ್ರೆ ಐಕೆ ಬೋರ್ಡ್ ಬಿಗ್ ಬಾಸ್ ಬೋರ್ಡ್ ಬಂಡದು ಐಕೆ ಉದಾಹರಣೆ ದಯಪಂಡ ಹೈಯೆಸ್ಟ್ ಓಟುಡು ಪ್ರತಿ ಸಲ ಗೆಲ್ತಿದ್ದೀನಿ ಯಾರು ಅಂಜಿತ್ತಿನ ಒಂಜಿ ವ್ಯಕ್ತಿ ಜವನರಿಗೆ ನಿಮಿತ್ತ ಹೊಸ ಜವನರಿಗೆ ಆರು ಒಂಜಿ ಬಾರಿ ಮಲ್ಲ ಸ್ಟಾರ್ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ತುಳುನಾಡದಾಗಲೇ ಮಸ್ತ್ ಜನ ಉಳ್ಳರು ಗೊತ್ತು ನಂಗೆ ರಕ್ಷಿತ್ ಶೆಟ್ಟಿ ರಿಷಬ್ ಶೆಟ್ಟಿ ಅಂಜನೆ ರಾಜೇಶ್ ಶೆಟ್ಟಿ ಅಂಜನೆ ಇಟ್ಲ ಮೂಜಿ ಇದ್ದ ಮೂಲ ಪಂಡೇರು ಮೂಜಿ RRRಗೆ ಏರು ಬಂಡ ರಾಜೇಶ್ ಶೆಟ್ಟಿ ರೂಪೇಶ್ ಶೆಟ್ಟಿ ಅಂಜನೆ ರಕ್ಷಿತ್ ಶೆಟ್ಟಿ ಮಕ್ಕ ಮಸ್ತ್ ಉಳ್ಳೇರು ನಂಗೆ ಗೊತ್ತಿತ್ತಿಲ್ಲ ಯಾಕಂದ್ರೆ ಬಾಂಬ್ ಇಡ್ಬೋದು ಸುನೀಲ್ ಶೆಟ್ಟಿ ಅವಡ ಅಶ್ವರ್ಯ ಅವಡ ಅನ್ನ ತುಳುನಾಡು ಇತ್ತದತ್ತು ತುಳುನಾಡು ಇತ್ತದು ನಮ್ಮ ತುಳುನಾಡದ ಬೋದಾರ್ನ ಒಂಜಿ ಮಲ್ಲ ಒಂಜಿ ರೈಸದಿನ ಹಾಕಲಿ ಬಜಿ ಒಂಜಿ ಎಲ್ಲಿ ಲೆವೆಲ್ಡ್ ಬರ್ತದೆ ದಾಲ ಒಂಜಿ ಬಾರಿ ಮಲ್ಲ ಹಿನ್ನೆ ಲೆಜ್ಜನ್ ಸಾಧಾರಣದಾರ್ ಆರೆನ ಒಂಜಿ ವ್ಯಕ್ತಿ ಪರಿಚಯ ಕೊಡ್ತೀರ ಆ ವ್ಯಕ್ತಿ ಪರಿಚಯ ಮಸ್ತ್ ಉಂಡು ಆಡ ಒಂತೆಡು ಏನ್ ಪನ್ಪೆ ಆರು ಕಾಸರಗೋಡುದ ಮಂಗಲ್ಪಾಡಿದ ದ್ಯಾಂಪನ್ ಕ್ಷೇತ್ರ ಅಂಚನೆ ಪ್ರೇಮತ್ಯಾಪನ್ ಕ್ಷೇತ್ರನ ಮಗೆ ಆರೆಗೆ ರೂಪ ಯೋಗೀಶ್ ಶೆಟ್ಟಿ ಬಂಡದು ಅಕ್ಕ ಉಳ್ಳೇರು ಆರು ಬಾಂಬೆಡ್ ಉಳ್ಳೇರು ರಾಕೇಶ್ ಶೆಟ್ಟಿ ಬ್ಯಾಂಗ್ಳೂರ್ ಉಳ್ಳೇರು ಅಂಜನೆ ಮೇರ್ನ ಅಮ್ಮೇರು ಒಂದೇ ಕಲಾವಿದರ ಆದಿತ್ತೇರು ಆ ನೆತ್ತೆರಡು ಮೇರೊಂಜಿ ಕಲಾವಿದರ ಯಾರ ಕಾರಣ ಐಟ್ಲ ನಮ್ಮ ಟಿವಿಡು ಒಂದು ಆ್ಯಂಕರ್ ಆಗಿ ಬೊಕ್ಕ 92.7 ಆರು ನಿರಂತರ ಪಾತ್ರರೊಂದು ತುಳುನಾಡದ ಪ್ರತಿವರೆಗಳ ಅಪ್ಪಗನೆ ಲಕ್ಷಾಂತರ ಜನಕ್ಕುಲ್ಲ ಮನ ಮುಟ್ಟುದಿನಾರು ಅಂಚ ಐದು ಬೊಕ್ಕ ಪಿಕ್ಚರ್ಗೆ ಕಾರದಿಯರು ಸಿನಿಮೋಡ್ಲು ಅಂಚನೆ ಆರ್ನ ತುಳು ಸಿನಿಮೂಲು ದಿಬ್ಬನ ಐಸ್ ಕ್ರೀಮು ಅಂಚನೆ ಅಮೀರ ಪೊಲೀಸ್ ಬೊಕ್ಕ ಗಮ್ಜಾರ್ ಬೊಕ್ಕ ಗಿರಿಗಿಟಿ ನಿಗ್ಲೆ ಗೊತ್ತು ಮಾತೆರಲ್ಲ ಇಡೀ ದಕ್ಷಿಣ ತುಳುನಾಡು ಮಾತ ದುಬೈ ಗಿಬ್ಬೈಡ್ ಮಾತೆರಲ್ಲ ಗಿರಿಗಿರಿ ತಿರ್ಗದ ನಾವು ಅಂಚಿನ ಗಿರಿಗಿಟಿ ಪಿಕ್ಚರ್ ಬಾರಿ ಪುದರ್ ಕಮದೇರಿ ಬಾರಿ ಎಡ್ಡೆ ಆಕ್ಟ್ ಮಲ್ದೇರಿ ಅಂಚಿತ್ತಿನ ಎಂಕಲ್ನ ರೂಪೇಶ್ ಶೆಟ್ಟಿ ಅಂಚನೆ ಕನ್ನಡ ಸಿನಿಮಾ ಉಡ್ಲ ಅಂಚನೆ ಸುಮಾರು ಮಲ್ದೇರಿ ಜೋನ್ಗೆ ಸ್ಟೈಲ್ ಪ್ಲೀಸ್ ನಿಶ್ಶಬ್ದ 3 ಅನುಷ್ಕಾ ಗೋವಿಂದ ಇಂಚ ಪೂರ ಮಸ್ತ್ ಇಲ್ಲ ಆಯ್ತು ಗಿರಿಗಿಟಿ ಮಾತ್ರ ಮೇರ್ನ ಮಾತ ಇಡೀ ಸಾಧಾರಣ ಪ್ರಪಂಚದಾದ್ಯ ಒಂಜಿ ಆಯ್ತು ಬೊಕ್ಕ ನನ್ನ ಬರ್ಪುನ ಸರ್ಕಸ್ ಇದು ಕೆಲವು ನಮ್ಮ ತುಳುನಾಡದಾಗಲಿ ಬೊಕ್ಕಲ್ಲ ಉಳ್ಳೇರು ತುಳುನಾಡಿನ ಒಂಜಿ ಎತ್ತರ ಕೊನಪುನ ಅಂಚಿದ್ದಲ್ಲ ಜನ ನಟ ನಿರ್ದೇಶಕಿ ಮಾತ ವಿಷಯ ಇಲ್ಲ ಆಯ್ನ ಡಿಸ್ಟ್ರಿಬ್ಯೂಷನ್ ಪ್ರತಿ ಒಂಜಿ ಎಡ್ಲ ಉಳ್ಳೇರಿ ಆಡ ಒಂಜಿ ಆ ನಯ ವಿನಯತೆ ಮಾತ್ರ ಪ್ರತಿ ಊರಿಯಗ್ಲ ಒಂಜಿ ಯಾರು ಬರ್ಪುನ ಗೌರವ ಐಟ್ ಆರೇನು ನಮ್ಮ ಈತ್ ಜನಕ್ಕೂ ನೀನು ಪುಗಾರು ಲೆಕ್ಕ ಆತಂಡೆ ಆರು ಒಟ್ಟಿಗೆ 4 ಭಾಷೆದು ಆ್ಯಕ್ಟ್ ಮಲ್ದೇರು ನನಾತಾರು ಮಲ್ಲ ಜನ ಅವಡು ಮಿತ್ತು ಪೋಡು ಬಂದು ನಮ್ಮ ಮಾತ್ರ ಹಾರೈಕೆ ಆರೇನು ಎಂಗ್ಲೆ ಯಾನ್ ಆರೇನು ದಿಂಜಿನ ಹೃದಯಡು ಆರನ ವಿಷಯನ ಪಣ್ಯಾರ ಎಂಗ್ ಬಾರಿ ಬೆರ್ಮ ಬಡು ನಮ್ಮ ಎಂಗ್ಲ ಟ್ರಸ್ಟ್ದ ಈ ಸದಾನಂದ ಶೆಟ್ಟಿ ಆರ್ನ ಒಂದು ನೇಚರ್ ಲಂಚನೆ ಆರ್ಲ ಎರೆಗ್ಲ ಒಂಜಿ ಬೇನೆ ಮಲ್ಪನಾರತ್ತು ಎಂಗ್ಲ ಮುರೇನ ಒಂಜಿ ಇಲ್ಲದ ಹಸ್ತಾಂತರ ನೀ ಕೀಕೋರು ಆಯ್ತು ಹಸ್ತಾಂತರ ಒಪ್ಪನ ಬಂಡೇರಾರು ಅವು ನಿಖಿಲೆ ಬೋದು ಕೊರ್ಲೆ ಮಾರಾರೆ ಯಾನ್ ಬರ್ಪುಜಿ ಈರು ಬರ್ಪುಜಿ ನಂಡು ಆಪು ಜನ ಇರು ಬರುಡೆ ಬಂಡದು ಇನ್ನು ಸಾಲು ಪಾಡ್ನಗಳಂಜನೆ ಪೂರ ನಿಖಿಲೆ ಸಾಲು ಪಾಡ್ಲೆ ಯಾನ್ ಬಂಡ ಪ್ರತಿ ಒಂಜೆಲ್ಲ ಬಾಕಿದಕ್ಲೆ ಕೊರೊಂದು ಆಯ್ನ ಖರ್ಚು ಮಾತ್ರ ಪೂರ ಆರೆ ಮಲ್ಪೇರು ಆಡ ಒಂಜಿ ಕಡೆಟ್ಟು ಇನ್ನು ಯಾರಿಗೆ ಸಾಲು ಪಾಡ್ರೆ ಯಾರೇ ಮಾತ್ರ ಸಾಲು ಪಾಡು ಅಂಚೆ ಅದು ಅರೆ ಎಂಗ್ಲು ಸಾಲ ದಯ ಬಂಡ ಆರ್ನೇ ಒಂಜಿ ನೇತೃತ್ವ ಆಪಿನ ಆರು ಪಂಪೇರು ಎಂಗೆ ನಿಖಿಲು ಸಾಲು ಎಂಗೆ ಸನ್ಮಾನ ಮಲ್ಪನ ಪೊರ್ಚಿ ಮಾರ ಬಾಕಿದಕ್ಲೆ ಎನ್ನ ಪರವಾದ ನಿಖಿಲು ಮಲ್ಪೇನೆ ಅಂಚೆ ಮಾತ್ರ ಮಲ್ದೇರು ಆರಿನ ಸದಾನಂದ ಶೆಟ್ಟಿನ ನೇತೃತ್ವಡು ಅಂಚೆ ಮಾತಿರಲ್ಲ ಒಟ್ಟು ಸೇರಿದು ಆರೇನೊಂಜಿ ರೂಪೇಶ್ ಶೆಟ್ಟಿ ಸನ್ಮಾನ ಮಲ್ಪಡು ಬಂದದ್ದು ವಿನಂತಿ ಮಲ್ತೊಂದಲ್ಲೇ ಮಾತಿರಲ್ಲ ಬಾರಿ ಮಲ್ಲ ಚಪ್ಪಾಲೆ ಕೊರಡು ಎಡ್ಡೆ ರೀತಿದ ನಮಸ್ತೆ
ಬೈದಿನ ಜನ ಮಾತು ಅಣ್ಣನಾಗ್ಲಿಗೆ ಅಜ್ಜನಾಗ್ಲಿಗೆ ದೊಡ್ಡಪ್ಪನಾಗ್ಲಿಗೆ ಚಿಕ್ಕಮ್ಮನಾಗ್ಲಿಗೆ ಮಲ್ಲಾಗ್ಲಿಗೆ ಎಲ್ಲಿ ಆಗ್ಲಿಗೆ ಇಲ್ಲದಾಗ್ಲಿಗೆ ಬರಿದೆಲ್ಲದಾಗ್ಲಿಗೆ ಮಾತನಾಗ್ಲಿಗೆ ನಮಸ್ಕಾರ. ಯಾನು ಖಂಡಿತ ಸ್ಪೀಚ್ ಅಂತೂ ಮಲ್ಪಿಸಿದೆ ಯಾಕೆ ಸುಮಾರು ಗಣ್ಯ ವ್ಯಕ್ತಿಗಳು ವೇದಿಕೆಗಳು ಯಾನ್ ಎನ್ನ ಸಮಯನ ಜಾಸ್ತಿ ಯಾನು ಉಪಯೋಗ ಮಲ್ತೊಂಜಿ ಸುರುಕಾದ ವೇದಿಕೆಗಳು ಪುರಂಚಿನ ಮಾತ ಗಣ್ಯ ವ್ಯಕ್ತಿ ಇಲ್ಲ ಯಾಕೆ ಯಾನೊಂಜಿ ಕಲೆಕ್ಟದ ಅದಲ್ಲ ಎಲ್ಲ ಬೇಲೆ ಮಲ್ತು ಬೇಡ ಬೇಕು ಮಾತ ಸಮಾಜಮುಖಿ ಆಯ್ನಂಚಿನ ಅದ್ಭುತವಾಯ್ನಂಚಿನ ಸಾಧನೆಯನ್ನು ಮಲ್ತಿನ ನಿಜವಾಯಿನ ಸಾಧಕರು ಸಾಕಲ್ನ ಒಟ್ಟಿಗೂ ಕುಲ್ಲುನಂಚಿನ ನಿಜವಾಯಿನ ಸನ್ಮಾನ ಎಂಗೆ ಥ್ಯಾಂಕ್ ಯು ಸೋ ಮಚ್. ಯಾನು ಮಾತೇರಲ್ಲ ಬುದರ ಬಂಡ್ರೆ ಬೋಬುಜಿ ಯಾಕೆ ಮಾತೇರಲ್ಲ ಓವಾ ಒಂಜಿ ರೀತಿಡು ಎನ್ನ ಕಲೆಗೆ ಸಪೋರ್ಟ್ ಮಲ್ತಿನಗ್ಲೆ ಮೋಹನ್ ಆಳ್ವರ್ ಆದುಪ್ಪು ಅದು ನಾಡ ಏಜ ಶೆಟ್ರ್ ಆದುಪ್ಪು ಅದು ನಾಡ ಸದಣ್ಣ ಆದುಪ್ಪು ಸೊ ಮಕ್ಕಳು ಮಾತೆಗೆ ಸಪೋರ್ಟ್ ಮಲ್ತಿನಗ್ಲೆ ಸೊ ಮಾತೇರೆಗ್ಲ ಅಂಜನೆ ರಾಜಗೋಪಾಲನ್ನೇ ಫಿರಾವುಕಲ್ ತೆರೆಸು ಆರ್ಲೈನ್ ಮಲ್ಲ ಸಪೋರ್ಟ್ ಅರ್ದು ಅರೆಗ್ಲ ಸ್ವಲ್ಪ ಸಂದೇಹ ಅಲ್ವ ವಿಷಯದಾದಂತ ಬಂದಾಗ ಈ ಕಾರ್ಯಕ್ರಮ ಏನು ಇದು IPL ಹೋಸ್ಟ್ ಮಂತೊಂದಿಲ್ಲ ನಿಕ್ಲ ಮಾತು ಆಶೀರ್ವಾದ IPL ಏನು ಹೋಸ್ಟ್ ಮಲ್ಕೊಂದು ಅವಕಾಶ ತೆಗೆದ್ರೆ ನಾನು ಮುಂಬೈ ಹಿಡಿದ್ದೆ ಸಂಜೋಪ್ನಾಗ ಎನ್ನ ಸಚಿನ್ ನನ್ನ ಭಾರಿ ಆತ್ಮೀಯರು ಸೊ ರಾಜಗೋಪಾಲ್ ನನ್ನ ಮಗೆ ಸೊ ಫೋನ್ ಮಲ್ತು ಬಂದ್ರೆ ಇಂಚೆ ಕಾರ್ಯಕ್ರಮ ಉಂಟು ಬರೋಡು ಒಂದು ಬಂದಾಗ ನಾನು ಬರ್ಪುಜಿಂದ ಬಂದ್ಬಿಡು ಆಪ್ಷನ್ ಇದ್ದಿದ್ದು ಯಾಕೆ ಬಂದ ಈ ಕಾರ್ಯಕ್ರಮ ನಾನು ಏಪ ಮಾತೆ ನಾನು ಲೇದೇರಿ ಲೆತ್ತಿನ ಬಗಲ ಬೈದೆ ಲೆಪ್ಪಂದಿನ ಬಗಲ ಬೈದೆ ಯಾಕೆ ಬಂಡ ಬರೋಡ ಏನಂಚರು ನಮ್ಮ ಜವಾಬ್ದಾರಿ ಯಾಕೆ ಕೇಂಡ ಸದಣ್ಣನ ಬಗ್ಗೆ ನಾನು ಬಂದ್ಬಿಡು ನಾನು ಒಂದೇ ಪಾತ್ರ ಬಂದು ಇದ್ದೆ ನನ್ನ ಸನ್ಮಾನ ಗೆಸ್ಟ್ ಆದ ಸುಮಾರು ಕಡೆಗೆ ಲೆಪ್ಪುವೇರು ಅವು ಎಡ್ಡೆ ವಿಷಯನೇ ಖುಷಿ ಕೊರ್ಪಿನ ವಿಷಯ ಆನೆ ಯಾನು ಎನ್ನ ಸುರೂತ ದಿನ ಏನೊಂದು ಮೋಕೆ ಒಂದು ಆಲ್ಬಮ್ ಮಲ್ದಿದ್ದೆ ಒಂದು ಆಲ್ಬಮ್ ಸಾಂಗ್ ಎನ್ನ ಸುರೂತ ಟೈಮ್ ಸಾಂಗ್ ಮಲ್ದಿದ್ದೆ ಅವಾಗ ಸದಣ್ಣ ಏರು ಸದಂಕಲ್ಗೆ ಯಾನು ಸದ ಅಣ್ಣೆ ಬಂದು ಬಂದ್ರೆ ಸದ ಅಂಕಲ್ಗೆ ಯಾನು ಏರಿಂದಲ್ಲ ಗೊತ್ತುಜಿ ಹೆಂಗೇನೋ ಬಂದಿದ್ದೇವೆ ಸ್ಪಾನ್ಸರ್ ಬೋರ್ಡ್ ಅಡೆ ಕ್ವಾಲಿಟಿಗೆ ಪೋಲ ಆರು ಕೊರಪೇರು ಏರಿಯಾಗಳ ಕೊರಪೇರು ಇದು ಸೊ ಅವಾಗ ಯಾನು ಓದಿದ್ದಾರೆ ಯಾನು ಏರಿಲ್ಲ ಗೊತ್ತು ಯಾ ಮಂಡೆ ಅಂಕಲ್ ಎಂಜೆಂಜ್ ಯಾನೊಂಜಿ ಆಲ್ಬಮ್ ಒಂದು ಮಲ್ದೊಂದಿಲ್ಲ ಏನಾರ ಒಂಜಿ ಪ್ರೊಫೆಸರ್ ಕೊರಿಯ ಆರೇನು ತೂಯಿಲ್ಲೇಜಿ ಆರಿಂಚಾರ್ನ ಅಂದ್ರೆ ಒಂದು ಪೈಜಾಮ ಬಾರ್ದಿದ್ದಾರೆ ಇದೆಲ್ಲ ಕೈ ಪಾಡಿಯರು ಒಂಜಿ ಪುಂಡಿ ತೆತ್ತಾರೆ ಐಡಿ ಏತುಂದಾರೆ ಗೊತ್ತುಜಿ ಇಂದ ಪತ್ತೊಂದು ಕೊರಿಯರು ಸೊ ಅವು ನಿಜವಾಗಿ ಒಂಜಿ ಸಪೋರ್ಟಿಂಗ್ ಸೊ ಅಪ್ಪಗ ಆರು ಮಲ್ತಿನ ಸಪೋರ್ಟ್ ಅರೆ ಗೊತ್ತು ಬಂದು ಏರೆಗೆ ಮಲ್ಲೆ ಆನಂದ್ ಬಟ್ ಅಪ್ಪಗ ಅವು ಮಲ್ಲ ಸಪೋರ್ಟ್ ಆದಿತ್ತು ಯಾಕೆ ಹಿಂಗೆ ಅಪ್ಪಗ ಮಾತ ಕಾಸ್ದಾಗತ್ತಿದ್ದ ಮಸ್ತ್ ಇತ್ತು ಸೊ ಅಪ್ಪಗ ಆರು ತೆರಿಯನ್ನ ಮಲ್ತಿನ ಸಪೋರ್ಟ್ ಮನೆ ಯಾನ್ ಏರಿಂದ ತೆರಿಯನ್ನ ಆರು ಮಲ್ತಿನ ಸಪೋರ್ಟು ಅವು ಯಾನಿದ್ದ ಬಿಗ್ ಬಾಸ್ ಮುಟ್ಟದನ್ನ ಜರ್ನಿದಾದುಂಡು ಐಟಾರ್ ಒಂಜಿ ಬಾರಿ ಮಲ್ಲ ಕೊಡುಗೆ ಉಂಡು ಥ್ಯಾಂಕ್ ಯು ಸೋ ಮಚ್. ಯಾನೊಂಜಿ ಉದಾಹರಣೆ ಮಾತ್ರ ಬಣ್ಣ ಅಂಚನೆ ಏತೋ ಕಲಾವಿದರಿಗೆ ಹಂಗೆ ಗೋಡೆ ಒಂಜಿ ಸ್ಟೋರಿ ಬಂದಿರೇರು ಅವ್ರ ನಮಗೆ ಅದ ಮಂಡ ಏನೋ ಬತ್ತೇರಿ ಒಂಜಿ ದಿನ ಗೆಸ್ಟ್ನಾಗ ಉಪ್ಪುನಾಗ ಏನೋ ಒಂಚೂರು ಬಣ ಒಂಚೂರು ಅವ್ರಿಗೆ ಡ್ರಿಂಕ್ಸ್ ಮಲ್ತು ಬತ್ತಿದ್ದೆಗೆ ಅವ್ರಿಗೆ ಅದನ್ನ ಒಂದು ಇನ್ವಿಟೇಷನ್ ಪುಂಡಿ ಮಲ್ತು ಕೊರಿಯಾಗ ಇಂಚ ಸೊ ಪುಂಡಿ ಮಲ್ತು ಕೊರ್ದು ಸ್ಪಾನ್ಸರ್ ಕೊರ್ಲೆ ಅಂಡಿರ್ಗೆ ಸೊ ಆತನಕ ಮೇರೆ ಒಂಜಿ ಪುಂಡಿ ತೆತ್ತದ ಅಂಚನೆ ಕೊರಿಯರ್ಗೆ ಅವಾಗ ಮೋಸ್ಟ್ಲಿ ಅಂಕಲ್ ಎತ್ತು ರಾಜಗೋಪಾಲ್ ರೈಫಲ್ ಎತ್ತನೆ ಅದೇ ಸಾರ್ ಬಂಡಿರ್ಗೆ ಅತ್ತ ಆರಿಗೆ ದಾಯ ಕೊರೊಂದಿಲ್ಲ ಯಾರು ಪರ್ದು ಬೈದಿರ ಅವಳ ಇನ್ವಿಟೇಷನ್ ತುನಾಗ ಎಪ್ಪದನ ಪ್ರೋಗ್ರಾಮ್ಗೆ ವಾಯ್ ಹೊಲ್ತಾ ಬದಂ ಬೈದೀನಿ ಅಪಕಾರ ಬಂಡಿರ್ಗೆ ಮಲ್ಲ ದಾಯ ಒಂಜಿ ಪಾಪ ದಾದನ ತಿಕ್ಕೊಂಡು ಒಂದು ಆಸೆಡ್ ಬೈದೀನಿ ಅದ ಆಸೆಗೆ ದಾಯ ನಮ್ಮ ನೀರು ಬಾಡ್ನು ಸೊ ಆ ಖುಷಿ ಅವಳಂದು ಸಂಜೆ ಏದೋ ಜನಕ್ಕೆ ಖುಷಿನ ಪಟ್ಟನ ಅಂಚಿನ ಜನ ನಮ್ಮ ಸದಂಕಲ್ ಸೊ ಆರು ಏಪಲ ಖುಷಿ ಡುಪ್ಪಡು ಸೊ ಆರು ಏಪಲ್ ಎತ್ತಲ್ಲ ಇಂಕಲ್ ಅಂಚಿನ ಕಲಾವಿದರು ಬರೆಯಾರೆ ಖುಷಿ ಟು ಬರ್ಬ ಎಡ್ಡೆ ಅವಡು ಅರ್ಣನಾಥ್ ವರ್ಷ ಆಯ್ರ ಐಶ್ವರ್ಯ ಸರ್ವಸ್ಕ ಸಂಪತ್ತು ಸೌಭಾಗ್ಯ ನಮ್ಮದಾರೆ ಕೊರಡು ಐದು ಒಟ್ಟಿಗೂ ನಮ್ಮ ಸಮಾಜನ ಒಟ್ಟು ಸೇರ ಅವನ ಅಂಚಿನ ಬಾರಿ ಮಲ್ಲ ಬೇಲೆನ್ ಮಂತುಲ್ಲಾರು ಎಡ್ಡೆ ಅವಡು ಮಾತರೆಗಳ ಸೊಲ್ಮೇಲು ಸೊ ವೇದಿಕೆ ಮಾತ್ರ ತಿರುದು ಕುಲಿನಕಲ್ ಮಾತ್ರ ಗಣ್ಯ ವ್ಯಕ್ತಿಯನ್ನ ನಿಶಬ್ದದ ಪ್ರೊಡ್ಯೂಸರ್ಲು ಧಾರಣೆ ಸೊ ನೀకు ಮಾತ ಇತ್ತಿನ ಈ ಕಾರ್ಯಕ್ರಮ ಪೊರ್ಲ ಪುನಃ ನಿಕ್ಲಿಕ್ಕೆ ಮಾತ್ರೆಗಳ ಥ್ಯಾಂಕ್ ಯು ಅಂಚನೆ ಬಿಗ್ ಬಾಸ್ ಅಂತ ನಿಕ್ಲ ಸಪೋರ್ಟ್ ಗೊತ್ತಾಗ್ಬಿಟ್ಟು ತೂನಾಗನೆ ಇತಿಹಾಸ ಇದು ಬೇರೆ ಬೇರೆ ಲ್ಯಾಂಗ್ವೇಜ್ ಇಟ್ಲ OTT ಪಕ್ಕ ಟಿವಿ ಬೈದಿದೆ ಅಂಡ್ OTTಲ ಟಿವಿಲ ಒರಿಯ ವಿನ್ನಾಯನ ಇತಿಹಾಸ ಇಜ್ಜ ಉಪ್ಪುನು ಎನ್ನ ಪುದರ್ಡು ಮಾತ್ರ ಈಗ ಕಾರಣ ಯಾನದ್ದು ನಿಕ್ಲ ಓಟು ಸೊ ಐ ಕ್ಯಾನ್ ಮಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಮಂಟ ಮಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಅವೇ ಸೋಲ್ಮೇಲ್ ನಮಸ್ಕಾರ ಒಂಜಿ ಸ್ವಾರ್ಥದ ಪಾತ್ರರಾದ ಮಂಡ ಸರ್ಕಸ್ ಒಂಜಿ ಪಿಕ್ಚರ್ ಮಲ್ದೆ ನಾನು ಎಂಜಿನ ತುಳು ಪಿಕ್ಚರ್ ಮಲ್ಪಡ್ದೆ ನನ್ನ ಆಸೆ ಬಲ್ಲ ಜೂನ್ 23 ರಿಲೀಸ್ ಆಪುನು ಅಡ್ ಪ್ರದೀಪ್ ಅಣ್ಣ ಒಂದು ಬಾರಿ ರೋಲ್ ಮಾಡ್ತೀರಿ ಸೊ ಬಲೆ ಮಾತಿರಲ್ಲ ಫಸ್ಟ್ ಶೋಗೆ ಬಲೆ ಬದ್ದು ಸಪೋರ್ಟ್ ಮಾಡಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು. ನಮ್ಮ ತುಳುನಾಡದ ಮಾತ ಕಾರ್ಣಿಕದ ಸತ್ಯಲು ದೈವ ದೇವರ ಅಂಚನೆ ಮಾತ ಸೇರಿ ನಿಂಚಿನ ಸರದೆ ಬಂದಲನ ಆಶೀರ್ವಾದ ಸದಾ ರೂಪೇಶ್ ಶೆಟ್ಟರ್ ನಮ್ಮ ತುಪ್ಪಡು ನರಮರು ಪಾಲ್ಪಡಿರ್ತೀನಿ ಹೇಳಿದವರ ಆಗದೊಂದಲ್ಲಿರು ಅರೆ ನಮ್ಮ ಪ್ರೀತಿ ಕರಪುರದಲ್ಲ ರಾಷ್ಟ್ರ ಚಿಂತನೆಯ ಬಗ್ಗೆ ಅಭಿಮಾನ ಒಪ್ಪುನಾರು ತನ್ನನ್ನು ಪ್ರೀತಿ ಮಲ್ಪುನ ಜನಕುಲಿನ ತಮ್ಮ ಆತ್ಮದಂಚನೆ ಗೌರವ ಮಲ್ಪಿನ ಒಂಜಿ ಸರದೈ ಶೈಕ್ಷಣಿಕ ಕ್ಷೇತ್ರದ ಅಂಚನೆ ತುಳುನಾಡದ ಶ್ರೇಷ್ಠ ಸಾಧಕಿ ಇತಿಹಾಸ ಪ್ರಸಿದ್ಧ ಕದ್ರಿ ಮಂಜುನಾಥ ದೇವಸ್ಥಾನದ ಭಿನ್ನಾದಿಗೆದ ಮದಿಪು ಹರೀಶ್ ಶೆಟ್ರೆ ಸದಾಶಿವ ಕನ್ಯಾನವರೇ ಹಾಗೆ
ಡಾಕ್ಟರ್ ಮೋಹನ್ ಅವರೇ, ಭಾಸ್ಕರ್ ಶೆಟ್ಟಿ ಅವರೇ, ವೇದಿಕೆಯಲ್ಲಿರುವ ಗಣ್ಯ ವ್ಯಕ್ತಿಯವರೇ, ಹಾಗೆ ಸಂಘದ ಪದಾಧಿಕಾರಿಯವರೇ, ಅಧ್ಯಕ್ಷರೇ, ಹಾಗೆ ಎಲ್ಲ ಸಂಘದ ಅಧ್ಯಕ್ಷರೇ, ಎಲ್ಲ ಅಭಿಯಾನಿಗಳೇ, ಅಕ್ಕಂದಿರೇ, ತಾಯರೇ, ಎಲ್ಲರಿಗೂ ನನ್ನ ನಮಸ್ಕಾರಗಳು. ಇದು 9ನೇ ವರ್ಷಕ್ಕೆ ನಮ್ಮ ಸಂಘವು ಭಾಳ ವಿಜೃಂಭಣೆಯಿಂದ ಈ ಒಂದು ಸಮಾರಂಭವನ್ನು ಮಾಡ್ತಾ ಇದೆ. 8 ವರ್ಷದಲ್ಲಿ ನಾನು ಹಲವಾರು ಸಲ ಇಲ್ಲಿ ಬಂದಿದ್ದೇನೆ. ಈ ಸಲ ನಮ್ಮ ಸದಾನಂದ ಶೆಟ್ಟರು ಬರಬೇಕೆಂದು ಹೇಳಿ ನಾನು ಭಾಳ ಸಂತೋಷದಿಂದ ಬಂದಿದ್ದೇನೆ. ಈ ಒಂದು ಅವರು ಪ್ರತಿ ವರ್ಷ ಈ ವರ್ಷದ ಬೆಳಗ್ಗೆಯಿಂದ ಒಳ್ಳೊಳ್ಳೆ ಕಾರ್ಯಕ್ರಮವನ್ನು ಮಾಡ್ತಾ ಬಂದಿದ್ದಾರೆ. ಹಾಗೆ ಪ್ರತಿ ವರ್ಷ ಸಹ ಅವರು ಎಲ್ಲ ಕಾರ್ಯಕ್ರಮಗಳು ಒಳ್ಳೆಯ ರೀತಿಯಿಂದ ಮಾಡಿ ಜನರಿಗೆ ಕೊಡುವಂಥ ಎಲ್ಲ ಸೌಕರ್ಯದಿಂದ ಪಾಪದವರಿಗೆ ಸಹಾಯ ಮಾಡೋದು, ಹಾಗೆ ರೋಗಿಗಳಿಗೆ ಸಹಾಯ ಮಾಡೋದು, ಮನೆ ಹಸ್ತಾಂತರ ಮಾಡೋದು, ಹಲವಾರು ಥರದ ಕಾರ್ಯಕ್ರಮಗಳನ್ನು ಮಾಡ್ತಾ ಬಂದಿದ್ದಾರೆ. ಅವರು ನಮಗೆ ಭಾಳ ಮುಂಚೆಯಿಂದ ಸಹ ಪರಿಚಯವರು 45 ವರ್ಷದಿಂದ ನಾವು ಸ್ನೇಹಿತರು. ಅವರು ಎಲ್ಲರೂ ಯಾವುದೇ ಕೆಲಸ ಕರೆದ್ರೆ ಸಹ ನಾವು ಬರದೆ ಕೂತ್ಕೊಳ್ಳೋದಿಲ್ಲ. ಅವರೊಂದು ಎಲ್ಲರಿಗೆ ಒಂದು ಬೇಕಾದವರು. ಅವರು ಮಾಡಿದ ಎಲ್ಲರಿಗೆ ಮಾಡಿದ ಕೆಲಸ ಎಲ್ಲ ಮಾಡಿದ್ದಾರೆ. ಅವರಿಗೆ ಹಲವಾರು ಸನ್ಮಾನ ಸಿಕ್ಕಿದೆ, ಪ್ರಶಸ್ತಿ ಸಿಕ್ಕಿದೆ. ಅವರು ಒಳ್ಳೆಯ ಕೆಲಸವನ್ನು ಮಾಡಿ ಜನಮೆಚ್ಚಿ ಗಳಿಸಿದ್ದಾರೆ. ಈ ಸಂಘವು ಸಹ ಹಾಗೆ ಒಳ್ಳೆಯ ರೀತಿ ಕೆಲಸ ಮಾಡಿ ಯಾರಿಗೆ ಬಡವರಿಗೆ ಸಹಾಯ ಮಾಡೋದು ಮತ್ತು ಒಳ್ಳೆಯ ಕೆಲಸ ಮಾಡಿದವರಿಗೆ ಸನ್ಮಾನ ಮಾಡೋದು ಅಂಥ ಕೆಲಸವನ್ನು ಸಹ ಅವರು ಮಾಡಿದ್ದಾರೆ. ನನಗೆ ಸಹ ಡಾಕ್ಟರ್ ಸಿಕ್ಕುವಾಗ ಈ ಸಂಘದಿಂದಲೇ ನನಗೆ ಸನ್ಮಾನ ಸಹ ಮಾಡಿದ್ದಾರೆ. ಒಳ್ಳೆಯ ಕೆಲಸ ಮಾಡಿದ್ದಾರೆ. ಅದಲ್ಲದೆ ಅವರು ಜನರಿಗೆ ಒಂದು ವಿದ್ಯೆಗೆ ಬೇಕಾಗುವ ಒಂದು ಕಾಲೇಜನ್ನು ಸ್ಥಾಪನೆ ಮಾಡಿ ಹಲವಾರು ಜನರಿಗೆ ವಿದ್ಯೆ ಸಹ ಕೊಟ್ಟಿದ್ದಾರೆ. ಹಲವಾರು ಜನರಿಗೆ ಕೆಲಸವನ್ನು ಕೊಟ್ಟಿದ್ದಾರೆ. ಈ ಒಂದು ನಮ್ಮ ಈ ಏಜಿನಲ್ಲಿ ಇಷ್ಟು ಒಳ್ಳೆಯ ಕೆಲಸ ಯಾರು ಮಾಡಲಿಕ್ಕಿಲ್ಲ. ಅವರಿಗೆ ಮತ್ತು ನನಗೆ ಒಂದೇ ಪ್ರಾಯ, ಅವರು ಭಾಳ ಉತ್ಸಾಹದಿಂದ ಇಂಥ ಒಂದು ಕಾರ್ಯಕ್ರಮವನ್ನು ಮಾಡ್ತಾ ಪ್ರತಿ ವರ್ಷ ಬಂದಿದ್ದಾರೆ. ಅವರಿಗೆ ಈ ಇನ್ನಷ್ಟು ಶಕ್ತಿ, ಆರೋಗ್ಯ, ಆಯುಷ್ಯ ಈ ಒಂದು ಸಂಘವನ್ನು ಒಳ್ಳೆಯ ರೀತಿಯಲ್ಲಿ ನಡೆಸಲಿ. ಇನ್ನು ಮುಂದೆ ಇದಕ್ಕಿಂತ ಹೆಚ್ಚು ವಿಜೃಂಭಣೆಯಿಂದ ಈ ಒಂದು ಸಂಘ ಮೆರೆಯಲಿ. ಇವರಿಗೆ ನಮ್ಮ ಎಲ್ಲರ ಸಹಾಯ ಸೌಕರ್ಯ ಎಲ್ಲ ಅವರಿಗೆ ಸಿಕ್ಕಲಿ. ಇದ್ದವರು ಸಹ ಕೊಟ್ಟು ಅವರು ಬೇರೆಯವರಿಗೆ ಕೊಡುವಂಥ ಕೆಲಸ ಸಹ ಆಗಲಿ. ಈ ದೇವರು ಮಂಜುನಾಥ ದೇವರಿಗೆ ಆರೋಗ್ಯ ಆಯುಷ್ಯ ಸಕಲ ಸಂಪತ್ತನ್ನು ಕೊಡಲಿ. ಇನ್ನು ಹೆಚ್ಚು ಈ ಒಂದು ಕೆಲಸವನ್ನು ಮಾಡಲಿ. ಈ ಒಂದು ಸಂಘವು ಉತ್ತರೋತ್ತರ ಅಭಿವೃದ್ಧಿ ಎಲ್ಲರಿಗೆ ಸಹಾಯವನ್ನು ಮಾಡುವ ಕೆಲಸವನ್ನು ಮಾಡಲಿ ಎಂದು ಹೇಳ್ತಾರೆ. ನಾನು ಮಾತು ಮುಗಿಸ್ತೇನೆ. ಎಲ್ಲರಿಗೆ ತಿರ್ತಿಡ್ಲ ತುಂಬ ಜನ ಹಿರಿಯ ಕಿರಿಯ ಎಂಗಳ ಸಮಾಜದ ಬಂಧು ಭಗಿನಿಯರಲ್ಲಿ ಮಾತೆರೆ ಗೌರವವನ್ನು ಸಲ್ಲಿಸಾದು 32 ವರ್ಷದ ಮುಂಬು ಡಾಕ್ಟರ್ ಮೋಹನ್ ಆಳ್ವೀರ್ ಮೂಲಲ್ಲಿ ಎಂಕಲು ಮೂಡಬಿದ್ರೆ ಯುವ ಬಂಡ್ ಸಂಘ ಮಲ್ಪಡು ಮಾಡಿದ ಕಬಡ್ಡಿ ಮಲ್ಪರೆ ಪಿದಣ್ಣಗ ಡಾಕ್ಟರ್ ಮೋಹನ್ ಆಳ್ವೀರ್ಲೆ 90 ಸದಣ್ಣನ ಇಡೆಗೆ ಮಧ್ಯಾಹ್ನ ಪುರ್ತು ಸುರುಟ್ಟು ಗಟ್ಟಿದ ಒಣಸು ಕೊರ್ದು 5,000 ರೂಪಾಯಿ ಕೊಡ್ತಾರೆ. 32 ವರ್ಷದುಂಬು ಭಾರಿ ಪೊಲ್ಲದ ಕಬಡ್ಡಿನ ಗೊಬ್ಬುದಿತ್ತ 35 ವರ್ಷದುಂಬು ಅಂಚಿನ ಸಾವಿರಾರು ಕೆಲಸ ಮಲ್ತಿನ ಸದಣ್ಣನ ನೇತೃತ್ವದ ಈ ಸಂಸ್ಥೆ ಐಟುಪುನ ಮಾತೆರ್ಲ ಸಮಾಜಮುಖಿ ಆದ ಯೋಚನೆ ಮಲ್ಪುನಂಚಿನೇ ನಮ್ಮ ಸಮಾಜದ ನಾಯಕರ್ನಗಲು ಮೊಗಲ ಮಾತ ಸಾಕಾರಡಿನಿ ಕನ್ಯಾನ ಸದಾಶಿವಣ್ಣೆ ಪುರೇವ್ ಐಕಳ ಹರಿಶಣ್ಣೆ ಪುರೇವ್ ಬಂಟ ಸಮಾಜ ಈ ಒಂಜಿ ಅವಿಭಜಿತ ಕರಾವಳಿ ಜಿಲ್ಲೆಡು ವಿಶೇಷವಾದ ಸಾವಿರಾರು ವರ್ಷಡು ಸಾಮಾಜಿಕ ಧಾರ್ಮಿಕವಾಯಿನ ಬೇತೆ ಬೇತೆ ರೀತಿಯ ಸಾಧನೆ ಮಲ್ತಿನ ಸಮಾಜ. ಈ ಸಂದರ್ಭಡ್ಲ ಬಹುಶಃ ಈ ಒಂಜಿ ಸಮಾಜಡು ಬೋಟ್ನಾಥ್ ಯಶಸ್ವಿ ನಾಯಕರ್ನಗಲ್ಲೆರು ಭವಿಷ್ಯ ಭಾರತದ ಈ ಕರಾವಳಿಡು ಪುಟುದು ಇಡೀ ಜಗತ್ತಡೇನಿ ಸಾಧನ ಮಲ್ತಿನ ನಮ್ಮ ಸಮಾಜದ ಜನಕಲ್ನ ಒಂಜಿ ಆದರ್ಶಡು ದುಂಬುದ ನಮ್ಮ ಯುವ ಶಕ್ತಿಲ್ಲ ಆ ಸಾಧನೆ ಮಲ್ಪುನಂಚಿನ ಶಕ್ತಿನ ಬರಡು ಬಂಡ್ಸ್ ವೆಲ್ಫೇರ್ ಅಸೋಸಿಯೇಷನ್ ಏನೊಂಡ ಮೂಲು ಸಾಂಸ್ಕೃತಿಕ ವೈಭವ ಬಂಟ ಸಮಾಜ ಸಾಂಸ್ಕೃತಿಕವಾದ ಅದ್ಭುತವಾಯಿನ ಶಕ್ತಿ ಇತ್ತಿನ ಸಮಾಜ. ಇನಿ ಬಿಗ್ ಬಾಸ್ ರೂಪೇಶ್ ಪುರೇವ್ ತಿರ್ತಿಡ್ ಎಂಗಳ ಮೇರೆ
ಅವ್ರನ್ನ ಸ್ವಂತ ಮುಂದೇನು ಬಿಡುಗಡೆ ಮಲ್ತಿನ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ತುಂಬ ಜನ ಮೋಹನ್ ಆಳ್ವೇರ್ನ ಸಾಧನೆ ಬರ್ಬೇಕು ಓಡದ ದಿನ PUC ರಿಸಲ್ಟ್ ಬೈದರು ಇಡೀ ಕರ್ನಾಟಕಡೆ ಒಂದು ಅದ್ಭುತವಾಗಿನ ಸಾಧನೆ ಡಾಕ್ಟರ್ ಮೋಹನ್ ಆಳ್ವೇರ್ ಮಲ್ತಿರ್ತೀರಿ ಅರಣ್ಯ ವಿಶ್ ಮಲ್ತಿರ್ತೆ ಎಂಚಿನ ಒಂಜಿ ಪ್ರತಿ ಒರಿಯಡಲ ನಮ್ಮ ಸಮಾಜದ ಶಕ್ತಿ ಉಂಡು ಆ ಸಮಾಜಮುಖಿಯಾಗಿನ ಶಕ್ತಿನ ನಮ್ಮ ಸಮಾಜದ ಅಭಿವೃದ್ಧಿ ಇಟ್ಟುಗು ಈ ಜಿಲ್ಲೆದ ಬೇತೆ ಬೇತೆ ಕಷ್ಟದ ಕಲೆಗಳ ಸಹಾಯ ಮಲ್ಪುನ ಶಕ್ತಿ ಕೊರ್ಪಿನ ಚಾವಡನ್ ಪನೊಂದು ಸದಣ್ಣನ ನೇತೃತ್ವಡು AJ ಶೆಟ್ನಂಚಿನ ಹಿರಿಯರ್ನ ನೇತೃತ್ವಡು ನನಾದ ಸಾಧನೆ ಈ ಜಿಲ್ಲೆ ಆವಡು ಮಾತೆರೆಗಳ ಬೊಕ್ಕರ ಗೌರವವನ್ನು ಸಲ್ಲಿಸಾದು ಅವಕಾಶ ಕೊರನೆಗೆ ಗೌರವ ಸಲ್ಲಿಸದೆ ನನ್ನ ಪಾತೆರ ಮುಗಿಪು ಜೈ ಹಿಂದ್ ಜೈ. ಧನ್ಯವಾದ ಸುಚರಿ ಶೆಟ್ರಿಗೆ ಅಂಚನೆ ಎಂಗಳ ಕಾರ್ಯಕ್ರಮಗೂ ಇನ್ನು ಕಾಂಡಿಡ್ದಿಂಚ MC ಮಲ್ತಿನ ಕಿವಿಲೇರು ಕಾರ್ಯಕ್ರಮ ನಿರ್ವಹಣೆ ಮಲ್ತಿನ ಸಾಯಿಲ್ ರೈ ಅಂಚನೆ ನವನೀತೇರಿ ಅಂಚನೆ ಎಂಗಳ ಪುರುಷೋತ್ತಮ್ ಭಂಡಾರ್ಲು ಮಕ ನಿತೀಶ್ ಶೆಕ್ಕರ್ ಐಟಿ ಸಾಯಿಲ್ ರೈ ಚಾವಡಿಗೆ ಬರೋಡು ನಮ್ಮ ವೇಣುಗೋಪಾಲ್ ಶೆಟ್ಟಿ ಯಾರಿಗೊಂದು ಶಾಲು ಪಾಡ್ದು ಯಾರಿಗೊಂದು ಗೌರವಿಸೋದು ವಿನಂತಿ ಬಂದೊಂದಿಲ್ಲ ವೇನನ್ನೇ ಎಂಗಳ ಸತೀಶ್ ಶೆಟ್ಟಿ ಕೋಲಾರ ಯಾರು ಶಾಲು ಪಾಡ್ದು ಯಾರೇನು ಗೌರವಿಸೋದು ವಿನಂತಿ ಬಂದಿದ್ದಾರೆ. ಕನ್ಯಾನ ಸದಸ್ಯರು ಬಿಡುಗಡೆ ಮಂದಿನಂಚಿನ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕುವಳ್ಳಿಯವ್ರನ್ನ ಏಕಾಂತದಿಂದ ಲೋಕಾಂತರಕ್ಕೆ ಪುಸ್ತಕ ಐತ ಮುಖಬೆಲೆ 350 ರೂಪಾಯಿ ಇವರದ ದತ್ತ ಮಾರ್ಗೇಟ್ ಆ ಒಂಜಿ ಪುಸ್ತಕವನ್ನು ನಿಗುಲು ಪಡೆಯವಲಿ ಜೀವನಡು ಕೆಲವು ವ್ಯಕ್ತಿಲೆ ಅಂಚನೆ ಅಕಲ್ನ ಪರಿಚಯ ಉಪ್ಪಾಡು ಇಪ್ಪಂದೆ ಉಪ್ಪಾಡು ಅಕಲ್ನ ಭೇಟಿ ಪಾತ್ರಕತೆ ಉಪ್ಪಾಡು ಇಪ್ಪಂದೆ ಉಪ್ಪಾಡು ಸದಾ ನಮ್ಚಿನ ಒಂಜಿ ಶ್ರೇಷ್ಠ ವ್ಯಕ್ತಿ ನಮ್ಮ ಡಾಕ್ಟರ್ ಮೋಹನ್ ಆಳ್ವೇರು ವಿಶ್ವಸಂಸ್ಥೆದ ವಿದ್ಯಾಸಂಸ್ಥೆದ ಮುಖ್ಯಸ್ಥರಾದ ನಮ್ಮ ಒಂಜಿ ಶ್ರೇಷ್ಠ ಸಾಧಕೆ ಡಾಕ್ಟರ್ ಮೋಹನ್ ಆಳ್ವೇರು ನಮ್ಮ ಒಟ್ಟಿಗೆ ಎಲ್ಲರೂ ಇತ್ತ ಅರಿದು ಎರಡು ಭಿನ್ನಾದಿಗದ ಮದಿಪು ಗುರ್ಕಾರ್ಮೆನ್ ವಹಿಸೊಂದಂಚಿನ ಸದಾನಂದ ಶೆಟ್ಟಿಗೆ ಕೈ ಮುಗಿಯೊಂದು ಹಿರಿಯರಾಯನ AJ ಶೆಟ್ಟಿಗೆಲ್ಲ ಕೈ ಮುಗಿಯೊಂದು ವೇದಿಕೆ ಬಿತ್ತಿಟ್ಟಂಚಿನ ಪೂರಾ ಅತಿಥಿಗಳ ಕೈ ಮುಗಿಯೊಂದು ಸೇರಿದಿನ ಸಹೃದಯ ಬಂದು ಸದಾನಂದ ಶೆಟ್ಟಿಗೆ ನಮ್ಮನ್ನು ಮಾತ್ರ ಒಟ್ಟಿಗೆ ಸೇರಿಸಾದ ಒಂಜಿ ರೀತಿಯ ಸ್ನೇಹ ಮಿಲನ ಮಲ್ಪುನ ಅರ್ನ ಒಂಜಿ ವರ್ಷದ ವಾಡಿಕೆ ಈ ವರ್ಷದ ಇಂಟರ್ನ್ಯಾಷನಲ್ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ನ ಮುಖಾಂತರ ಒಮ್ಮನೇ ವರ್ಷದ ಬಂಟ ಸಾಂಸ್ಕೃತಿಕ ವೈಭವ ಪಂಡದಿನಿ ಕಾಂಡೇಟ್ ಬೈಯಬಿಟ್ಟು ನಡೆತದು ಇತ್ತೆ ನಮ್ಮ ಸಮಾರೋಪ ಸಮಾರಂಭಗಳು ಫುಲ್ಲ ನಾವು ಮಾತ ಈ ಜನ್ಮೋಡು ಒಂಜಿ ಈ ದೇಶೋಡು ಪುರಾತನ ಸಂಸ್ಕೃತಿ ನಂಚಿನ ಈ ದೇಶೋಡು ಬಾರಿ ಪುರಾತನ ಇತಿಹಾಸ ನಂಚಿನ ಒಂಜಿ ಹಿಂದೂ ಧರ್ಮೋಡು ಒಂಜಿ 2000 ವರ್ಷದ ಇತಿಹಾಸ ಪುನ ಬಂಟೆರ್ನ ಸಮುದಾಯದ ಪುಟ್ಟಿನಂಚಿನ ಭಾಗ್ಯವನ್ನು ದೇವರು ಕೊಟ್ಟೆ ಇನ್ನು ಈ ದೇಶಗಳು 3000 ಮಿಕ್ಕಿನಂಚಿನ ಜಾತಿ ಭಾಷೆಗಳು ಇತ್ತನಾಡ್ಲ ಒಂಜಿ 100ಕ್ಕೆ ಬಿತ್ತು ಮತ ಇತ್ತನಾಡ್ಲ ಮಾತನ್ನೇನು ಒಂಜೇ ತಕ್ಕಡಿಡು ತೂಕಾಲ್ಪರೆ ಸಾಧ್ಯ ನಮ್ಮ ಜನಾಂಗವು ನಮ್ಮನೇ ಆಯ್ನಂಚಿನ ಒಂಜಿ ಪೊರ್ಲು ತಿರ್ಲು ಬನ್ಪಿನ ಬೇತೆನೇ ಉಪ್ಪುನ ನಂಗೆ ಮಾತು ಗೊತ್ತಿತ್ತಿನಂಚಿನ ವಿಚಾರ ನಮ್ಮ ಇನಿ ಬಂಟೆರ್ನ ಬಗ್ಗೆ ನಮ್ಮ ಸಮುದಾಯದ ಬಗ್ಗೆ ನಮ್ಮ ತುಳು ಭಾಷೆ ಕನ್ನಡ ಭಾಷೆದ ಬಗ್ಗೆ ನಮ್ಮ ಇಡೀ ಸಂಸ್ಕೃತಿಯ ಬಗ್ಗೆ ನಂಗೆ ವಿಶೇಷವಾಯಿನ ಗೌರವ ಸ್ವಾಭಿಮಾನ ನಂಗೆ ಉಂಡು ಭಾರೀ ಒಂಜಿ ಸ್ವಾಭಿಮಾನ ಹಚ್ಚಿನಂಚೆ ನಮ್ಮ ಜನಾಂಗ ಆಂಡ ಅವೇ ರೀತಿಯಲ್ಲಿ ಇನ್ನು ಇಡೀ ಸಮಾಜದ ಪರಿಕಲ್ಪನೆಲ್ಲ ಉಪ್ಪುಡಂಚಿನ ಏಕೈಕ ಜನಾಂಗ ನಮ್ಮ ಜನಾಂಗ ಬಂದು ನೆನಪುಪ್ಪೋಡು ದಾಯಿನ ಪನ್ನಗ ನಮ್ಮ ಹೂವೇ ಕೆಲಸ ಮಾಡ್ಕೊಳಗ ಸಮೃದ್ಧವಾದ ಒಂದು ಸಮಾಜದ ಪರಿಕಲ್ಪನೆ ಕೆಲಸ ಮಾಡೋದು ಅಡೆ ಮುಟ್ಟ ನಂಗೆ ಜಾತಿದ ಸ್ವಾಭಿಮಾನ ಇತ್ತನಾಡ್ಲ ನಮ್ಮ ಭಾಷೆದ ಸ್ವಾಭಿಮಾನ ಇತ್ತನಾಡ್ಲ ನಮ್ಮ ಮಲ್ಪುನ ಕೆಲಸೋಡು ಮಾತ್ರ ನಮ್ಮ ಒಂಜಿ ವಯಸ್ಸೋನಂಚಿನ ಯಜಮಾನಿಕೆಡಾವಡು ವೈಟ್ಲಾವಡು ನಮ್ಮ ಜಾತಿಗೆ ನಮ್ಮ ಭಾಷೆಗೆ ಸೀಮಿತವಾದ ನಮ್ಮ ಭಾಳ ವಿಶಾಲವಾದ ಮನೋಧರ್ಮಡು ಸಮಾಜದ ಪರಿಕಲ್ಪನೆ ಉಪುನಕುಲು ಅಂಚಾದ ಸಮಾಜ ನಂಗೆ ಭಾರಿ ವಿಶಿಷ್ಟವಾದ ಸ್ಥಾನಮಾನ ಕೊರ್ಪು ನಮ್ಮ ಹಿರಿಯರ್ನಕ್ಕೆ ಮಾತಾ ನಮ್ಮ ಆಲೋಚನೆ ಮಲ್ತಲ್ಲ ಪ್ರತಿ ಒರಿಯಲ್ಲ ನಿಖಲು ಆಲೋಚನೆ ಮಲ್ಪಲಿ ಅಕ್ಲಿ ಮಾತೆರಗಳ ಜಾತಿ ಭಾಷೆದ ಬಗ್ಗೆ ಸ್ವಾಭಿಮಾನ ಇತ್ತನಲ್ಲ ಅಕಲು ಕೇವಲ ಬಂಟೆರಗಾತ್ರ ಮಾತ್ರ ಸೀಮಿತವಂದೆ ವಿಶಾಲವಾದ ಮನೋಧರ್ಮೋಡು ಇಡೀ ಸಮಾಜೋಡು ಒಂಜಿ ಆ ಪ್ರೀತಿ ವಿಶ್ವಾಸವನ್ನು ಗಳಿಸೋನ್ ಬರ್ತೇನೆ ಇತ್ತೆ ಇಲೆಕ್ಷನ್ ಆಪಿನಂಚಿನ ಸಮಯ ಇಂಚಿನ ಸಮಯದ ನಮ್ಮ ರಾಜಕೀಯವಾದ ಇದು ತೋಣಾಳ ನಮ್ಮ ಏತೋ ರಾಜಕೀಯವಾಯಿನ ದುರುನೇರು ದುಮ್ಮು ನಾಗಪಾಳ್ವೇರದು ಬೇತ್ ಎ ಬಿ ಶೆಟ್ಟಿ ಮುಖಾಂತರ ಏತೋ ಪಿರಾಕದ ನಮ್ಮ ಸ್ವರ್ಗಸ್ಥರಾಯನ ಮಸ್ತ್ ನಮ್ಮ ಜನಾಂಗದ ರಾಜಕೀಯ ನಾಯಕರು ಇತ್ತೆಲ್ಲ ನಮ್ಮ ಕಣ್ಣೆದುರುಡು ನಮ್ಮ ರಮಣಾಥ ಇಕ್ಲೇನಾವಡು ಅತ್ತೊಂಜಿ ಮುರಾನ್ ಸ್ವರ್ಗಸ್ಥರಾಯನ ಅಮರನಾಥ್ ಶೆಟ್ಟಿ ರಾವಡು ಅತ್ತಲ ಇತ್ತ ಮುಲ್ಪ ಉಪ್ಪುನಂಚಿನ ರಾಜೇಶ್ ನಾಯ್ಕರಾವಡು ಅತ್ತಲ ಭರತರಾವಡು
ಏಪಗುಲ ಅಕ್ಲೆ ಒಂಜಿ ತಪ್ಪು ಅಭಿಪ್ರಾಯ ಬರ್ಪುಜಿ ದಾದ ಬಣ್ಣಗ ಅಕ್ಲಿನ ಏಪಲ ಸಮಾಜ ಅಕ್ಲ ಜನಾಂಗದ ಜಾತಿಗೆ ಮಾತ್ರ ಸೀಮಿತ ಅವಂದೆ ಮುಕುಲಿ ಎಂಕಲ ನಾಯಕರು ಬಂದು ಸ್ವೀಕಾರ ಮಲ್ಪುಣ ಇನ್ನೂ ನಂಕು ಗೊತ್ತಿನಂಚೆ ಒಂಜಿ ವಿಶೇಷವಾಯಿನ ಪೊರ್ದು ಇನ್ನು ಎಷ್ಟೋ ಜನಾಂಗದ ನಾಯಕರದಾಗ್ಲೇನು ಮಾತೆಲ್ಲ ಒಂದು ರಾಜಕೀಯ ವ್ಯಕ್ತಿಲೇನು ದೂರವೇರು ದಾದ ಬಣ್ಣಗ ಅಕಲು ಅಕಲ್ನ ಜಾತಿಗೆ ಮಾತ್ರ ಅಕಲು ಸಹಕಾರ ಮಲ್ಪೇರು ಪನ್ಪಿನ ಅಪವಾದಿ ಪಾಂಡ್ಯ ನಮಗೇನೂ ಆಂಡ ನಮ್ಮ ಜನಾಂಗದ ಒಂದು ರಾಜಕೀಯ ನಾಯಕರಾದ ಪರ್ಯಾವು ಅದನ್ನು ವಾ ರೀತಿಯ ನಾಯಕರನ್ನ ಬೇರೆ ಬೇರೆ ರೀತಿಯ ಸಂಘಟಕರಾದ ಪರ್ಯಾವು ಅಕ್ಲಿಗೆ ಏಪಲ ನಮ್ಮ ಜಾತಿಗೆ ಸೀಮಿತ ಮಲ್ಪಿಗೆ ಯಾನು ದಾಯಿ ಪಾತ್ರ ಪನ್ಪ ಬಣ್ಣಗ ಇನ್ನು ಸದಾನ್ ಶೆಟ್ಟಿ ಅಂಚೆ ಸದಾನ್ ಶೆಟ್ಟಿನ ಯಾನು ಖಂಡಿತ ಪೊಕ್ಕಡೆ ಕೊಂಡಾಡತ್ತು ಯಾನು ಬಾರಿ ಕೈತಳು ತೂಪುನೆ ಬೇರೆ ಬೇರೆ ರೀತಿದಾರಿಗೆ ಒಂಜಿ ಹವ್ಯಾಸಕ್ತಿನಾರು ಆರು ಇನ್ನು ಕೇವಲ ನಮ್ಮ ಒಂಜಿ ಬಂಟೆನ ಜನಾಂಗದ ಮಾತ್ರ ಒಂಜಿ ಮುಖಂಡೆತ್ತು ಆರು ಒಟ್ಟು ಸಮಾಜದ ಮುಖಂಡೆ ಇನ್ನು ಕ್ರೀಡೆದ್ದು ತೂಣಾಂಡ ಸಾಂಸ್ಕೃತಿಕ ತೂಣಾಂಡ ಸಾಮಾಜಿಕವಾದ ಸ್ಥಿತಿಗತಿಯಿಂದ ತೂಣಾಂಡ ಒಂಜಿ ದಾಂಡಲ್ ಬೊಡ್ಡೆತ್ತು ತೂಣಾಂಡ ಅರಿನ್ನು ಏಪಲ ಒಂಜಿ ಜಾತಿಗೆ ಸೀಮಿತ ಅಲ್ಪರೆ ಆಪತ್ತು ಆರು ಇನಿ ಒಟ್ಟು ಸಮಾಜದ ಪರಿಕಲ್ಪನೆ ಕೆಲಸ ಮಲ್ಪನೆ ನಮ್ಮ ತೂಪ ಅವೇ ನಂಗೆ ಭಾರಿ ಮಲ್ಲ ಅಭಿಮಾನ ಯಾನು ಮುರಾಣಿ ಪ್ರಕಾಶ್ ಶೆಟ್ಟರ್ನ ಪ್ರತಿ ವರ್ಷಲ ಒಂಜಿ 2 ಕೋಟಿ 3 ಕೋಟಿ ರೂಪಾಯಿನ ದೀದು ಆರು ಜನಕ್ಕೆ ಒಂಜಿ ಸಹಾಯ ಮಲ್ಪನೆ ತೂಪೇರು ಆಯ್ತ ಇಡೀ ಆಯ್ತ ಯಜಮಾನಿಕೆ ಐನು ಎಂಚ ಮಲ್ಪೋಡು ಪನ್ಪಣಕ್ಕೆ ಎಂಕ್ಲೆಗೆ ಒಂಜಿ ಅವಕಾಶ ಕೊರನೆಲ್ಲ ಮಲ್ಪದು ಬರ್ತೇನೆ ಇನ್ನು ಅದನ್ನ ಬಾವೆಲ್ಲ ಒಳ್ಳೆರು ಎಂಗಳು ಮಾತ್ರ ಕುಲ್ಲು ಆ ಕೆಲಸನ ಇನ್ನು ಮಲ್ಪುಣಾಗ ಏಪಲ ಪ್ರಕಾಶಕ್ಕೆ ಪನ್ಪಿನ ಒಂದು ಕೇವಲ ನಮ್ಮ ಜನಾಂಗವು ಬಂಟೆರಿಗೆ ಮಾತ್ರ ಸೀಮಿತವಾದ ದೀವಚ್ಚಿ ಮಾತಾ ಜನಾಂಗದ ಸೀರೊಂದು ಒಟ್ಟು ಸಮಾಜದ ಪರಿಕಲ್ಪನೆ ಪಟ್ಟೋಡು ಪನ್ಪಿನ ಒಂಜಿ ಪಾತ್ರ ಪನ್ಪೇರು ಇಂದು ದಾಯಿಯಾನಿ ಈ ಪಾತ್ರ ಪನ್ಪೆ ಬಂದಾಗ ಇಂಚಿನ ಮನೋಧರ್ಮ ಇನ್ನು ನಮ್ಮ ಜನಾಂಗ ನಮ್ಮ ಇನ್ನು ಬಂಟೆರಿಗೆ ಬುಡ್ದು ಬಾಕಿ ಏರೆಗಲ ಉಪ್ಪುನೆನಿ ಎಲ್ಲ ಜೀವನೋಡಿ ಅಂತ ತೂಚಿ ಅಕಲು ಮಾತ್ರ ಅಕಲಕಲ ಜಾತಿಗೆ ಅಕಲ್ನ ಕೆಲಸಗೆ ಸೀಮಿತ ಆದ ಉಲ್ಲೇರತ್ತಂದೆ ನಮ್ಮ ಮಾತ್ರ ಈ ಪರಿಕಲ್ಪನೆ ಉಪ್ಪುನಕಲು ಇದು ಭಾರಿ ಸಂತೋಷದ ವಿಚಾರ ಈ ಪರಿಕಲ್ಪನೆ ನಂಗೆ ಬೋಡು ಇಂದು ನಮ್ಮ ಎಲ್ಲೇ ತನ ಹತ್ತು ನಿರ್ಧಾತ್ರನೇ ನಂಗೆ ಇನ್ನು ಸಮಾಜ ಇನ್ನು ಬಂಟೆರಿಗೆ ಒವೇ ಒಂದು ದೈವಸ್ಥಾನ ಆದ ಪರ್ಯಾವು ಒಂದು ಶಾಲೆ ಆದಿಪ್ಪು ಅತನ ಇಡೀ ಒಂದು ಸಂಘಟನೆ ಮಲ್ಪುಣಂಚಿನ ಬೇರೆ ಜವಾಬ್ದಾರಿಪ್ಪು ಮುರಾಣಿ ಎಂಕುಲು ಮಲ್ಪಿನ ಜಾಂಬೂರಿ ಪರ್ಯಾವು ಇನ್ನು ಮಾತ ಮಲ್ಪುಣಂಚಿನ ಜವಾಬ್ದಾರಿನ ಇನ್ನು ಎಂಕ್ಲಿ ಬಂಟೆರಿಗೆ ಕೊರ್ಪಿಂದಾಯಿ ಪಣ್ಣಗ ಮುಗುಳೊಂಜಿ ನ್ಯಾಯ ಉಂಡು ಮುಗುಳೊಂಜಿ ಸತ್ಯ ನ್ಯಾಯ ಧರ್ಮ ಉಂಡು ಮುಗುಲು ಮಾತೆಲ್ಲ ವಿಶ್ವಾಸಕ್ಕೆ ತಂದು ಇನ್ನು ಆ ಕೆಲಸ ಮಲ್ಪೇರು ಪನ್ಪಿನ ಒಂದು ಧೈರ್ಯ ಇನ್ನು ಒಟ್ಟು ಸಮಾಜ ವಿದ್ಯೆಟ್ಟಾತ್ರ ನಂಗೆ ಅವಕಾಶ ಕೊಡ್ತೇನೆ ಐಕಾತ್ರ ನಾವೇನು ಒಟ್ಟೊಂದು ಹೋಗ್ಬಿಟ್ಟು ನಮ್ಮ ಕರ್ತವ್ಯ ಆಂಡ ನಂಗೆ ನಮ್ಮ ಭಾಷೆದ ಬಗ್ಗೆ ನಮ್ಮ ಜಾತಿದ ಬಗ್ಗೆ ಭಾರಿ ನಂಗೆ ಅಭಿಮಾನ ಬೋಡು ದಾಯಿ ಬಣ್ಣಗ ಈ ದೇಶಡು ಮಾತಾನು ಕಿತ್ಲಕ್ಕನೆ ನಮ್ಮ ಜನಾಂಗೋಡ್ಲ ಮಸ್ತ್ ಸಿರಿವಂತರು ಐಶ್ವರ್ಯವಂತರು ಕೋಟ್ಯಾಧಿಪತಿಗಳು ಇನ್ನು ನಮ್ಮ ಜನಾಂಗೋಡ್ಲರು ಅಂಚೆನೆ ಅವೇ ಜನಾಂಗೋಡು ಒಂಜಿ ಪೊಟ್ಟು ಒಣಸು ಮಲ್ಪೇರಲ್ಲ ಒಂಜಿ ಎಲ್ಲಿ ಇಲ್ಲಡು ವಾಸ ಮಲ್ಪೇರೆ ಕಷ್ಟ ಇತ್ತು ಅಂತಿನಲ್ಲ ಒಂದು ಮೂಲಭೂತವಾದ ಸೌಕರ್ಯವನ್ನು ಮಲ್ಪರೆ ಸಾಧ್ಯದ ಅಂತಿನಲ್ಲ ಕಡುಬಡವೆಲ್ಲ ನಮ್ಮ ಜನಾಂಗೋಡು ಉಲ್ಲೇರು ಅಂಚೆನೆ ವಿದ್ಯಾವಂತರನ್ನೆದು ತೂಣ್ಣಲ್ಲ ನಮ್ಮೆಟ್ಟು ಮಲ್ಲ ವಿದ್ಯಾವಂತರನಕುಲ್ಲ ಉಲ್ಲೇರು ಒಂಜಿ ಅಕ್ಷರ ಓದಂದಿನಕುಲ್ಲ ಬರೆಯರ್ಲ ಒಂದಂಚಿನಕುಲ್ಲ ಉಲ್ಲೇರು ಇಂಚೆ ಉಪ್ಪುನಗ ನಮ್ಮ ಜನಾಂಗೋಡು ಉಪ್ಪುನ ಈ ಅಂತರನು ಕಂದಕನು ನಮ್ಮ ಮಾತ ದೂರ ಮಲ್ಪೊಡಾಯನ ನಮ್ಮ ಲೆಕ್ಕಂತಿನ ಮಾತರವು ಒಂಜಿ ಜವಾಬ್ದಾರಿ ಉಂಡು ಈ ದೃಷ್ಟಿಡು ನಮ್ಮ ಜನಾಂಗೋಡುಪ್ಪುನಂಚಿನಲ್ಲಿ ಈ ಅಂತರ ಕಂದಕೊಂಡು ಡೆಪ್ಪುನ ಕೆಲಸವನ್ನು ನಮ್ಮ ಮಲ್ತೊಂದು ಅಂಚೆನೆ ಬಾಕಿ ಜನಾಂಗಲ್ಲ ಒಟ್ಟಿಗೆ ವಿಶ್ವಾಸದಿಂದ ತಂದು ನಮ್ಮ ಮಾತ ಕೆಲಸ ಮಾಡ್ಕೊಂಡು ಸಮಾಪನ ಉಂಡು ಇನ್ನು ಸದಾನ್ ಶೆಟ್ಟರು ಐಕ್ ಮಾತ ಇಂಕ್ಲೆ ನಾಯಕರಾದ ಉಪ್ಪುನಾರು ಅವೇ ಮನೋಧರ್ಮ ಉಪ್ಪುನಾರು ಅದಕ್ಕೆ ಒಂಜಿ ಪ್ರೀತಿಡು ಬಸ್ ಒಂಜಿ ಖುಷಿ ತುಪ್ಪುನಾರಿಗೆ ಭಾರಿ ಉಣ್ಣ ಅಂಚೆನೆ ಎಂಕ್ಲೆ ಲೆಕ್ಕನ್ನಗಳು ಮಸ್ತ್ ಜನ ಅದರೊಟ್ಟಿಗೆ ಬೆರೆಯುಡು ಪಂಪಿನ ಎಂಕ್ಲೆ ಮಾತ ಒಂಜಿ ಪ್ರೀತಿ ವಿಶ್ವಾಸ ಕೊಡ್ಪುನಂಜಿನ ಸದನ್ನೇ ಮಲ್ಲ ಕೊಡುಗೈ ದಾನಿ ಆ ವಿಷಯಡು ರಡ್ಡು ಪಾತ್ರ ಪನ್ಪುಣ ಇಜ್ಜೆ ಅವು ಏತೋ ಸತಿ ಎಂಚ ನಮ್ಮ ಬೇತೆ ಪಾತ್ರಗಳು ಪಂಡ್ಯದ ಅದನ್ನ ಕೈಗೆತ್ತದ ಅರಿಂಚ ಕೊಡ್ಪುಣ ಅವು ಏತೋ ಸತಿ ಎಂಕುಲೈನ ಅನುಭವಿಸಿದ ಎಂಕುಲು ಬೇತೆ ವಿಚಾರ ಕೋನಗಲ ಒಂಜಿ ಸದ್ದುಗದ್ದ ಮಲ್ಪಂದೆ ಒಂಜಿ ಆ ಮನಸ್ಸು ಒಂಜಿ ಸಮಾಧಾನ ಆಪಲೆಕ್ಕ ಪ್ರತಿ ಒದಿಯಗಳ ದಾನ ಮಲ್ಪುಣೆನ್ನು ಎಂಕುಲು ಮಾತ್ರ ತೋನುಲ್ಲ ಇದು ಸರ್ವಶ್ರೇಷ್ಠವಾದ ದಾನ ಪಂಡದ ಪಣೊಂದು ಅದಕ್ಕೆ ದೇವರ ಅನುಗ್ರಹ ಉಪ್ಪಡು ಗುರು ಹಿರಿಯರನ್ನ ಆಶೀರ್ವಾದ ಪಡು ಆ ಮಲ್ಪುಣ ಕೆಲಸವು ನಾವು ಮಾತ ಒಟ್ಟಿಗೆ ಸೇರಿದು ಅದರೊಟ್ಟಿಗೆ ಉಪ್ಪುಡಾಯಿನ ನಮ್ಮ ಮಾತ ಕರ್ತವ್ಯ ಅಂತ ಬಂದು ಪಣೊಂದು ಅದಕ್ಕೆ ಬೊಕ್ಕರ ಕೈ ಮುಗಿಯೊಂದು ನಿಕ್ಲೆ ಮಾತ ಕೈ ಮುಗಿಯೊಂದು ಎನ್ನ ಪಾತ್ರ ಮುಗಿತೊಂದು ನಮ್ಮ ಇನ್ನಿತ ಕಾರ್ಯಕ್ರಮಡು ಬರ್ತದೆ
ಕಲ್ಚರಲ್ ಪ್ರೋಗ್ರಾಮ್ ಭಾರಿ ಪೊರ್ಲು ಮಂತ್ ಕೊರ್ನ ಎಂಗ್ಲ 12 ಜನ ಬಂಟರ ಸಂಘದ ಅಧ್ಯಕ್ಷರುಗಳು ಅಕ್ಲೇನು ಒಂಜಿ ಮೆಮೆಂಟೋ ಕುರಿತು ಗೌರವಿಸುವ ಆದ್ಯ ಕರ್ತವ್ಯ ನಮ್ಮ ಸ್ಥಾಪಕ ಅಧ್ಯಕ್ಷರಾಯಿನ ಎ ಸದಾನಂದ ಶೆಟ್ಟಿ ಮುಗಳಿಗೆ ಮಾತೆರೆಗಳ ಒಂದೊಂದು ಮೆಮೆಂಟೋ ಕೊರದು ಅಕ್ಲೇನು ಗೌರವಿಸೋಣ ವಿನಂತಿ ಬಂದೊಂದಿಲ್ಲ ಬರಡು ಬಂದು ವಿನಂತಿ ಬಂದೊಂದಿಲ್ಲ ಬಂಟರ ಸಂಘ ಅಧ್ಯಕ್ಷ ರೀತಿ ಬಂದ ಮೂಲ್ಕಿದ ಇರಲವು ಈಗ ಆರಾಧಕನ ಮಿದ್ದಿಲ್ಲ ಇರ್ಬಲೆ ಮಹಿಳಾ ಸಂಘದ ಅಧ್ಯಕ್ಷರು ಅಂಜನೆ ಕೊಟ್ಟಾರ ಕೋಡಿಕಲ್ದ ಅಧ್ಯಕ್ಷರು ಬರ್ತದೆ ಮೆಮೆಂಟೋಗೆ ನೋಡಿ ಬಂದ ವಿನಂತಿ ಬಂದೊಂದಿಲ್ಲ ಅಂಜನೆ ಎಲ್ಲಿಯ ರೀತಿಯ ಗೌರವದನಲ್ಲ ಅಂಜನೆ ಆಯ್ತು ಒಟ್ಟಿಗಿನ ಗುರುಪುರ ಬಂಟರ ಸಂಘದ ಅಂಜನೆ ತುಳುನಾಡು ಬಂಟರ ಸಂಘ ಆಯ್ತು ಅಧ್ಯಕ್ಷರು ತುಳುನಾಡು ಗುರುಪುರ ಬಂಟರ ಸಂಘ ಐತೆ ಅವರ ಪಕ್ಕ ದೇವಿ ತುಳುನಾಡು ದೇವಿ ತುಳುನಾಡು ಕಾವೂರು ಬಂಟರ ಅಶೋಕನಗರ ಬಂಟರ ಸಂಘ ಅಶೋಕನಗರ ಕಾವೂರು ಬಂಟರ ಸಂಘ ಪಕ್ಕ ಅಶೋಕನಗರ ಬಂಟರ ಸಂಘ 2 ಜನ ಬರೋದು ಅಶೋಕನಗರ ಬಂಟರ ಸಂಘ ಪಕ್ಕ ಐದ ಬೇರೆ ಕಾವೂರು ಬಂಟರ ಸಂಘ ಜಪ್ಪಿನ ಮಗರು ಅಶೋಕನಗರ ಜಪ್ಪಿನ ಮಗರು ಬಂಟರ ಸಂಘ ಅಧ್ಯಕ್ಷರು ಜಪ್ಪಿನ ಮಗರು ಐದು ಪಕ್ಕ ಜಪ್ಪು ಕಂಕನಾಡಿ ಬಂಟರ ಸಂಘ ಜಪ್ಪು ಬಂಟರ ಸಂಘ ಬರ್ತಲ್ಲ ಆಯ್ತು ಬೇರೆ ಕಂಕನಾಡಿ ಬಂಟರ ಸಂಘ ಅಡ್ಯಾರು ಬಂಟರ ಸಂಘ ಕಂಕನಾಡಿ ಆಯ್ತು ಬೇರೆ ಕಡ್ಯಾರು ಉಳ್ಳಾಲ ಬಂಟರ ಸಂಘ ಅಂಜನಿ ಸುರತ್ಕಲ್ ಬಂಟರ ಸಂಘ ಸುಧಾಕರ್ ಪೂಂಜೇರಿ ಉಳ್ಳಾಲ ಬಂಟರ ಸಂಘ ಚೌಟೇರಿ ಬಂದಲೆ ನಮ್ಮ ವೇದಿಕೆಡು ಇತ್ತಿನ ಮಾತ ಭಿನ್ನೆರ್ಲ ಎಡ್ಡೆ ವಾಗ್ಮಿನ ಕೊಲ್ಲಂದು ಅಂಚನೆ ಬೇತೆ ನಮ್ಮ ಭಾವಚಿತ್ರ ಕೊರ್ಲಾದ ಮೂಡ್ದು ಬರೋಡು ಪಂಡ ನಮ್ಮ ಒಂದು ಕ್ಷಣ ತಿಳಿಪುವ ಅವೇ ನಿರಂತರವಾದ ಪ್ರತಿ ಕ್ಷಣಲ ತಿಳ್ತಂದಾಂಡ ಆ ಜೀವನ ಏತು ಪುರ್ಲಾಪುಡು ಪನ್ಪನೆಗೆ ಪ್ರತ್ಯಕ್ಷ ಉದಾಹರಣೆ ನಮ್ಮ ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟದ ಗುರ್ಕಾಯರ ನಂಚಿನ ಸದನ್ನೆ ಅರ್ನ ಪೊಪ್ಪಮ್ಮ ಅರೆ ಗದಿದಿನ ಪುದರಗ ಸಾರ್ಥಕ ಕನತನಾರು ಸದಾ ಆನಂದ ಏಪಲ ತೆಲಿಕೆಡು ಮಾತೆರೆಲ್ಲ ಆಶೀರ್ವಾದ ಮಲ್ಪುನ ಮಲ್ಲ ಗುಣದ ಸದನ್ನೆ ನಮ್ಮ ಮಾತ ಬಂಟರ ಸಮಾಜದ ಬಂಧುಲು ಒಂದು ದಿನ ವರ್ಷಗೊರ ಒಟ್ಟಾವುಡು ಪಂಪಿನ ಆಶಯಡು ಇವನ್ನಿ ಸ್ನೇಹ ಸಮ್ಮಿಲನ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡಿದರು ನೇತ ರೂವಾರಿಲ ಅಂದು ಇಂದಿದ ಗುರ್ಕಾರ್ಮೆದ ಮದಿಪದ ಮೂಲಕ ಈ ಕಾರ್ಯಕ್ರಮಕ್ಕೂ ಆರು ಮುಗಿತಲದ ಚಿಕ್ಕದಿವುಡು ಪಂಡದು ಎರಡಯ್ಯನ ಭಿನ್ನಯ ಮತ್ತೊಂದುಲ್ಲ ಪುರುಷೋತ್ತಮನೆ ಪಂಡ್ಲಕ್ಕನೆ ಅಪ್ಪಮ್ಮೆ ಸದಾನಂದ ಪುದರ್ದಿದ್ದೇರು ಅಪ್ಪಮ್ಮೆ ಅಪಗದಾದ ಪಣಂತೇರು ಈ ಮುತ್ತುಗದ ಪೂಂಬ ಈ ಪೊರ್ಲು ಮಾತ್ರ ನಿಕ್ಕ ಪರಿಮಳ ಜೇಟನ್ ಬಂತೇರು ಆಂಡಲ ಪೊರ್ಲ ಒರಿಯಣತ್ತ ಇನ್ನೇ ಭಾರಿ ಸಂತೋಷ ಒಂದುಂಟು ಕಾಂಡ ಜೋಕುಲ ಕಾರ್ಯಕ್ರಮ ತೂದೇ ಸುರುತ ಕಾರ್ಯಕ್ರಮ ಒಂಜಿತ್ತ ನಾವೇನು ತೂದೇಕ್ಕೆ ಭಾರಿ ಆಶ್ಚರ್ಯ ಏತ್ ನಮ್ಮದ ವ್ಯವಸ್ಥೆ ಏತ್ ನಮ್ಮದ ಟ್ಯಾಲೆಂಟ್ ಉಂಟು ತುಳುನಾಡದ ವೈಭವ ಕಂಪ್ಲೀಟ್ ತೂಪಿನ ಒಂಜಿ ಯೋಗನ ಬರ್ತಾರೆ ಅಂಚನೆ ಆ ಜೋಕುನಲ ಕಲಾವಿದರು ಪೂರ ಕಲಾವಿದರಿಂದೇ ಪನೊಳ್ಳಿ ಅಂಚನೆ ಆ ಸಂಘದ ಅಧ್ಯಕ್ಷರನ್ನೆಲ್ಲ ಆ ಜವಾಬ್ದಾರಿ ತೊಂದಕ್ಕೆ ಈ ಸಂಘದ ಪರವಾಗದ ಧನ್ಯವಾದ ಪಂಡ ಅಂಚನೆ ಬೇತದ ಪಾತೇರ್ ನಕಲು ಮಸ್ತ್ ಜನ ನೆಟ್ಟು ಪೂರ ಪಾತೇರ್ ನಕಲಿ ಪೂರ ವೇದಿಕೆ ನಕಲು ಡಾಕ್ಟರ್ ನಕಲು ಸುರಿಯರು ಅವರು ದುಬೈಡ್ ಪಾತೇರ್ದು ಮೂಲಿತ್ತೆ ಮಲ್ಲ ಬಂದ ಸಂಘದ ಕಾರ್ಯದರ್ಶಿ ಆಗ್ತಾರೆ ಯಾನ ಎಂಜಿನ ಪಾತ್ರ ಈ ಜಾತಿ ಸಂಘಟನೆ ಬೋರ್ಡ್ ಬಂದ್ಪಣೆ ಕೊಂಚ ದೊಡ್ಡ ಪಾತ್ರ ನಮ್ಮ ಸಂವಿಧಾನಬದ್ಧವಾದ ಜಾತ್ಯತೀತ ರಾಷ್ಟ್ರ ಜಾತಿ ಬೋಡಿ ದಾಯಪಂಡ ಒಂಜಿ ಬಾಲೆ ಶಾಲೆ ಸೇರಣ್ಣಲ್ಲ ಜಾತಿ ಕಾಲೇಜ್ ಸೇರಣ್ಣಲ್ಲ ಜಾತಿ
ಇಲೆಕ್ಷನ್ ಉಂಟುಲ್ಲ ಜಾತಿ, ಮಂತ್ರಿಮಂಡಲ ರಚನೆ ಮಾಡ್ಕೊಂಡಲ್ಲ ಜಾತಿ, ಒಂದೇನು ದಾಯಿಗೆ ಬಂಡ ಈತ ಮಲ್ಲ ಫಂಕ್ಷನ್ ಎಂಗಳ ಅಧ್ಯಕ್ಷನ ಕುದರ್ ಬಂತಿನೇ ಮುಲ್ತ ಅಧ್ಯಕ್ಷರು ಏರ್ ಬಂಡ ಗುರ್ಮೆ ಸುರೇಶ್ ಶೆಟ್ರು ಜಾತಿ ಎಂಗಳ ಜನ ಜಾತಿ ಸಂಘಟನೆ ಮಲ್ತಿನೆಟ್ಟು ಗುರ್ಮೆ ಸುರೇಶ್ ಶೆಟ್ರು ದಾಯ ಬಂಡ ಅಂಚೆಟ್ಟು ಶ್ರೀನಿವಾಸ್ ಶೆಟ್ರು ಮೇರೆ ಸುಕುಮಾರ್ ಶೆಟ್ರು ಅಕ್ಲೆ ಮಾತ ಟಿಕೆಟ್ ತೆಗಿಜಿದ್ದು ಒಂದು ಅಕ್ಲೆ ಬುಡ್ಚಿ ಬಂಡೇರೆ ಅಂಚೆನೆ ಆ ಒಂಜಿ ಬಂಡರ ಟಿಕೆಟ್ ನಮ್ಮ ಅಧ್ಯಕ್ಷರಿಗೆ ಗುರ್ಮೆ ಸುರೇಶ್ ಶೆಟ್ರಿಗೆ ತೆಗೆದನು. ಆ ಸುರೇಶನ್ನೇ 100 ಗೆಲ್ಪುವರ್ಲ ಬರ್ಪಿ ವರ್ಷ ಉಡುಪಿದ ಘಟನೆಗಳು ಕುಳಿತರು. ಪುರುಷೋತ್ತಮನ್ನೇ, ಇಂದ್ರ ಜಯಕರ್ ಶೆಟ್ರು, ಮನೋಹರನ್ನೇ ಮುಗುಲು ಮಾತ ಸೇರ್ದು ಬರ್ಪಿನ ವರ್ಷ ಉಡುಪಿಡು ಈ ಜನ ಕಾಪುಡು ಈ ಸಂಭ್ರಮನು ಮಲ್ತು ತೋಜವಳು ಇಂಜಿನ ಬಂಡ ಇಂಜಿನ ಆರು ಮೂಲು ಉಪ್ಪಣ್ಣನ ಎಂಕಲು 2 ವರ್ಷ ಕೊಂಚ ಅಧ್ಯಕ್ಷ ಆವಡು ಒಂದು ಎಂಕ ನನ್ನ ಸಮಯ ಮೀರೊಂದು ಬರ್ತನೆ ಐಕೆ ಮಾಡೋದು ಯಾರು ಡಿಸೈಡ್ ಮಾಡ್ತೆ ಒಂದು ಅಧ್ಯಕ್ಷ ಬೇತೆ ಆ ಓಡಿ ಐಕೆ ಏರು ಒಂಜಿ ಸರಿಯಾದ ಜನ ಅಂದಕ್ಕೆ ಎನ್ನಗ ಎಂಕ್ಲೆ ಗುರ್ಮೆ ಸುರೇಶ್ ಶೆಟ್ರು ಒಂಜಿ ನಿಜವಾದ ಒಂಜಿ ಅಧ್ಯಕ್ಷ ಸ್ಥಾನಗೂ ಸೂಕ್ತವಂತ ಎಂಕಲು ಅರಿನ ಸೆಲೆಕ್ಟ್ ಮಾಡ್ದ. ಅರೇನು ದೇವರ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ಕೊರಡು ಮಲ್ಲ ನಮ್ಮ ನೆಡಾರು ಮಿತ್ತುಪಾಡು ಎಡ್ಡೆ ವಾಗ್ಮಿ ಬೊಕ ಬಾರಿ ಮಲ್ಲ ದಾನಿಲ್ಲ ದಾನ ಕೊರ್ಪು ನೆಕ್ಲ ಕುದರ್ಬೋಡ ದಾನ ಕೊರವಲ್ಲಿ ದಾದಾನ್ಲ ಕೆಲಸ ಹಾಕೊಂಡ ಎಂಜಿನಾಂಡಲಕ್ಲಿಗೆ ನಮ್ಮದು ಪ್ರಯೋಜನ ಅಂದಾಂಡ ಈತ ನನಗೆ ಸುಮಾರು ಜನ ಪುಗಾರಿಯರು ನಾನು ಏರ್ಲ ಎಲ್ಲ ಬತ್ತನೆ ದಾದ ಅನ್ಕೊಂಡು ಆಲೋಚನೆ ಮಾಡ್ಕೊಂಡ ದಾಯ ಒಂದೊಂದು ಬೊಕ ಈ ನಿಜವಾದ ಅಗತ್ಯ ನಕಲು ಬರ್ಪುಜರು ಉನ್ನತ ಪ್ರಯೋಜನ ಪಟ್ಟ ನಕಲು ಕೆಲವರು ಬರ್ತೀನಿ ಉಂಡೆಟ್ಟು ಅವ ಆಕ್ಸಿಡೆಂಟ್ ಆಂಡು ಅವಳ ಕ್ಯಾನ್ಸರ್ ಆಂಡಲ್ಲ ಎಂಕಲ್ಲ ಒಂದು ಜನ ಕೊಟ್ಟಿನಾರು ಅವು ಮಾತ್ರ ಈತ ಬಣ್ಣದ 10 ಜನ ಬತ್ತಿರು ನಾನು 2 ಬಂದ್ಬಿಡುವೆ ಕ್ಯಾನ್ಸರ್ ಪೇಷಂಟ್ ಇತ್ತಂದ ಅದಕ್ಕೆ ಕೊಟ್ಟ ಬಂದ್ಬಿಡಕಲು ಉಳ್ಳೇರು ನಮ್ಮದು ಆಯ್ನಾಥ ಸಹಾಯ ಮಲ್ಪುವ ಅಂಡ ಇನಿ ವಿನಾಯಕಟ್ಟೆನೆ ಬರಬಂಡ ಆರು ಎಂಕಲ್ಲ ಇಲ್ಲದ ಫಂಕ್ಷನ್ ಆಡು ಆ ಫಂಕ್ಷನ್ಲ ಬರ್ಪುಜಿ ನಿನ್ಮುಟ್ಟ ಬಂದಿನರ್ಲತ್ತೆ ಆರು ಟೈಮ್ 4 ಗಂಟೆಗೆ ಬೈದಾರೆ ಅರೆ ಕೊಂಚ ಮರಣ ಆಂಡ ಕುಂದಾಪುರ ಪೋಡು 5 ಗಂಟೆಗೆ ಮರಣ ತೆಪ್ಪೋಡು ಬಂದಾಗ ಯಾ ಮಂಡ ಈ ರೀತಿ ಹೋಗಿನ ಬಟ್ಟಿ ಬತ್ತದ ಉದ್ಘಾಟನೆ ಮಲ್ತು ಪೋಲೆ ಯಾ ಪಾತೇರ್ಜಿ ಉಂಟು ಪಾತೇರ್ಜಿಲ್ಲ ಮಲ್ಲದ್ದು ಬತ್ತ ಸ್ಟೇಜ್ ಬತ್ತು ಪೋಲೆ ಅಂತ ಏ ಥಿಯೇಟ್ರಿಗೆ ಹೋಗೋನು ಅಂತ ಒಂದು ಪೂರ ನಮ್ಮ ಜನಗಳು ಯಾರು ಲೆತ್ತಿ ಬೆಟ್ಟಿ ಬಂದು ಕಲಿಗೆಟ್ಟು ಬರೋಡದು ಅಕ್ಕಳು ಹೋರು ಎನ್ನ ಬುದ್ಧರೆಲ್ಲಡೆ ನೇಮ ಅಂಡೇರು ಏನು ನಾನು ಎಂಚಿನ ನೇಮ ಈತ ಮೂಜಿ ಬಾವಲ್ಲ ಮೂಲು ಬರ್ಪೇರು ಈರ್ತಾನೆ ಅವ್ರು ನೇಮ ತೊಡ್ಕೊಂಡು ಬುದ್ಧನೇ ಇಲ್ಲ ನೇಮಗು ಸೀತಾರಾಮಣ್ಣ ಸುಧಾಕರಣ್ಣ ಕಾಂಡೆ ಎಂಜ ಬಾವಿ ಕಾಂಡೆ ಬತ್ತ போய் ಬಣ್ಣ ಸಂಘದ ಅಧ್ಯಕ್ಷ ಸುಲ್ದಾರ ಅಂಜೇನೆ ನಮ್ಮ ಪೂರ್ವದಲ್ಲಿ തന്നെ ಮೋಹನನ್ನು ಫೋನ್ ಮಾಡ ಬಂತ ಒಂಜಿ ಕಲಗಲ ತಂಗಿ ಮಾತ ಬಾಡನ್ ಬಲಿ ಅಣ್ಣ ಪಂಡ್ಲಕ್ಕೇನು ತೆಡ್ಡ ಕಲಗಲ ತಂಗಿ ಬಾಡನ್ ಬಲಿ ಬೇತೆ ಎಂಜಿನ ಬಾತೆಲ್ಲ ಹಿಂಗೆ ತೋಜಿ ಅಣ್ಣ ಏನಿಂದ ಕಾರ್ಯಕ್ರಮ ಉಂದಕ್ಕೆ ಪಿರಾಡ್ ಬೆಂತಿನಗಳು ಭಾರಿ ಜನ ಅಲ್ಲೇರು ಕಾರಣ ನೆನ್ನ ಮೋನ ಅಂಚನೆ ಭಾರಿ ಜನ ಅಲ್ಲೇರು ಬಂಡ ರಾಜಗೋಪಾಲ್ ರಾಯವಾಡ್ ಮುಲ್ತ MC ನಕಲು ಅಂಚನೆ ಏ ವಿಚಾರಣ ಶೆಟ್ಟಿ ಅಂಚನೆ ಪ್ರದೀಪ್ ಯಾನ್ ಪುದರ್ ಬಂಡ ಬಂದ ಬೇಜಾರು ಹೋಗಲ್ಲರಿಗೆ ಏನನ್ನು ಬಿಡಿಯಾರು ಏನೆಲ್ಲ ಬಿಟ್ಟು ಜಾನ ಇಟ ನೆನಪು ಶಕ್ತಿ ಕಮ್ಮಿ ಆಪಿನ ಟೈಮ್ ಎನ್ನ ಆಂಡಲ ಮಾತಾಡಿಗಳ ಅವಳ MC ಪುರುಷದ ಬಂದರೆ ಅಲ್ಲಿ ಈತ ಬಿಸಿ ಜನಲ ಆರು ಇನ್ನು ಬರ್ತದೆ ಈತ ಪೊರ್ಲದ MC ಮಲ್ಪಿಡ್ಕೊಂಡ ಸಾಯಿಲ್ ರೈ ಅವಳು ನಿತೇಶ್ ಎಕ್ಕಾರ ಅವಳು ನಿತೇಶ್ ಎಕ್ಕ ಅವರು ಮೈಕ ತೆಗೆದಿನೇ ಮೂಲು ಇಂಟರ್ನ್ಯಾಷನಲ್ ಇನ್ನಿಗೆ ಅಂತಾರಾಷ್ಟ್ರೀಯ ಉಂದಾದ MC ಆಗ್ಬೋದು ఆయన నిజావాదలో మెచ్చాడు కమాండింగ్లో ఉండు అంటే సాయిల్ రాయ్ ఉన్నారు నవనీత్ ಶೆಟ್ರು ಉಳ್ಳರು ನಮ್ಮ ಪುಸ್ತಕದ ನಮ್ಮ ಭಾಸ್ಕರ ಕೊಕ್ಕಲ್ಲಿದ್ದಾರೆ ఒక ಮಾತ ಪಾತ್ರನಗಳು ಸಂತೋಷನ್ನೇ ನಾ ತೂನಗಂಜ ಪಾತ್ರಗನ್ನಾడు ಆರೆ ಮುಂಜಾನೆ ಸ್ವಲ್ಪ ಸಂಘದ ಅಧ್ಯಕ್ಷರು
ಆರ್ನ ನಿಜವಾದ ಕಾರ್ಬಾರ್ನ ಮೆಚ್ಚೋಡಿ ಪ್ರತಿಯೊಂದು ಇಟ್ಲ ಆರುಳ್ಳೇರಿ ಮಸ್ತ್ ಕಾರ್ಯಕ್ರಮ ಮಾಡ್ತೇರಿ ಈ ಸರಿ ಬಂಡೇರಿ ಈ ಸರಿ ಅದು ಗುಡುಪ ಅದು 4 ತಾರೀಕಿಗೆ ರೋಜಿಗಳಿಗೆ ಬರೋಳಿ ಆಗಂಡೆ ಯಾವ ಮಟ್ಟೆ ಊಟಿ ಈ ಪ್ರಾಯವನ್ನು ಬರ್ತಾನೆ ಮುಲ್ತೆ ಆಶೀರ್ವಾದ ಕೊಟ್ಟ ಯಾವೊಂದು ಅಂದ್ಗಂಡೆ ಅವು ಆ ಪೂಜೆ ಬರೋಡು ಬಂಡೆ ಬರ್ಪಂಡೆ ಆಂಡ ಖುಷಿ ಆಪನು ಕೆಲವ್ರಿಗೆ ಸಂಗೋಡು ಒಂಜಿ ಸಂಗೋಡು ಇತ್ತಿ ಬಿಟ್ಟಿಗೆ ಒಕ್ಕಲ್ಲ ಮತ್ತು ಸಂಗೋಡು ಅಧ್ಯಕ್ಷ ಒಂದು ತಿರ್ಗುನು ಹೋಗ್ತೀವಿ ಮೂಲೊಂಜಿ ಮಾತು ಸಂಗೋಡು ಒಂಜಿ ಅಂಚ ಒಂದುಂಡು ಆ ಅಧ್ಯಕ್ಷರ ಮಕ್ಕಳು ದಾದಿಕ ಅಧ್ಯಕ್ಷರು ಎತ್ತೋ ವರ್ಷ ಗೊತ್ತಾಗ ಅಧ್ಯಕ್ಷರಾಗಿ ಬೊಕ್ಕ ಆಡ ಕೆಪಾಸಿಟಿ ಬೋಡು ಅದು ಪ್ರತಿ ವರ್ಷ ಆಯ್ತು ಇಂಪ್ರೂವ್ಮೆಂಟ್ ತೋಜವನ್ನು ಬರೋಡು ಒಂಜಿ ಪನ್ಪಾಯನ ನಮ್ಮ ಮಾತು ಸಂಘ 115 ವರ್ಷ ಆಂಡಕ್ಕೆ 19 ಮೇರೆ ಗೊತ್ತುಂಡು ಇಂದ್ರಾಳಿಗೆ ಕರೆಕ್ಟ್ ಆಯ್ತಾ ಗೊತ್ತುಂಡು ಆರ್ಲ ಒಟ್ಟು ಬೆಂಚಿನಗಳು 115 ವರ್ಷ ಆಂಡೆ 2003 ಬೊಕ್ಕ 2023 ಇರುವ ವರ್ಷಗಳು ದಾಲ ಅಭಿವೃದ್ಧಿ ಸಂಘಟನೆ ಆದುಕೊಂಡು ಡೈಮಂಡ್ ಐಟಿ ಎಸೆಟ್ ಉಂಡೇತು ಬಂಡ ಕುಂದಾಪುರ ಕಾರ್ಕಳ ಪುತ್ತೂರು ಅಲ್ಪ ಉಂಡು ಉಡುಪಿ ಭಾರಿ ಮಲ್ಲ ಎಸೆಟ್ ಉಂಡು ಆ ಪೂರ ಎಸೆಟ್ ಉಂಡು ಹಾಸ್ಟೆಲ್ ಉಂಡು ಗುಡ್ಲದ ಹಾಸ್ಟೆಲ್ ಉಂಡು ಕಮರ್ಷಿಯಲ್ ಬಿಲ್ಡಿಂಗ್ ಉಂಡು ಇದು ಮಾತ ಇದ್ದದೆ ಇದೆ ಯಾನು ಏರ್ನಾಲ್ ಕಮೆಂಟ್ ಮಾಡ್ಬುಜಿ ಏರ್ನಾಲ್ ಪುದರ್ ಮಾಡ್ಬುಜಿ ಆಂಡ ಇರುವ ವರ್ಷ ಹೆಂಗೆ ಗೊತ್ತಿರ್ಲಕ್ಕ ಯಾನ ಸ್ವತಃ ಐಟಿನೇ ಇರುವ ವರ್ಷಗಳು ದಾಲ ಅಭಿವೃದ್ಧಿ ಇಜ್ಜಿ ಅಂಜನೆ ಮೋಹನನ್ನೇ ಐತೆ ವಿಜಯ ಪಾತಿರ್ವೇರು ಮೋಹನನ್ನಕ್ಕೆ ಎಂದ ಬಂದಿರು ಮೂರನೆಯರ ಅಲ್ಲಿ ಎಂದರಿಗೆ ಬಿಲ್ಡಿಂಗ್ ಕಮಿಟಿಗೆ ಮತ್ತು ಮೋಹನನ್ನೇ ದಾಲಿಗೆ ಆರ್ನ ಅವಳು ಬೇಲನೆ ಪಾಕೊಂಡು ಮಾತೆರೆಗಳ ಎಂಗ್ಲ ಮಹಿಳಾ ವಿಭಾಗದ ವಿಜಯಲಕ್ಷ್ಮಿ ಕೊಲ್ಲೇರು ಅಗಲ ಟೀಮು ಎಂಗಲ ಮಹಿಳಾ ಟೀಮು ಭಾರಿ ಎಡ್ಡಂಡು ಅಂಚನೆ ನಮ್ಮ ಮಕ್ಕಳ ಪೂರ ಟೀಮು ಎಡ್ಡಂಡು ಪುದರ್ ಬಂಡ್ರಾಮಜಿ ಮಾತೆರೆಗಳ ಉಡಲಿಂದಿನ ಸೋಳ್ಮೆನ್ ತಂದದೆ ರಟ್ಟಿ ಪಾತ್ರೆ ಅಂತವೆ ನಮಸ್ಕಾರ ಜೈ ಬಂಟ ಸಮಾಜ ಬಾರಿ ಪೊರ್ಲುಡು ಹಾಸ್ಯ ಮಿಶ್ರಿತ ಪಾತಿರುಡು ಅಧ್ಯಕ್ಷೀಯ ಭಾಷಣ ಮಲ್ತದೆ ಈ ಕಾರ್ಯಕ್ರಮವನ್ನು ಕಾಂಡಿಡಿದ ಬಯ್ಯಮೊಟ್ಟ ಪೊರ್ಲು ನಡಪದುಕೊರ್ನ ಎಂಕಲ್ನ ಮಾತೇನೆಲ್ಲ ಪ್ರೀತಿದ ಆದರಣೀಯ ಸದಾನಂದ ನಗು ಸೊಲ್ಮೆ ಸಂದೇತ ಮಲ್ತಂದು ಬಂದುಲಿನ ಮೊಟ್ಟಿಗೆ ಬ್ಯಾರಿಂದ ಜಾನ್ಸನ್ ಅಮರನ್ನೇ ಮಾಡಿದೆ ಅಲ್ಪ ಬಾರಿ ಪುಗರ್ತನೆ ಪಡೆ ನೆಂಚಿನ ಅಮರನಾಥ್ ರೈಕುಲು ಬೈದೇರು ಆರು ನನ್ನ ದುಮ್ಮುದ ತಿಂಗಳು ಬ್ಯಾರಿನ ಕನ್ನಡ ಸಂಘದ ಅಧ್ಯಕ್ಷತೆ ಒಂಜಿ ಗುರುಕಾರ್ಮಿದ ಸ್ಥಾನವನ್ನು ಪಡೆಯಿರಲೇರು ನಮ್ಮ ಅಲ್ಪ ನಡಪುನ ತುಳುನಾಡದ ಮಾತಾ ಕಾರ್ಯಕ್ರಮಗಳ ಬೆರಿತಾಂಗಿ ಕೊರ್ದು ಬಾರಿ ಪೊರ್ಲುಡು ಒಂದು ಆಯೋಜನೆ ಮಲ್ಪನ ಸಂಘಟಕ್ಕೆ ಅರೆ ನಾನು ವೇದಿಕೆಗೆ ಆತ್ಮೀಯವಾದ ಇದ್ಕೊಂಡೊಲ್ಲೆ ನಮ್ಮ ಸ್ಥಾಪಕ ಅಧ್ಯಕ್ಷರೇ ನಂಚಿನ ಗೌರವಾನ್ವಿತ ಸದಾನಂದ ಶೆಟ್ಟರಿಗೆ ಒಂಜಿ ಶಾಲ್ಪಾಲದ ಮಾನದಿಗೆ ಮಲ್ತದಲ್ಲೇರು ಅಮರನಾಥನ ವೇದಿಕೆಗೆ ಬರೋ ಕಡೆತ ಕಚ್ಚಕ್ಕೆ ಬರೋದಿಲ್ಲ ಇನಿ ಕಾಂಡಿಡ್ದು ಬಯ್ಯಮುಟ ನಡತಿನಂಚಿನ ಮಾತ ಕಾರ್ಯಕ್ರಮಡು ಸಾಕಾರ ಕೊರ್ನಕ್ಲೆಗ್ ಒತ್ತಿಡ್ದು ನಡಪುನಂಚಿನ ಪ್ರತಿ ವರ್ಷದ ವಾರ್ಷಿಕ ಕಾರ್ಯಕ್ರಮಡ್ಲ ಮಾತಾವಿದುಟ್ಲ ಸಾಕಾರ ಮಲ್ಪನ ಮಾತ ಬಂದುಲೆಗಲ ಸೊಲ್ಮೆ ಸಂದೈತ ಮಲ್ತೊಂದುಲ್ಲೇರು ಮಹಿಳಾ ವಿಭಾಗದ ಮುಖ್ಯಸ್ಥರೇ ನಂಚಿನ ಶ್ರೀಮತಿ ವಿಜಯಲಕ್ಷ್ಮಿ ಬಿಂದುಸಾರ ಶೆಟ್ಟರು ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ವರ್ಮನೆದ ವಾರ್ಷಿಕೋತ್ಸವ ಐತೊಟ್ಟಿಗೂ ಕಲ್ಲ ಪೊಂಜೋಲ್ನ ಇನಿ ಬಿಸು ಕಾಣಿಲ ಇನಿ ಕಾಂಡೆ ಮಲ್ತ ಬಾರಿ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ಇನಿ ಪದ್ರಾಡು ಸಂಘದಗಲು ಇನಿ ಬಾರಿ ಪೊರ್ಲುದ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೊರಿಯೇರು ನಮ್ಮ ಬಂಟೇರು ಮಾತೆ ಇಟ್ಲ ಹುಷಾರು ದಯಪಂಡ ಅವು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಪ್ಪಾಡು ಅಥವಾ ಒಂಜಿ ಲೀಡರ್ಶಿಪ್ ಉಪ್ಪಾಡು ಒಯ್ಟೆ ಓಲೆ ಉಪ್ಪಾಡು ನಮ್ಮ ಒಂಜಿ ಬಂಟೇರು ಏಪಲ ದುಂಬೆ ಉಪ್ಪುನಗಲು ಇಂಚಿನ ಒಂಜಿ ಸಂಘಟನೆಡು ಇನಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮ ನಡತಲು ಇನಿ ಕಾಂಡೆ ಬಿಸು ಕಣಿಕ್ ಎಂಕ್ ಸಹಕಾರ ಕೊರ್ನಗ್ಲೆಂಕಲೆಗೆ ಪೊಡ್ಜೋಲೆಗೆ ಇಡೀ ನಮ್ಮ ಟ್ರಸ್ಟ್ದ ಅಡ್ಜೋ ಪೊಡ್ಜೋ ಮಾತೆರ್ಲ ಆಗಲ್ಲ ಇಲ್ಲಾಡ್ ಬುಲೆತಿನ ಒವೇ ವಸ್ತಿತ್ತನಲ್ಲ ಕಂತದಿನಿ ಬಾರಿ ಪೊರ್ಲುದೊಂಜಿ ಬಿಸು ಕಣಿ ಮಲ್ದೇರು ಒಂಜಿ ನೂದು ಸಾಮಾನು ನಮ್ಮ ಇಲ್ಲಾಡ್ ಇಲ್ಲಲ್ಪ ಬುಲೆವುನ ಕಂತದಿನಿ ಪೊರ್ಲುಡೊಂಜಿ ಕಾರ್ಯಕ್ರಮ ಮಲ್ತ ಐತದ್ದ ಕೆಲವು ಜೋಕ್ಲೆಗೆ ಪರಿಚಯ ಎಲ್ಲ ಮಲ್ತು ಕೊರಿಯ ಅಂಚಿನ ಒಂಜಿ ಕಾರ್ಯಕ್ರಮಡು ಇನಿ ಕಾಂಡೆ ನವನೀಶ್ ಶೆಟ್ಟಿ ಕಾರ್ಯಕ್ರಮ ನಿರೂಪಣೆ ಮಲ್ತೇರು ಐಡ್ ಬೊಕ್ಕ ನಿತೀಶ್ ಐಡ್ ಬೊಕ್ಕ ಸಾಯಿಲ್ ರೈ ಬೊಕ್ಕ ಇತ್ತೆ ಬಂಡಾರಿಲು ಅಂಚ ಮಗಲು 4 ವೇರೆಗ್ಲೆಯನ್ನು ಸುರುಟ್ಟು ಸೊಲ್ಮೆ ಸಂದ ಒಂದುಲ್ಲೆ ಇನಿತ ಈ ಕಾರ್ಯಕ್ರಮಡು ನಮ್ಮ ವೇದಿಕೆಡ್ ಘಟಾನುಘಟಿಲುಲ್ಲೇರು ಶ್ರೀಯುತ ಎ.ಜೆ. ಶೆಟ್ರು ಅಂಚ ಪ್ರಕಾಶ್ ಶೆಟ್ನ ಬದಲಾದ ಬಾವೆ ಬಾಲಣ್ಣ ವೈದ್ಯರು ಡಾಕ್ಟರ್ ಮೋಹನ್ ಆಳ್ವೇರು ಶ್ರೀ ಸೀತಾರಾಮ್ ರೈ ಸವಣೂರು ಸಿ.ಎ. ಸುಧೀರ್ ಕುಮಾರ್ ಶೆಟ್ಟಿ ಜಯರಾಮ್ ಶೆಟ್ಟಿ ಸತೀಶ್ ಶೆಟ್ಟಿ ಸತೀಶ್ ಚಂದ್ರ ಕೊಳ್ಳ್ಯಾರು
ಜಯಪ್ರಕಾಶ್ ರೈ, ಬಿಗ್ ಬಾಸ್ದ ರೂಪೇಶ್ ಶೆಟ್ಟಿ ನೀ ನಮ್ಮ ಮಾತೆರ ಒಂಜಿ ಪ್ರೀತಿನ ಅಭಿಮಾನದ ಒಂಜಿ ಸನ್ಮಾನನ್ಗೆ ತೊಂಡಿರು. ಅವೇ ರೀತಿ ಇಂದ್ರಾಳಿ ಜಯಕರ್ ಶೆಟ್ರು ಬೊಕ್ಕ ಪುರುಷೋತ್ತಮ್ ಶೆಟ್ರು ಮೊಗಲೇ ಮಾತೆರೆಗ್ಲ ವೇದಿಕೆ ಇಡಿತಿನ ಮಾತೆರೆ ಗಣ್ಯರೆಗ್ಲ ಏನು ಸೊಲ್ಮೆ ಸಂದಾವೆ. ಅವೇ ರೀತಿ ವಿನಯ್ ಹೆಗ್ಡೇರು ಬತ್ತದು ಉದ್ಘಾಟನೆ ಮತ್ತು ಬೇಗ ಪೋಯರು ಅರೆಗ್ಲ ಸೊಲ್ಮೆ ಸಂದಾವೆ. ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸಿನ ನಮ್ಮ ಸಂಘದ ಅಧ್ಯಕ್ಷರಾಯನ ಸದಣ್ಣೆ ಈ ಒಂಜಿ ಕಾರ್ಯಕ್ರಮವನ್ನು ಪೊರ್ಲು ನಡಪದ ಕೊರಿಯರು ಅರೆಗ್ಲ ಸೊಲ್ಮೆ ಸಂದಾವೆ. ಬೊಕ್ಕ ಇನಿ ನಮ್ಮ ಮಂಗಳೂರದ ಅನೇಕ ಬಂಟ ಸಂಘಟನೆಯಲ್ಲಿ ಬೈದೇರು ಇನ್ನು ಈ ಕಾರ್ಯಕ್ರಮ ಕೊರ್ನ್ಯ ಪದ್ರಾಡ್ ಸಂಘಟನೆಲ್ಲ ಭಾರಿ ಎಡ್ಡೆ ಕಾರ್ಯಕ್ರಮ ಕೊತ್ತೇರು. ಕಂಕನಾಡಿ ಬಂಟರ ಸಂಘ, ಕಾವೂರು ಬಂಟರ ಸಂಘ, ಕೋಡಿಕಲ್ ಬಂಟರ ಸಂಘ, ಜಪ್ಪು ಬಂಟರ ಸಂಘ, ಜಪ್ಪಿನ ಮಗರು ಬಂಟರ ಸಂಘ, ಉಳ್ಳಾಲ ಬಂಟರ ಸಂಘ, ಎಕ್ಕಾರು ಬಂಟರ ಸಂಘ, ಸುರತ್ಕಲ್ ಬಂಟರ ಸಂಘ, ಅಶೋಕ್ ನಗರ ಬಂಟರ ಸಂಘ, ಗುರುಪುರ ಬಂಟರ ಸಂಘ, ತುಳುನಾಡು ಬಂಡ್ಸ್ ಕುಡ್ಲ, ಮುಲ್ಕಿ ಬಂಡ್ಸ್, ಅಡ್ಯಾರ್ ಬಂಡ್ಸ್, ಅಶೋಕ್ ನಗರ ಬಂಡ್ ಸಂಘ, ಕಂಕನಾಡಿ ಬಂಡ್ ಸಂಘ, ಗುರುಪುರ ಬಂಡ್ ಸಂಘ, ಕಾವೂರು ಬಂಡ್ ಸಂಘ, ಕೋಡಿಕಲ್ ಬಂಟರ್ ಸಂಘ, ತುಳುನಾಡ್ ಬಂಡ್ಸ್ ಕುಡ್ಲ, ಜಪ್ಪು ಬಂಟರ್ ಸಂಘ, ಮುಲ್ಕಿ ಬಂಡ್ಸ್, ಉಳ್ಳಾಲ ಬಂಟರ್ ಸಂಘ, ಅಡ್ಯಾರ್ ಬಂಡ್ಸ್, ಜಪ್ಪಿನ ಮಗರು ಬಂಡ್ ಸಂಘ, ಸುರತ್ಕಲ್ ಬಂಡ್ ಸಂಘ ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಕೊರ್ನ್ಯ ಈ ಸಂಘದ ಅಧ್ಯಕ್ಷರಿಗೂ ಹಾಗೂ ಅಂಚನೆ ಐಟ್ ಭಾಗವಹಿಸಿನ ಮಾತ ಸದಸ್ಯರಿಗ್ಲ ಯಾನು ನಮ್ಮ ಇಂಟರ್ನ್ಯಾಷನಲ್ ಬಂಟ್ ವೆಲ್ಫೇರ್ ಟ್ರಸ್ಟ್ ಪರವಾದ ಸೊಲ್ಬೆಲೆನ್ಸ್ ಅಂದ ಒಂದು ಅವೇ ರೀತಿ ಈ ಕಾರ್ಯಕ್ರಮ ಬದಿಗಳು ಮಾತೆಲ್ಲ ಬೈದಾರು ಇತ್ತ ಬೈಯ ಮುಟ್ಟಲ ಕುಲ್ಲುದಾರು ಈ ಕಾರ್ಯಕ್ರಮ ಪೊರ್ಲು ಮಲ್ತು ಕೊಡ್ತಾರೆ ನಿಗಲೆ ಮಾತೆರೆಗ್ಲ ಸೊಲ್ಮೆ ಸಂದಾವೆ. ಐತೊಟ್ಟಿಗೂ ನಮ್ಮ ಮಾಧ್ಯಮದ ಮಿತ್ರರು ಬೈದೇರು ಅವು ದೃಶ್ಯ ಮಾಧ್ಯಮ ಅವಡು ಸುದ್ದಿ ಮಾಧ್ಯಮ ಅವಡು ಅಗಲೆಗ್ಲ ಸೊಲ್ಮೆ ಸಂದಾದು ಈ ಕಾರ್ಯಕ್ರಮಡು ಏರು ಮಾತ ಸಹಕಾರ ಕೊಡ್ತಾರಾಗಲೇ ಮಾತೆರೆಗ್ಲ ಸೊಲ್ಮೆ ಸಂದಾದು ಎನ್ನ 2 ಪಾತೆರೆ ಮುಗಿತು.